ಲೈವ್ ಬತ್ತೆ ಬಲ. ಹಲೋ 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 ಗಾಯ್ಸ್. ಆಯ್ತು, ಇರ ಬರ್ಬಿತ್ತೆ ಈರೆನ್ ಕುಂದು ವೀಡಿಯೋ. ಏರ್ ಬರ್ತಾರೆ? కొంచెం వీడియో అంతే. ಮಲ್ಪಗನ ಬೊಕ್ಕ ಏಳು ಗಂಟೆ ಲೈವ್ ಎಂಡ್. Hello Manvi, Manvi, hi hi. Bhaskar Shetty, hi hi hi. ಬಲೆ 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 ಬೇಗ. Ruksana Banu, hey bro, hi sis. Jyothi Kulal, hi. Two Jyothi Kulal two ಒಂದು ಇದೆ ನೆಟ್ಟಿ. ಹಾಂ, ತಿತ್ತು ಬತ್ತನ. ಎನ್ನೆರಡು ಬೈಜ್. ಇಂಚರ, ಹಾಯ್ ಅಣ್ಣ, ಲೈಕ್. ಹಲೋ. Hi hi Inchara. Happiness world this ಏನು this ಮಾರ. ಶ್ರೀನಾಥ್, hi, give it to me. ದಾದಿ ದಾದಿ, give it to me Srinath. Manvi, Manvi, good health. ಏನಡಿ? ಏ, ಹೆಂಗ್ ಡೌಟ್ ఉంది. ಇಂಗ್ಲೀಷ್ ఉందా? ಟ್ರಾನ್ಸ್ಲೇಟ್ ಆದ ನಂದ್ಯಾ. ನಂಜಿ ಆಯೋ ಅರುಣ್ ತೋಜಾಲಿಗೆ ಆಯೋ. ಅವೆಂಚ ಮಾರೆ, ಏನಾಡು ಇಂಗ್ಲೀಷ್ ಬರ್ಪಿನಿ? ಇಡೇ ಬಲ್ಲೆ ಮಗ. ಬತ್ತೆ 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 ಚಿಂಚಿ. ಬೇತೆ ಮೆಸೇಜ್ ಅಲ್ಲ ಬತ್ತನ. ಹಾಂ, ಎನ್ನೆಡ್ ಅಂಚೋ ಇಂಕ್ ಇಂಗ್ಲೀಷ್ ಟ್ರಾನ್ಸ್ಲೇಷನ್ ಒಂದುಂಡಿಯಾ? ಎನ್ನ ಸಮಯ ಜೋಯ್ದುಗಲ್ಲಿ ದಾಖಲೈತೆ. ರಕ್ಷಾ ಇತ್ತೆ ಬತ್ತನ, ಹಾಯ್ ಶೆಟ್ರ್ ಅಂದು. ಅವತ್ತನು. ರಾಕೇಶ್, ರಾಕೇಶ್, ಹಾಯ್ ಹಾಯ್. ಆಯೋ. ಅಯ್ಯೋ, ಆರು. ಇಡೇಲೆ. ಅಲ್ಲ, ನಿಗಲೆ ಲೆಪ್ಪುನ ಮಗ. ಇಡೇಲೆ ಇಡೇ. ದಾದಾ ಏರೋ. ಹಾಯ್ ಬನ್ಲೆ, ಹಾಯ್ ಬನ್ಲೆ ಅಗಲೆಗ್. ಹಾಯ್ ಹಾಯ್ ಅನ್ಲೆ. ಹಾಯ್ ಬನ್ಲೆ. ಎಂಚೊಲ್ಲರ್ಗೆನ್ಲೆ? ಎಂಚ ಉಲ್ಲರು? ಚಾಂಡೆ ಚಾಂಡೆ. ಅಶ್ವಿನಿ ಪೂಜಾರಿ. ನಮಸ್ತೆ ಬನ್ಲೆ, ನಮಸ್ತೆ. Hi, how are you? ಎಂಕುಲು ಫೈನ್ ಸಿಸ್, ಈರನ್ ಚೊಲ್ಲರು? ಮಾನ್ವಿ, ಮಾನ್ವಿ, ಹಾಯ್ ಕ್ಯೂಟೀಸ್. ಆನ್ ಕ್ಯೂಟೀಸ್ ನಗಲು ಪೋಯಿರುತ್ತೆ. ಬಟ್ ಓಲುಲ್ಲಾರು ರುಕ್ಸನ ಬಾನು? ರುಕ್ಸಾನವನ್ನು ಅಮ್ಮ ಒಲ್ಲೆ ಅಮ್ಮ ಆರು ಇಡೇ ಪೋತೇರು ಒಡೆಗ್. ಎನ್ನ ಹೇಳ್ಬೇಕದೆ? ಬಟ್ ಓಲ್ ಅಂಚ ಬರ್ಪಿನಿಯಾ? ಓಕೆ, ನಿನ್ನ ಓದು ಅಮ್ಮ ಅದೆಲ್ಲ. ಮಾರ್ಗುಡಿ ಕ್ಲೀನಿಂಗ್ ಪೋತೇರು. ಸಂಘದ ಕಲಂಜಿ ಒಂದುಂಡಿತ್ತೆ ಕ್ಲೀನಿಂಗ್ ಪೂರ ಐತರ ಐತರ, ಸೊ ಅಡೆ ಬೋತೀರ. Sahana Kolari, so cute. Thank you, thank you. Bhaskar Rai, hi hi. Manvi, Manvi, ಚಾಂಡಿ ಇರ್ನಾಂಡೆ ಬಾಬು ಬಾಬು ನಗುಲು ಪೋಯರು ಲೈ. ಎಂಚಿನ ಎನ್ನೆಡ್ ದಾದನ ಬರೋದು? Shetty, hello, hi, welcome back to ಉಂಡಿ. ಅಕ್ಷ ಶೆಟ್ಟಿ, hello, hi. Welcome back to our YouTube live after long, long, long time. Yes, after a very, very, very long time. ಮಿತ್ ಮಲ್ಪರ ಪೂಜಾ ಆಟದ. ತೋಜವು. ಎನ್ನೆಟ್ ದಾದನ ಮೆಸೇಜ್ ನಿಗಲು ಮಲ್ಪುನ, ಕಮೆಂಟ್ ಮಲ್ಪುನ ಪೂರ ಇಂಗ್ಲೀಷ್ ಟ್ರಾನ್ಸ್ಲೇಷನ್ ಆವೊಂದು. I don't know ದಾದಕ್ಕಂತ. ಯಾನ್ ಇಂಗ್ಲೀಷ್ ದಾಯ್ತೆ, ಅಂಚ ಅವು ಇಂಗ್ಲೀಷ್ ಬರೋದು. ಇಂಗ್ಲೀಷ್ ದಾರ್ ಮಾತ ಇಂಚೊಲ್ಲಾರು ಏತ್ ಮಿಸ್ ಮಲ್ತಾರು ಕನ್ಲಿ ಪೂರ. ಶೋಭಾ ಶಬರಿ. ಶಬರಿ, ಶೋಭಾ ಇರು ನಿಕ್ ಓ. ಶಬರಿ ನಾಯ್ಕ, ಹಾಯ್ ಅನ್ನ ಅಕ್ಕ. Hi hi Shabari. Happiness world, follow me. ನಿನ್ನಡಿ. ಪುಣ್ಣು ನಿಕಲ್ನ ವ್ಲಾಗ್. ಎನ್ನೆಡ್ ಫಾಲೋ ಮೀ ಅಂದುಂಡು. ಇಂಚಿ ನಮಸ್ತೆ ಮಾರ. Thank you. Thank you, thank you. Ashwini Poojary, hello ಅಣ್ಣ, ಜೋಕುಲು ಒಲ್ಲೇರು? ಜೋಕುಲು ಇಲ್ಲ ಇತ್ತೆ ಜಸ್ಟ್ ಬತ್ತು ಉಲಾಯ್ ಪೋಯಿರಾತೆ. ನಿಂಗೆ ಸುಜಾರ ಅಂದಿರು. ರಕ್ಷಾ ಶೆಟ್ಟಿ, ಯಾನಿತ್ತೆ ನಿಕಲ್ನ ಮೋಮೋಸ್ ವ್ಲಾಗ್ ಕಮೆಂಟ್ ಪಾಡ್ದು ಬರ್ತೀನಿ. ಓ ಅಂದ, ಬಾರಿ ಬಾರಿ ತಿರ್ಗರೆ ಪೋತಾರತ ರಕ್ಷಾ. ತುಯೇ ಇನ್ಸ್ಟಾಡ್ ಅಂಚಾದೀರ್ನ ಕಮೆಂಟ್ ಬರೀತಿಜ್ ಗೊತ್ತಾಂಡ್. ಶೆಟ್ಟಿ ಶೋಭಾ. ಹಾಯ್. Hi hi hi. Ananya Shetty, hi ಯಾನ್. ಎನ್ನ ಮಗಲ ಆಯುಷ್ ಅರ್ಶಿನ. ಫೋನ್ ಕಮೆಂಟ್ ಇಲ್ಲಿ ಬಂದಿನ ಮಲ್ಲೇಜ್. ಐಶ್ವರ್ಯ ಪೈ ಇಂದೋಡಿ, ಹಾಯ್ ಹಾಯ್. ಐನ್ vlogs pending and when they are complete, please comment below. ನಿನ್ನೆ ಏನಾಗ್ತದೆ? ಫೈವ್ ವ್ಲಾಗ್ ಪೆಂಡಿಂಗ್ ಇತ್ತಂಡೆ, ತೂವರೆ ಇತ್ತೆ ಕಂಪ್ಲೀಟ್ ಆಂಡ್. ವಿಡಿಯೋ ಬೊಕ್ಕ ಕಮೆಂಟ್ ಕೊರ್ದು. Thank you, thank you, thank you. Ashwini Poojary, ನನ ಏರು ಕುವೈಟ್ ಪೋಪುಜರನ್ನ? ಪೋಪಿರ್. ಕುವೈಟ್ ಪೋಪೆ ಪೋವಡಂದುಲ್ಲೆ, ಗೊತ್ತುಜಿ ಬಕ್ಕ ಏನಂದು. ಕುವೈಟ್ ಪೋಪೆನ ತೋಡೆ ಪೋಪೆನಂದು ತೂವೊಡು. ಕುವೈಟ್ಗಂತೂ ಉಂಡು ಓಪಿನಂಡ ಸೆಪ್ಟೆಂಬರ್ ದಂಚಿ ಪನ ಆಗಸ್ಟ್ ಎಂಡ್ ದಂಚಿ. ಐದು ದುಂಬು ಬೇತೆ ಓಲ್ಲ ಬೇತೆ ಕಂಟ್ರಿ ಅಂಡ, ಸೊ ಅಂಚಿಲ ಪೋವರ ಚಾನ್ಸಸ್ ಉಂಡು. ಆಗಸ್ಟ್ ಅಂಡುಗ. ನೆಕ್ಸ್ಟ್ ಏನ? ರಕ್ಷಾ ಶೆಟ್ಟಿ, ಚಿಕ್ಕಮಂಗ್ಳೂರ್ಗು ಪೋದು ಬತ್ತೀನಿ, ಜಾಲಿ ಆಂಡ್ ಇತ್ತೆದ ವೆದರ್ಗ್. ಎನ್ನ ಕಣ ನೆಂಜುಂಡಿಲೆ ಸೊಂಪುವರೆ. ಎಜ್ಜಿ ಗಾಯಸ್, ಎಂಕಲೆಲ್ಲ ಪೋರೆ ಉಂಡು, ಏಪ ಅಂದ್ ಗೊತ್ತುಜ್ಜಿ. ಪನ ನನ್ನ ತವೆ ಶೃಂಗೇರಿಗೆ ಒಂಜಿ ಜೋಕುಲ್ ನಂಜಿ ಆವಡು. ಐಡು ಬೊಕ್ಕ ಬೆಂಗಳೂರು ಒಂಜಿ ಪೋದು ಬಾರೆ ಉಂಡು ಮೆಗ್ದಿನ ಅಂಚಿ. ತೂಡು ಏಪ ಆಪುಂಡು ಏನ ಅಂದು. ಸೊ ಐಡ್ ಬಕ್ಕ ಪೂರ ಎಂಕಲ್ಲ ಪ್ಲ್ಯಾನ್. ಸುಷ್ಮಿತಾ ಆಚಾರ್ಯ, ಹಾ the ಏನೋ ಬೀದಿನಿ. ಹಾಯ್. ವಾಟ್ಸಪ್ ಗಾಯ್ಸ್, ಖುಷಿ ಉಂಡು. ಹಾಯ್ ವಾಟ್ಸಪ್ ಗಾಯ್ಸ್, ಖುಷಿ ಆಂಡ್ ಖುಷಿ ಆಂಡಿ ಇರೆ ಊರ್ಡು ತೂದು. ಅಂದೆ, thank you, thank you. Shetty Shobha, hi, hello ಅನ್ಲಿ, hello ಅಂದು. Hello hello. Bhavish Kumar. Bhavish Kumar, momos cooking epic, filled full comedy. Shravan and Apoorva ಚಾ ಅಂಡ್ ಆಯು ಅಂಡ್ ಆಯುಷಿ, ಆಯು ಅಂಡ್ ಆರುಷಿ ಪಾತ್ರೆ ಸ್ಟಾರ್ಟ್. ಎಸ್ ಎಸ್ ಎಸ್, ಅಂದಂದು ಸ್ಟಾರ್ಟ್ ಮಾಡ್ತೊಂದು. ಚೂರು ಪಾತಿರ್ವೇರು. ವಿದ್ಯಾ ರವಿ. I miss you so much, sir. ಯಾನ್ಲ ಮಿಸ್ ಮಲ್ತೇನೆ ಕಡೆ ಮಾತಿರಲ್ಲ. ಯಾನ್ಲ ಲಾಗ್ ಬರ ಪಾಡ್ದಿಜಿ ಎಂಕಲ. ಆ್ಯಕ್ಚುಲಿ ಪನ ದಾದನ ಮಿಸ್ಸಿಂಗ್ ಆವೊಂದಿತ್ತರು ಪನ. ದಾದನ ಒಂಜಿ ಎನ್ನ ಕಮ್ಯುನಿಟಿ ಮಿಸ್ ಆಯ್ಲಕ್ಕ. ನಿಕುಲು ಕಮ್ಯುನಿಟಿ ಎನ್ನ ಇನ್ನೊಂದು ಫ್ಯಾಮಿಲಿ ಲಕ್ಕನೆ. ಮಸ್ತ್ ಸಮಯ ಅಂಡ್ ಲಾಗ್ ಪಾಡಂದೆ. ಎಂಕಲ್ ಟೆನ್ಷನ್ ಆವೊಂದಿತ್ತು, ಶೇ ನನ್ನ ಲಾಗ್ ಪಾಂಡೆ ಎಂಚ ರಿಯಾಕ್ಟ್ ಮಲ್ಪೋರ ಏನ ಅಂದು. ಬೊಕ್ಕ ಮನ್ವಿ, ಮನ್ವಿ, ವ್ಲಾಗ್ಸ್ ಮಸ್ತ್ ಎಡ್ಡೆ ಆಪುಂಡು, ಸೂಪರ್. ಪನರೆ ದಾಲ ವರ್ಡ್ಸ್ ಇಜ್ಜಿ, ಮಸ್ತ್ ಖುಷಿ ಆಪುಂಡು. ಯಾನ್ ಮಿಸ್ ಮಲ್ಪಂದೇರ್ನ ವ್ಲಾಗ್ ತುಪ್ಪೆಗೆ. Thank you, thank you so much Manvi. Bhavish Bayar. Hi bro and sis. Hi hi Bhavish. Hello. Ananya Shetty, hi bro. ಎನ್ನ ಮಗಳೇ ಆಯುಷಿ ಆರುಷಿ ಪಂಡ ಮಸ್ತ್ ಇಷ್ಟ, ಡೈಲಿ ವ್ಲಾಗ್ ತೂಪು. ಅಂದೆ, thank you, thank you ಅನನ್ಯ. ಪಲ್ಲೆ ಇರ್ನ ಮಗಲೆಗ್ಲ thanks ಅಂದು. ರಕ್ಷಾ ಶೆಟ್ಟಿ, ಪೋಲೆ ಅನ್ನ. ಬೊಕ್ಕ ಬರ್ಸ ಜೋರಾಂಡ ಕಿರಿಕಿರಿ ಇತ್ತೆ, ಸೋಕಾಪುಂಡು. ಬಯ್ಯ ಮುಟ್ಟ ಸೇಮ್ ಕಾಂಡೆದನೆ ವೆದರ್, ಅಲ್ಪ ಫಾಗ್. ಒಂದಿ ಎಂಕೆಲ್ಲ ಬೇಗ ಪೋಡಂದು ಎನ್ನುದ ನನಗೆ ಗೊತ್ತು. ಏಪ ಬೋಪನ್ ತೂಕ, ಏಪ ಬೋಪನ್. ಹ್ಮ್, ಆವೊಂದುಂಡು ಅಲ್ ದಾದನ. ಅಪ್ಪ ಏರ್ ಲಡೆ ಅಲ್ಪುನೋ ಆ. ದಾದ ಅಲ್ಪ ನೀರ. ಎಂಕೆ ದಾದಾ ಅನ್ಪಿನಾಲ್ ದಾದಾ ಏರಲ್ಲ ಬತ್ತೀನಿ ಏನ ಚಿನ್ನಿ? ಹಾಯ್ ಬಲ್ಲೆ ಮಗ. ಎಂಚ ಉಲ್ಲರು? ಸೇಲನೇ ಸೇಲ ದುಗ್ಗು ಎಂಗಲ್ಲ. ಮಮತಾ ಕುಂ ಡ್ಯಾನಿ ಡೇನಿಯಲ್ ಉಂಡತ್ತ ಅಲ್ಲಿ ಮಿತ್ತಲು. ಹಲೋ, ಇಜ್ಜಿ ಇಜ್ಜಿ, ಸಾರಿ ಮಮತಾ, ಕರೆಕ್ಟ್. ಮಮತಾ ಕುಂಬಾರ, ಹಾಯ್. ಜೋಕುಲು ಒಲ್ಲೇರು? ಜೋಕುಲು ಇತ್ತೆ ಅಲ್ಲೇ ಬತ್ತ. ಜೋಕುಲು ಕೊಡ್ತಿ ಬತ್ತು ಪೋಯಲು ಕುಡತಿ ಬರೋಲಿತ್ತೆ ಪ್ರತೀಕ್ಷಾ. ರಕ್ಷಾ ಶೆಟ್ಟಿ, ದಾದೆ ಸ್ಪೆಷಲ್ ಇನಿ? ಸ್ಪೆಷಲ್ ದಾದೆ? ಹಾಂ, ಕೋರಿ. ಎಂಕುಲು ಉಡುಪಿ ಹೋಗಿತ್ತ. ಉಡುಪಿ ಹೋದ್ ಬಂದಾಗ ಅಂಚನೆ ಒಂಜಿ ಒತ್ತಿ ಅವು ಇತ್ತಿನಡೆ. ಉಡುಪಿ ಹೋಗಿ ಮಸಿಲಿಗೆ ಒಂಜಿ ಎಂಕುಲು ಮಿಸ್ ಮಲ್ಪುಜ, ಅಂಚೆ ಮಸಿಲಿ ಪೂರ ಪೋದು ಬತ್ತಿ. ರಕ್ಷಾ ಶೆಟ್ಟಿ, ದಾದೆ ಆಂಡದ? ಡ್ಯಾನಿ ಡೇನಿಯಲ್, ಈರು ಕುವೇಟ್ ಪೋಯಿ ಬೊಕ್ಕ ಆಂಟಿಗ್ ಕಾಮತ್. ಅಲ್ಲೇ ಉಂಡದೆ ಗಾಡಿ ಉಂಡದು ಇತ್ತೆ, ಆಕ್ಟಿವ್ ಉಂಡು. ಇತ್ತೆ ಆಕ್ಟಿವ್ ಪೋದು ಕಂತಂಡ ನನ್ನಂತ ನನ್ನ ಕಂತು ಜಿಡವಿನ ಯಾರೇ ಇದು ಕಲ್ತದ್ದು ಪೋಪೇರಾರು. ಓಲ ಕಾಮತ್ ಪೋಡಿ ಮಿಸ್ ಮಲ್ಪೇರಾರು. ಕೋಡೆ ಯಾರು ಕೋಡೆ ಅತ್ತ ನಿಕ್ಲು ಮುರಣಿಯಾ? ಉಡುಪಿ ಹೋಗ್ತೀನಿ, ಉಡುಪಿ ಓದಿತ್ತೇರು. ಕಾಣೆಡ್ ಬಯ್ಯ ಮುಟ್ಟ ಒಯ್ದು ಜರಿಗೆ ಬಾತ್ ಪೊಡಿತ ಡಬ್ಬಿ ನಾಡೊಂದಿತ್ತಾರೆ ಆತಿ ತತ್ತು ಬೊಕ ನೇರ್ಪಿಂಡಿ ತಿಕ್ಕಿಚಿಡ ಬೊಕ ನೇರ್ಪಿಂಡಿ. ಅಲ್ಲೇ ರಾಕಿ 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 ರಾಕಿ. ಶಬರಿ ನಾಯಕ್, ಆಯು ಆರ್ನ ಕುಜಲ. ಅಪ್ಪ ಮುಟ್ಟು ಮುಟ್ಟು ಬಾರ್ದು ಮುಟ್ಟು ಬಾರ್ದು. They ಆಯು ಆರ್ನ ಕುಜಲ ಎಡ್ಡೆ ಆಯ್ತನ್ಗೆ ದಾಯ ಕಟ್ ಮಾಡ್ತೀನಿ. ಅಲ್ಲೇ ಅವು ಮೊಳ್ಳೆಗೆಲ್ನೆ ಮೇನ್ ಮೇನ್ ರೀಸನ್ ಮೋಲು ಯಾನು ಯಾನ್ ಅಬ್ರಾಡ್ ಉಪ್ಪುನ ಮಂತ್ರ ಸುರು ಮಲ್ದೋಲು. ಈರು. ಕೇಳ್ನೆ, ಯಾನ್ ಅಬ್ರಾಡ್ ಯಾನ್ ಅಬ್ರಾಡ್ ಉಪ್ಪುನ ಸುರು ಮಲ್ದೋಲು. ಯಾನ್ ಜೋಕುಲ್ನ ಕುಜಲ ಕಟ್ ಮಲ್ಪೆ ಮಲ್ಪೆ. ಯಾನ್ ಮಂಡೆ ಬರ್ಡೇ ಮುಟ್ಟ ಏನ ಜೋಕುಲ್ನ ಕುಜಲ ಕಟ್ ಮಲ್ಪರೆ ಇಜ್ಜಿ. ಐಡ್ ಬಕ್ಕಲೆ ಮಂಡೆ ಕಟ್ ಮಲ್ಪರೆ ಇಜ್ಜಿ ಇಂದು. ಬಟ್ ದಾದಲ್ಪುನು ಮೋಲ್ಲ ಮೋಲ್ಲ ಅಮ್ಮೇರ್ಲ ಬುಡ್ಜೇರು ಪನ ಅಗಲ್ನ ಮಂಡೆಡವು ಕುಜಲ್ ಪುರ ಉನ್ನದೆ ಪಿರಾಡ್ ತಿಕ್ಕಾಟ ದಿತ್ತಡು. ತಿಕ್ಕಟ್ಟು ದಿತ್ತಂಡೆ. ಪೇನ್ ಆದಿತ್ತಂಡು. ಮುಟ್ಟು ಪಾಡಿ ಮುಟ್ಟು ಪಾಡಿರಾ? ಎಣ್ಣೆ. ಮುಟ್ಟು ಪಾಡಿ ಮುಟ್ಟು ಪಾಡ್ಲಿ ಮಗ, ಮುಟ್ಟು ಪಾಡ್ಲಿ. ಬೊಕ್ಕ ಆಗಲ್ನ ಮಂಡೆ ಫುಲ್ ಪೇನ್ ಆದಿತ್ತಂಡೆ. ಆ ಮುಟ್ಟು ಪಾಡ್ದ ಮಗ, ಪಾಡ್ದೆ ಬನ್ರಿ ಅಪ್ಪಜರಿಗೆ. ಆಯ್ ಮುಟ್ಟು ಪಾಡಿದ ಮಗ. ಅಪ್ಪ ಈ ರಂಗಿ ದಾಗಿ ದಿಂಜೊಜ್ಜ. ಅಪ್ಪ ಅಂಚು ಬೋರ್ ತಿಂಜೋಲೆ ಉಮೆ ಲಗ್ಗಿಡು. ಅಂಗಿ ಉಮಿಲಗ್ಗಿನು. ಅವೇ ಅರೆ ಬೊಕ್ಕ ಹ್ಯಾಪಿನೆಸ್ ವರ್ಲ್ಡ್ ಯಾನ್ ನಿಕಲ್ನ ವ್ಲಾಗ್ ಎನ್ನ ದೊಡ್ಡನ? ದೊಡ್ಡನ ಇಲ್ಲಾಡ್ ತೂವೊಂದಿತ್ತೆ. ಆದಾಗ ದೊಡ್ಡಲ ತೂವರೆ ಸ್ಟಾರ್ಟ್ ಮಲ್ತೇರಿ ಇತ್ತೆ. ಯಾನ್ ಏಪಲ ದೊಡ್ಡನ ಇಲ್ಲಗ್ ಪೋಂಡಲ ದೊಡ್ಡ ಪನ್ಪೇರು, ಟಿವಿಡ್ ಟ್ವಿನ್ ಜೋಕುಲ್ನ ವ್ಲಾಗ್ ದೀಲ ಪನ್. ಏ ರಾಕೆ. ರಾಕಿ, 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 ರಾಕಿ. ಏ ರಾಕೆ. ರಾಕಿ ಕೋರಿ ಬರ್ತಾರೆ ಬಸ್ಸಿನ ಮರ್ಲಿ. ಏ ರಾಕೆ, ಅಲ್ಲ ಅಲ್ಲ. ಭಾರಿ ಗುಂಡ ಒಮ್ಮೆ ನಮ್ದಿ ನೇರ ಕಮೆಂಟ್ ಬಂದು ನಿಂತೀರಿ. ನಾಯಿನ ಬುಡೋಡು ಬುಡೋಡು. ಒಂದು ಒಂದು ನಾಯಿ ಬುಡ್ಪ ಇಂಕುಲು ಅದ ಎದಲ ಬುಂಡಲೆ ಮುಂಚೆನೆ. ಅಂಗಿ ಕನಲೆ ಪೋಲೆ ಉಲಾಯ್ಪೋದು. ಅಂಗಿ ಕನಲೆ, ಅಂಗಿ ಕನಲೆ ಪೋಲೆ ಉಲಾಯ್ಪೋದು. ಕುಲ್ಲು ಮನಿ ಬಂದ ಕುಲ್ಲೋಡು. ಮುಟ್ಟು ಗೆದ್ದಿರ್ ಪೋಡು. ಮನಿ ಬಂದ ಕುಲ್ಲೋಡು. ನಾವು ಕುಲ್ಲುವೆ. ಲಕ್ಕುಂಬೆ. ಏ ರಾಕೆ ಯಾ ಪ್ರಬಲ ಎನ್ನ ಇಟ್ಟು ಕಮೆಂಟ್. ఇక్కడ ಅಂಗಿ ಎಪ್ಪದಿರು ಬನ್ನಿ ಮಗ. ಈರೆ ಬನ್ನಿ ಅಂಗಲ್ಲಿ ಬೋಲಿ, ಅಂಗಲ್ಲಿ ಪಾಪ ಪಾಡುವಿರು ಬೋಲಿ. ಮುಟ್ಟಿಗೆತ್ತು ಬೋಲೆ, ಮುಟ್ಟಿಗೆತ್ತು ಬೋಲೆ, ಮುಟ್ಟಿಗೆತ್ತು ಅಂಗಿ ಅಲ್ಲೇ ಮಗ. ನಿನ್ನ ಅಜ್ಜ ಎಕ್ಕಿನಾಡಿ ಕರ್ಮ. Thank you, thank you. Happiness World ಪಂಡ ನಂದದೆ. ಹಾಯ್, ಹಾಯ್, ಹಾಯ್ ಉದ್ವಿತ್. ನಮ್ಮ ವಿಲೇಜ್ ಏನ? What is the name of the village? ಕೆನ್ನೆ ಯಾರು ಡ್ಯಾನ್ ನೀನು ಮೊಬೈಲ್ ಉಂಡು ಎನ್ನೆಟ್ ದಾದ ಗೊತ್ತುಜಿ. ಹೆಂಗ್ ನಿಗಲು ಮೆಸ್ ಕಮೆಂಟ್ ಮಲ್ಪುನ ಪೂರ ಇಂಗ್ಲೀಷ್ ಟ್ರಾನ್ಸ್ಲೇಷನ್ ಅವನು ನೆಂಚ ಒಂದು ಮಲ್ಪುನ ಹೆಂಗ್ ಗೊತ್ತುಜ್ಜಿ. ಉಂಡು ಅಮ್ಮ ಒಡೆ ಮುಟ್ಟ ಓದಿಯಾರು. ಉದ್ವಿತ್, ಉದ್ವಿತ್ ಹಾಯ್. ಉದ್ವಿತ್ ಹಾಯ್. ಬರ್ಸಾ. ಉಂಡು. ಬರ್ಸ ಬೋಡಿಯೇ. ಬರ್ಸ ಬೋಡಿ ಬೋಡಿ. ಬರ್ಸಡ್ ಬೋಡಿಯೇ ಪೊಡಿಯ ಅಂಚ ಬರ್ಸಡ್ ಪೊಡಿ ಬೋಡಿ ಜಿಡ್ಲ ಅಂದ್. ಮಾನ್ವಿ ಮಾನಿ ಜೋಕ್ಲೇನ್ ಚೂರು ಲೆಪ್ಪುಲೆ ಚೂರು ಪಾತಿರ್ ಪಾತಿರ್ ಇತ್ತೆ ಕೂಡ ಬರ್ಪೇರು ಅಂತಲೇ ಡ್ರೆಸ್ ಪತಂ ಬರ್ಪೇರು. ಉದ್ವಿತ್ ಮೋಮೋಸ್ ರೆಸಿಪಿ ಪಾಡ್ಲಿಕ್ಕೆ ರೆಸಿಪಿ ಪಾಡ್ತಾರೆ. ಮೋಮೋಸ್ ರೆಸಿಪಿ ಯಾನ ಡಿಸ್ಕ್ರಿಪ್ಷನ್ ಪಾಡಿದು ಏನೇನ ಬರ ಪಾಡ್ದೆ ಅಂದ್ ಐಟಮ್ ಯೂಸ್ ಮಲ್ದ ಅಂದ್. ರವಿ ಅಪೂರ್ವ ಜೋಕ್ಲಿನ್ ಪಾತಿರ್ಪಾಲಿ. ಜೋಕ್ಲೇನ್ ಪಾತಿರ್ ಪೋಯಿರ್ ಪಾತಿರ್ ಪೋಯ್ತೆ ಬರ್ಪಡಗ್ಲು. ಶಶಿಕಾಂತಿ ಶೆಟ್ಟಿ ಹಿಡಿನಾಲ. ದಿನಾಲ ಲಾಗ್ ಬರ್ಪುಂಡು, ಬಾರಿ ಖುಷಿ ಆಪುಂಡು. ಜೋಕ್ಲಿನ ದಿನಾಲ ತೂವರೆ ಖುಷಿ ಆಪುಂಡು. ಅವು ಹಿಡ್ನಾಲ ಅಂದಾತನ ಮಲೇಜ ಅಂಚ ಅರ್ಥ ಅವೇನಾ? ರಾಕಿ ಟಾಮಿನ ಬಾಲೆನ. Thank you, thank you Shashikanti Shetty. ಏನ ಟಾಮಿ? ರಾಕಿ ಟಾಮಿನ ಬಾಲೆನ ಅಂದ್ ಟಾಮಿನ. ಇಜಿ ಜಿ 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 ಟಾಮಿನ ಬಾಲತ್ ಒಂದು ನಮ್ಮ ಕುಡ್ಲಾಡ್ದ ಕಂದಿನಿ ಪಾಪ ಬಾಡ್ಬೇರು. ಅಲೇ ಹಾಯ್ ಪಲ್ಲೆ ಮಗ. Hi guys. Hello ಮಾತಿರ್ಲ ಈರ್ ದಾದ ತಿಂದಾರೆ? ಒಂದು ಪಾಡಿರಮ್ಮ. ಈರ್ ಪನ್ಲೆ, ಈರಾಗಲಿಕ್ಕೆ ಪನ್ಲೆ. ಈರು ಒಡೆ ಬೋದಿತ್ತಾರೆ? ಅಜ್ಜನಡೆ ಬೋದಿತ್ತಾರೆ. ಅಜ್ಜ ದಾದ ಕಂತೀರಿ ಇರೇಗ್? ನೆನ್ನೆ ಕಂತೀರಿ? ಅಪ್ಪ ಇಲ್ಲಿ ಮಗ. ಆ? ಅಜ್ಜ ಬೇತೆಲ್ಲ ಕಂತೀರಿ. ಬೇತೆ ದಾದ ನೆನ್ನೆ ಕಂತೀರಿ? ಚಕ್ಲಿ ಕಂತೀರಿ, ಚಕ್ಲಿ ಕಂತೀರಿ. ಚಕ್ಲಿ ಇತ್ತಂಡು. ಈರ್ ತೂತುಜಾರು. ಈರ್ ಎರ್ನೋಡ್ ಚೋಚಿ ತಿಂದಕ್ಕ. ಈರ್ ಎರ್ನೋಡ್ ಚೋಚಿನಿ. ಈರ್ ಎರ್ನೋಡ್ ಚೋಚಿನಿ. ಜ್ಯೋತಿ ದೊಡ್ಡ ನೋಡ್ ಚೋಚಿನಿ ಈರು ಅಂದೆ. ಅಮ್ಮ ಬೊಕ್ಕ ಬತ್ತಿನತೆ. ಅಮ್ಮ ಒಡೆ ಪೋತೀನಿ ಮಗ? ಟಾಟೆ ಪೋತೀನಿ. ಅಮ್ಮ ದೇವಸ್ಥಾನ ಪೋತೀನಿ. ಒಡೆ ಮುಟ್ಟ ಅಂಡ್ ಅಪರ ಜೋಗ್ಲಿ ಬಾತಿರ್ಪಲ್ಲ ಅಂಡದ. ಶ್ರವಣ್ ಬಾಯ್ ಬಿಗ್ ಬಾಸ್ ಆಡಿಷನ್ ಕೊರ್ದಾಂಡ ಕೌಶಿಕ್ ಇಜ್ಜಿ ಒಡೆಗೆ ಯಾನ್ ನಮಕ್ ಬರ ವಾವಂತ ಅಪುರ ಅಪ್ರೋ ಕಾಂಡವು ಏನಡ್ದು ಬಾವಂದವು. ಏನ ಕಡಮಿತ್ತು ತಗೊಂಡ್ರ? ಏನ ಕನ್ನಡ ಇತ್ತ ಮನ್ನ ಗೈಟ್ ಎಂಗಲ ನಿಗಲಿ ಗೆಡ್ಡೆ ಲಡಾಯಿ ಎಡ್ಡೆ ದಿಕ್ಕುದು ನಿಗಲಿ ಟಿಆರ್ಪಿ ಎಂಗಲ ಲಡಾಯಿ ಎಡ್ಡೆ ಆತವಳು ಬಿಗ್ ಬಾಸ್. ಓ ಶಾದ್ ದೊಡ್ಡ ಬಪ್ಪೇರುಂದೆ. ಎನ್ನ ಡಾಟರ್ ಕಿಯಾರ ಅದಗದ್ದು ವೆಯ್ಟ್ ಮಲ್ತೊಂದು ಇತ್ತೋಲು. ಸೊ ಜೋಕುಲ್ಡ ಹಾಯ್ ಪನ್ಪಲೆ ಅಪ್ಪ. ಹಾಯ್ ಪನ್ಲೆ ಮಗವರ. ಹಾಯ್ ಪನ್ಲೆ. ಹಾಯ್ ಪನ್ಲೆ, ಹಾಯ್ ಪನ್ಲೆ, ಹಾಯ್ ಪನ್ಲೆ. ಸೈಕಲ್ ಕೊರ್ಪೆ. ಹಾ ಹಾಯ್ ಪನ್ಲೆ. Hi hi hi. ಮುಟ್ಟೊಂಡಿರ್ನ. ಅಪ್ಪ ಮುಟ್ಟಬಾರ್ಡು ಮುಟ್ಟಬಾರ್ಡು. ಇಜಿನ ಬೆಲ್ಟ್ ಕನಪೈತೆ ಪೋ ಬೆಲ್ಟ್ ಕನ್ನಡ. ಬಚ್ಚಿ ಬಚ್ಚಿ ಕೊರು ಕೊರು ಬುಲ್ಪ ಹೊಡ್ಸಲ್ಲಿ ಸೈಕಲ್ ಅವಳು ಸೈಕಲ್ ಅವಳು ಬರಡಿದಿತ್ತೆ. ಅನನ್ಯ ಶೆಟ್ಟಿ ಅಲ್ಲ, ಇರೆಗ್ ಇರ ಮಗಲೆಗ್ ಅಗುಲು ಹಾಯ್ ಪಂಡೇರು. ಬೊಕ ಏರುಲ್ಲೆರ್? ಆದೀಶ್ ಪೂಜಾರಿ, ಹಾಯ್ ಅಣ್ಣಕ್ಕ. ಹಾಯ್ ಹಾಯ್ ಆದೀಶ್. ಭಾಗ್ಯ ಭಾಗ್ಯ, ಹಾಯ್ ಆರು ಆ್ಯಂಡ್ ಆಯು. ಅಗುಲು ಹಾಯ್ ಪಂಡೇರು. ವಿದ್ಯಾ ರವಿ, ಅಪೂರ್ವ ಪೊರ್ಲಾತಿನತೆ ಅಂದ. ಅಪೂರ್ವ ಪೊರ್ಲಾಯಿನಿ. ಯಾ ಬತ್ತಿ ಬಕ ಬಕ್ಕಲಾಲ್ ಪೊರ್ಲಾಯಿನಿ ಜಾಸ್ತಿ. ಆದೀಶ್ ಪೂಜಾರಿ, ಹಾಯ್ ಜೋಕ್ಲೆ. ಹಾಯ್ ಹಾಯ್ ಹಾಯ್. ಎನ್ನ ಸಿಸ್ ಸೇಮ್ ಅಪೂರ್ವ ಲೆಕ್ಕನೆ ಪಾತಿರ್ನು. ಅಂದೆ, ಆರ್ನ ಸಿಸ್ ಸೇಮ್ ನಿನ್ನ ಲೆಕ್ಕನೆ ಪಾತಿರ್ನು ಈಗ. ರುಕ್ಸಾನ ಬಾನುನ. Mohini Suvarna, hi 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 hi. ಐಕೆ ಮುಟ್ಟು ಬಾಡ್ಲ ಅಂದ. ಐಕೆ ಬನ್ನಿ. ಒಂದು ಪ್ರಿಯಾ ಬಲ ಯಾಂಕನ ಬುಜ್ಜಿ. Priya Nishant, hi cutie boys. Hi hi. Birmingham boys ಎಂಚೋಲಿರ? ಅಗುಲು ಹುಷಾರ್ಲಿರ. ಇನಿ ಹೊರಗೆ ಟ್ರಿಪ್ ಬೋರೆಗೆ ಪಿದಾಡೊಂದು ಇತ್ತಿರುತ್ತೆ. ಅಪುರ ಫೋನ್ ಮಲ್ತುಪ್ಪುನಾಗ. ವಿವೇಕ್ ಪ್ರಭು, ಪವರ್ ಹೌಸ್ನ ಚಾನೆಲ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ R power house kitchen show ಪೋಪಿನ ಪ್ಲಾನ್ ಉಂಡಾ? ಗೊತ್ತುಜ್ಜಿ. ನಮ್ಮ ಆತ್ ಮಲ್ಲ ಆಕ ಐಡು ಬಕ್ಕ ತೂಕ. ಗೊತ್ತುಜ್ಜಿ. ನಮ್ಮ ನಮ್ಮ ನೇಪ ಲೆಪ್ಪೇರ್ ಬಂದು ನಮಗೆ ಇನ್ವೈಟ್ ಮಾಡೋದು. ನಮ್ಮದಿ ಪೋಂಡ ಸಮಾಪುಜದೆ. So Yashaswini Devadiga, hi hi. Mohini Suvarna, hi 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 hi. Sampath Shetty, hi hi. ಓಂಡ್ ಮಗ ಶರಣ್, ಅವು ಸೈದನ್ ಮಗ. ಶರಣ್ ಸೈದನ್ ಅವು. ಸೈದನ್. ಸೈದನ್. ಸೈದನ್ ದಕ್ಕುನ್. ಉಪ್ಪಡ್ ದಾಲ ಆಪುಜಿ. ಈ ಸೈಕಲ್ ಬಿಡಂ ಪೋಲೆ. ಗೊತ್ತದಿಲ್ಲ, ಒಂದೇ ಆಟ ಇಂಚನೆ ಬಿಡು. ದಕ್ಕುಜಿ ದಕ್ಕುಜಿ ಬಂಡದ ಆದಿತ್ತೆ. ಒಂದೇ ಕೊಂಚ ಚಾಲ್. ಮಾರೆ ಮೊಲೆ ಗೊಂಜಿ. ನಾನು ಪತ್ತು ಮಾರೈತಿ. ಚರಂಟಿ ಅಲೆಗ್ ದಕ್ಕಲೆ. ಆಯ್ ಆಯ್ಗು ಪಾಡ್ಲೆ ಪಪ್ಪ, ಆಯ್ಗು ಪಾಡ್ಲೆ ಪಪ್ಪ, ಪಾಡ್ಲೆ ಪಾಡ್ಲೆ. ಯಾಕ್? ಅಯ್ಯೋ ದೇವರೇ, ಬೋಣ ಚರಂಟ ದಿಕ್ಕು ಕುದ್ರೆ. ಆರುಗು ಪಾಡ್ಲೆ. ಬರ್ತೀಯ ನಾಲ್ಕು ಬೋಲಿ ಮಗ, ಬೋಲಿ ಬೋಲಿ. ಕೀಸು ಓಡೆ ಮುಟ್ಟ ಓದಿಯಾರ್. ಒಂದು ಹಾಯ್ ಕಿಡಿ ಬ್ರಿಮಿಂಗಮ್ ಆಂಡ್ ಪವರ್ ಹೌಸ್ ಆಂಡ್. ಯಶಸ್ವಿನಿ ಗೌ ದೇವಾಡಿಗ. ದೇವಾಡಿಗ, ಹಾಯ್ ಹಲೋ ಅಲ್ಲೇರು. Hello hello. Mohini Suvarna, hi. Hello Sampath Shetty, hello. Shetty Kaushik ಆಯ್. ಐಶಿ ಆರುಷಿ ಒಲ್ಲೆರು. ಒಂದು ರಡ್ಡ್ ಆನುಂಡು ಅಲ್ಲಿ. ಪ್ರವೀಣ್ ಪೂಜಾರಿ, ಅಪೂರ್ವಕ್ಕ ದಾಯ ಕನ್ನಡ ಪಾತಿರ್ನು? ಯಾನ್ ಕನ್ನಡ ದಾಯ ಪಾತಿರ್ನು ಪಂಡ ಪಂಡ ಮೇರೆಡ ಯಾನ್ ತುಳುವೆ ಪಾತಿರ್ನು ಮೂಲು ಇಲ್ಲಡ್. ಪಂತೆಲ. ಎನ್ನ ಅಮ್ಮನ ಇಲ್ಲಡ್, ಅಮ್ಮ ಕುಂದಾಪುರದಾರ. ಅರೆಡ ಕನ್ನಡ ಪಾತೆರ ಅರೆಗ ಪಂಡ ತುಳು ಬಾ ಅರ್ಥ ಆಪುಂಡು, ಬಟ್ ಅರೆ ಪಾತೆರ್ರೆ ಆಪುಜಿ. ಪಾತೆರುವೆರು, ಬಟ್ ಆರ್ ಪಾತೆರ್ನ ಕೆಲವು ಪೂರ ವರ್ಡ್ ಪೂರ ಅರೆ ಗೊತ್ತಾಪುಜಿ. ಐಕ್ ಸರ್ ನಮ್ಮ ಇಲ್ಲಡ ನೋಡ್ ಕನ್ನಡ ಪಾತೆರ್ದು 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 ನಮ್ಮ ಅಭ್ಯಾಸ ಆತನ್. ಸೊ ನಮ್ಮ ಅಮ್ಮನುಟ್ಟು ಕನ್ನಡನೇ ಪಾತೆರು. ಅಮ್ಮನುಟ್ಟು ಆವಡು, ಅಣ್ಣನುಟ್ಟು ಆವಡು, ಪಪ್ಪನುಟ್ಟು ಆವಡು ಕನ್ನಡ. ನಮ್ಮೋರು ಒಂಜಿ ದಮ್ಮುಡು ಬನ್ನಿ ಮಾರಯ್ಯಪ್ಪ. ನೀರು ಬಿಡ ಜಂಬು. ಇದು ಮಾಯ್ತದೆ. ಅಕ್ಷತಾ ಕೆ, ಅಕ್ಷತಾ, ಹಾಯ್ ಬ್ರೋಗೆ. ಬ್ರೋ ಹಾಯ್ ಬನ್ನಿ. ಹಾಯ್ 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 ಅಕ್ಷತಾ. ಡ್ಯಾನಿ ಡೇನಿಯಲ್, ಒಂದು ಈರ್ ಬತ್ತಿ ಬೊಕ್ಕ ಅಕ್ಕನ ಗ್ಲೋ ಬೇಕು. ವಾ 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 ವಾ. ಯಾನ್ ಬರೋಡ ಅಂಡಲ್ಲ ಗ್ಲೋ ಅದೇ. ಅಮ್ಮನ ಮುಟ್ಟು ಪಾಡ್ಪು, ಅಮ್ಮನ ಮುಟ್ಟು. ಅವು ಪಾಡುವನಾ? ಅವು ಪಾಡುವನಾ? ಮನಿ ಮನಿ ಬೆಲ್ಟ್ ಪತರಚ್ಚಿ ಪಾಪ. ಇಜ್ಜಿ ಬೆಲ್ಟ್ ಪತರ ಪೂಜಿ. ಅಮ್ಮರ ಊರ್ದು. ಕಡೆ ಆಟ ಮಲ್ತಲ್ಲ ಈಗ ಒಂಜಿ ರಡ್ಡ್ ಬೆಟ್ಟು ಬಿಡ್ತೇನೆ ಬೆಲ್ಟ್. ಜನಕ್ಕೆ ಏನು ಜೋ ಆಟ ಉಂಡದೆ ಬಾರಿ ಜೋರು ಉಂಡು. ರಕ್ಷಿತ್ ರಕ್ಷಿತಾ ಭಂಡಾರಿ, hi sweet couples. Hi hi Rakshita. Hi. Buses 66, hi Shravan bro. ಎಂಚೋಲರ್ Dubai ಎಂಚಾಂಡಿ? ಈರ್ನ ಲಾಗ್ ಬುಡಂದೆ ತೂವಂತೆ ಬಕ ಈರ್ನ ಲಾಗ್ ಇಜ್ಜಿತ್ತೆ. ಕೂಡ ಖುಷಿ ಆಂಡ್ ದಿನ ಲಾಗ್ ದುಪ್ಪೆ. ಇಂಚಿನ ಫ್ಯಾಮಿಲಿ ಲಾಗ್ ಮಲ್ಪಲೆ ಅಂದೆ. Thank you thank you bro. Dubai ಹತ್ತು ಬ್ರೋ. ಯಾನಿತ್ತು ಯಾನ್ ಕುವೈಟ್ ಇತ್ತೀನಿ. ಕುವೈಟ್ ಎಡ್ಡಾಂಡ್ ಅಂಚನೆ ವಾರ್ಲಾಂಡ್ ವಾರದ ಪರಕೆ. ಬಾರಿ ಟೆನ್ಸ್ ಟೆನ್ಸ್ ಇತ್ತನು ಫುಲ್ಲು. ಬೋಡ. ಮಲ್ಲೇಜಿ ಬಕ ನಮಗ ಅವು ಅಭ್ಯಾಸ ಆದ್ ಪೋತುಂಡು. ಕಂಟಿನ್ಯೂ ಅಭ್ಯಾಸ ಆದಿತ್ತನು. ಆಯ್ ಪರ್ಪುನ ಆಯ್. ಪರ್ಪುನದ ತಿನ್ನೊಂದುಲ್ಲ. ಐಟ್ ಉಂಡು ಐಟ್. ಬೊಕ ವರ್ಷ, ಹಾಯ್ ಅಪೂರ್ವಕ್ಕ. ಅಪೂರ್ವಕ್ಕನ ಗ್ಲೋಯಿಂಗ್ ಸ್ಕಿನ್ the tips ಬಂದಿ. ಅಭಿಯನ್ನನ್ನು ಬೊಕ್ಕ ಅಪೂರ್ವಕ್ಕನ ಒಟ್ಟುಗು ತೂವರೆ ಖುಷಿ ಆಪುಂಡು ಅಂಡ and love you so much ಅಪೂರ್ವ ಅಕ್ಕ, ಈರ್ ಮಸ್ತ್ ಎಡ್ಡೆ. ಅಯ್ಯೋ ದೇವರೇ. Thank you, thank you. ನೀ ಅದು ಬುಡು ಹೋಲಿತ್ತೇರಿ. ಐಕ್ ರಿಪ್ಲೈ ಅನ್ಪ್ಲಿ ಎಲ್ಲ ಗ್ಲೋಯಿಂಗ್ ಸ್ಕಿನ್ ದಾದ. ಅಲ್ಲ, ಗ್ಲೋಯಿಂಗ್ ಸ್ಕಿನ್ ಪಂಡೆ ನೋಡ್ರೆ. ನಾನು ಏತಲ ಬಂದ್ಬಿ, ನಾನು ಏತಲ ಎತ್ತೋ ಲಾಗ್ಡ್ ಪಂತರಿಗರಿಗೆ. ಅಲ್ಲ, ಗ್ಲೋಯಿಂಗ್ ಸ್ಕಿನ್ ರಾಸಿ ಯಾನು ಎನ್ನಂಚಿನ ಆನಂಜಿ ಮದ್ಮೇಲೆ ಈಗ ಗ್ಲೋಯಿಂಗ್ ಸ್ಕಿನ್ ಬರ್ಪುಡು ಇಜ್ಜಿ. ಅಲ್ಲ, ನ್ಯಾಚುರಲ್ ಅವು ಇಂದಲ ಅಲ್ಲಿ ಪಾಡುಜುಲು. ಹಾ, ಕೆಲವರು ಪಾಡೋದು ಪೂರ ಏನೋಣ ಏನ. ಟೊಮೆಟೊ ಬೊಕ್ಕ ಸಕ್ಕರೆ. ಸ್ಕ್ರಬ್, ಸ್ಕ್ರಬ್ ಬರ ಮಲ್ದ ನಿಪ್ಪುಲ ಅಂತ. ಅನ್ನ ಶೆಟ್ಟಿ ಇಲ್ಲ ಅಂತೀರ. ಪ್ರಶಾಂತ್ ಪೂಜಾರಿ, ಹಲೋ ಹಲೋ. ಮೋಮೋಸ್ ಮುಗಿಂಡೆ? ಆದಿಶ್ ಪೂಜಾರಿ, ಮೋಮೋಸ್. ವರನೆ ಮಲ್ ಸಾಕಂಡ. ವಾನಿ ಮುಗಿದೇನು. ಮೋಮೋಸ್ ಸ್ಟಫಿಂಗ್ ಅನ್ ಗೆತ್ತು ಫ್ರೈಡ್ ರೈಸ್ ಮಲ್ದು ಬಿಡ್ಬೇಕು. ಸ್ಟಫಿಂಗ್ ಮಸ್ತ್ ಮಲ್ತಿತ್ತೋಲು. ನಿನ್ನ ಫ್ರೈಡ್ ರೈಸ್ ಕಾಶಿ ಮಲ್ತೀನಿ. ಉಪ್ಪುನು. ಮಿಸ್ಸಿಂಗ್ ಆಂಟಿ, ಆಂಟಿನ ಫ್ಯಾನ್ ಅನನ್ಯ ಶೆಟ್ಟಿ. ಓ, ಆಂಟಿ ಬರುವೆರಂತೆ ಪಡ್ತರು ತುಕ. ಅಪ್ಪ, ಕಾರ್ ಬೇನೆ ಮಾರೈತಿ. ಹಾಯ್ ಸುಗೀತ್, ಸುಗೀತಾ ಹಾಯ್. ಈರ್ನ ಲಾಗ್ ಬಾರಿ ಎಡ್ಡೆ ಆಪುಂಡು. ಯಾನ್ ಏಪಲ ಕಾತೊಂದಿಪ್ಪ. ವೆರಿ ಸೂಪರ್ ಲಾಗ್. ಆಯು ಬೊಕ್ಕ ಆರು ಎಂಚೊಲ್ಲರ್. Thank you, thank you Sugeetha. ಅಲ್ಲೇ ಅಲ್ಲಿ ಅಲ್ಲ ಬಂದ್ಬಿನಿ ಈರ್ನ ಪುದರ್ ಏನೇ ಮಗ ಸುಗೀತಾ. ಎಂಚೊಲ್ಲ ಅಗಲು ಹುಷಾರುಲ್ಲೇರು, ಅಗಲು ಹುಷಾರುಲ್ಲೇರು. ಸ್ಮೃತಿ ದೇವಾಡಿಗ, ಹಲೋ ಹಲೋ. ಮಾನಿ ಮನೆ ಬುಲ್ಪು ಚಿಜ್ಜಿ ಬುಲ್ಪೌಜ. ಮಸ್ತ್ ಎಡ್ಡೆ ಆಪುಂಡು ನಿಕ್ಲೆನ log. Thank you, thank you Smriti. Kaushik, ಹಲಸು ಮೇಲ ಇನಿ ಉಡುಪಿ ಪೋಯರ ಬಾ. ಇಜ್ಜಿ ಬ್ರೋ, ಯಾನ್ ಉಡಲ ಪೋತುಜಿ. ನಮ್ಮನೆ ಮೇಲ ಮಲ್ಲ ಮುಲು. Too much hot in Kuwait bro, Prashant Poojary. Yes yes bro, I know, I know. ಎಂಕುಲು ಬರ್ಪಿನದ ಟೈಮ್ ಡೇ ಬಾರಿ ಹಾಟ್ ಇತ್ತಂಡು. ಬಕ ಬಕ ಜಾಸ್ತಿ ಆಪುಂಡು obviously. ಡ್ಯಾನ್ Daniel, Kuwait ಮೀನ್ ಪತ್ತೆರೆ ರೆಗ್ಯುಲರ್ ಪೋಂದಿತ್ತಾರೆ. ಇಜ್ಜಿ, ಯಾನ್ ಹೊರನೆ ಪೋತುನು. ಐಡ್ ಬಕ್ಕ ನಮ್ಮ ಜ ಬಾಯ್ಸ್ ಪೋಂದಿತ್ತೀರು, ಪೋಂದಿತ್ತೆ ಬನ್ನ 2 ಸಲ ಪೋತೀರಂದ. ಐಡ್ ಬಕ್ಕ ಬಕ್ಕ ಪೋತುಜೇರು ಕುವೈಟ್ ಮೀನ್ ಪತ್ತೆ. ಸುಗೀತಾ, very super vlog. Thank you, thank you. Deepti Poojary, ವಾ ನಿಕಲ್ ನಲ್ಪ ಬರ್ಸ ಇಜ್ಜಿ. ಇಜ್ಜಿ, ನಮ್ಮ ಇಲ್ಪ ಇತ್ತೆ ಬರ್ಸ ಇಜ್ಜಿ, ಎಕಡಿತ್ತು ನಿತ್ತೆ ಇಜ್ಜಿ. ಸ್ಮೃತಿ ದೇವಾಡಿಗೆ, ಅಪೂರ್ವಕ ಎಡ್ಡೆ ಆಪುಂಡು ಈರ್ನ. Thank you, thank you. On behalf of Apoorva ಯಾನ್ thank you ಪನೊಂದುಲ್ಲೆ. ಸುಜಾತ, hi hi. Map logs ಒಂದು ಅಭಿ ನಾಯಿದ ಪೀಗೆ ಅಲೆ ಗ್ಲೋಯಿಂಗ್ ಸ್ಕಿನ್ ಸೀಕ್ರೆಟ್ ಅಭಿ ಬನೊಂದುಲ್ಲೆ. ಅಲ್ಲ, ಪಲಯ ಬನೊಂದುಲ್ಲೆ. ಅಪೂರ್ವ, ಏನ ಮಗ ದಾದಿ ಏನು? ಏ ಅಪೂರ್ವ, ದಲ್ಲ ಆರ್ಡರ್ ಮಾಡ್ದ ನೀ? ಹಾಫ್ ಸ್ಕಾಚ್, ಹಾಫ್ ಸ್ಕಾಚ್ ದಲ್ಲ ಆರ್ಡರ್ ಮಾಡ್ದನಾ? ನಿನ್ನ ಪಲ್ಯ ಪನ್ಪಿ, ನಿನ್ನ ಬ್ಯೂಟಿ ಸೀಕ್ರೆಟ್ ನಾಯಿದ ಪೀಗೆ. ಏ ಮೊಬೈಲ್, ಮೊಬೈಲ್ ಹೆಂಗ್ ಬೋಡು? ಮೊಬೈಲ್ ಕಮೆಂಟ್ ಹೋದರೆ. ಅಂದಂದ ಉಂಡುಂಡು ಅವು ಬೋರಿರ್ನ ಮರ್ಮಾಯ ಬಿಡದೆ. ಒಡೆ ಫೋನ್ ಮಾರೆ. ಸಾಗರ್ ದೇವಾಡಿಗ, ಏರ್ ಏರೆಗೆ ಪೋಡಿವೇರು ಪನ್ನ. ಏನೇ ಏರ್ ಏರೆಗೆ ಪೋಡ್ಡು ಮನ್ನಾಗ ಅರ್ಥ ಆಯ್ತು. ಸುಜಾತ, ಈರ್ನ ಇಲ್ಲು ಓಲು? ನಮ್ಮ ಇಲ್ಲು ಶಿರುವ ಮಂಚಕಲ್. ಏನು ಏನು ಅಡಿ ಮೇಲೆ ಆಪೇನ ಆಪುಣ ಆಪುಣ ಮಗ. ಕುಲ್ಲೆ ಕುಲ್ಲೆ ದಾಲ ಆಪುಜಿ ಕುಲ್ಲೆ. ಅವಾಗ ಎಪ್ಪೊಡ್ಚಿ ಕುಲ್ಲೆ ಇಟ್ಟು ಕುಲ್ಲೆ ಮಗ ದಾಲ ಆಪುಜಿ. ಹೆಂಗ್ ಗೊತ್ತುಚಿ ಅವೇನ ಅಲ್ಲ ಆಪುಜಿಗೆ. ಇತ್ತೆ ನಿನ್ನ ಮಾಮ ಬರ್ಪೆ ಆಡ ಪನ್. ನಿಗಲ ಗಾಡಿ ಕನಲೆ, ಅವು ಗಾಡಿ ಕನಲೆ ಪೊಲಿ, ಅವು ಗಾಡಿ ಕನಲೆ ಪೊಲಿ ಗುಬ್ಬುಲಿ. ಸುಜಾತ್ ಆನತ. ರಕ್ಷಾ ಶೆಟ್ಟಿ, ಎನ್ನ ಕಮೆಂಟ್ ಬರೊಂದಿಜ್ಜೆ? ಇಜ್ಜಿ ಬ್ರೋ, ಇಜ್ಜಿ ಸಿಸ್, ಬರೊಂದಿಜ್ಜಿ. ಹೆಂಗ್ ಬೈಜ್ಜಿ ಬೈದಿತ್ತನೆ ರಿಪ್ಲೈ ಮಲ್ದುವೆ. ಪ್ರತಿ ರಿಪ್ಲೈ ಮಲ್ತೊಂದುಲ್ಲ ಯಾನು. ಈರ್ನ ಜೋಕುಲ್ ಸೇಮ್ ಈರ್ ಲಕ್ಕನೆ, ಖುಷಿ ಆಪುಂಡು ಅಕ್ಲೇನ ತುಯ್ಯರ್. ಈರ್ನ ಮಮ್ಮಿ ಒಲ್ಲೇರ್ ಲೆಪ್ಪುಲಿ. Thank you, thank you bosses, thank you, thank you. ಎನ್ನ ಜೋಕುಲ್ ಎನ್ನ ಲೆಕ್ಕರೆ, ಬಾರಿ ಖುಷಿ ಆಡ್ ಎಂದು. ಆದೀಶ್ ಪೂಜಾರಿ, ಅಮ್ಮ ಅಮ್ಮ ನೆಕ್ ಪೋತೀರು ಮಾರಿಗುಡಿ. ಅಗಲ ಕ್ಲೀನ್ ಮಲ್ಪೋಯರು ಐತಾರ ಐತಾರ. ಸೊ ಅಂಚ ಅಡೆ ಪೋತೀರು ಅಮ್ಮ, ದೂರ ಪೋತೀರು. ಆದೀಶ್ ಪೂಜಾರಿ ಪಂಡೆ ಆಲ್ರೆಡಿ. ಅಲ್ದು ಬೊಕ್ಕ ಕೂಡ ಸಂಘ ಬೊಕ್ಕ. ದೀಕ್ಷಾ ಶೆಟ್ಟಿ, ಹಾಯ್ ಹಾಯ್. ಡ್ಯಾನ್ ಟಾಮಿ ನೆಂಚಿನ ಸನ್ಯಾಸಿ ಆತಿನ ಅಂದಿ. ಟಾಮಿ ಫುಲ್ ಸೈಲೆಂಟ್ ಅತೆ. ಮೂಲೆ ಅವ್ರು ಮಣ್ಣೆಡ್ ಕೆಸರ. ಮತ್ತೆ ಸೀದಾ ನಮ್ಮ ಕೊಟ್ಟೆ ಆಡ್ಬೋದು ಅವಲ್ಬೋದು ಕುದೋನು. ಏನ ಸುದ್ದಿಗೆ ಇಜ್ಜಿ, ಸೈಲೆಂಟ್ ಆತಿ. ಈ ಸರ್ತಿ ಬರ್ಸ ಕಮ್ಮಿ ಆತೆ ಊರುಡು ಅಂದಿ. ಈ ಸರ್ತಿ ಲಾಸ್ಟ್ ಇಯರ್ ಕಂಪೇರ್ ಮಾಡ್ತಾನೆ, ಈ ಸರ್ತಿ ಕಮ್ಮಿ ಬರ್ಸ. ಅವಳು ಆಪುಜಿ ಮಗ ಪೋರೆ. ಅಪ್ಪೋ, ಅಲ್ಪ ಪೋರ ಆಪುಜಿ. ದಾದೆಕ ಗಾಡಿ ಲಗಾಡಿಗೆ ಪೋನ ಬಕ. ಉಲಾಯ್ ಬಿಡ್ರಿ ಆಪುಜಿ, ಉಲಾಯ್ ಬಿಡ್ರಿ ಆಪುಜಿ. ಅವಳು ಆಪುಜಿ ಜಾ ಮೂಲ ಆಪುಣ್ ಮೂಲು. ಪಂಡ ಬಾಸ ಅರ್ಥ ಆಪುಜಿ. ಇರ್ನಲ್ಲ. ಸುಜಾತ, ಹಾ ಹೇ, ಬೆಲ್ಮನಗ್ ಪೋಪರ್. ಎಸ್, ಬೆಲ್ಮನಗ್ ಕಮ್ಮಿ ಅಂಚ ಇತ್ತಂಡ ಅದಲ್ಲ ಇಜ್ಜದೆ ಅಂಚ. ಏನೇ ಪೋಪಿನಿ ಬೆಲ್ಮನ್ನಮ್ಮ? ಆ ಕಟೀಲ್ ಬರ ಪೋರೆತ್ತನ, ಅಲ್ಪ ಪೋಪನಮ್ಮ. ಈ ಜನ ಕಾರ್ಕಳ ಪೋರೆತ್ತನ ಪೋಪ. ಛಾಯಾ ಪೂಜಾರಿ, ಹಾಯ್ ಅಕ್ಕ, ಅಣ್ಣ, ಹಾಯ್ ಹಾಯ್. ಹಾಯ್. ವಿಶಾಲಾಕ್ಷಿ, ಹಾಯ್ ಅಣ್ಣ, ಚಾಂಡ ದಾದ ಚಾಗು ಜೋಕುಲು ಒಲ್ಲೇರಿ. ಹಾಯ್ ಚಾಂಡ್. ಜೋಕುಲು ಮೂಲು. ಅಲ್ಲೇ ಜೋಕುಲು ಮುಳುಗು ಬಂದುಲೆ. ಇತ್ತಾಗಲ್ಲ ಗಾಡಿ ಬತ್ತಿ ಬಕ್ಕೊಂಡತೆ. ಇತ್ತವಿನ ಪಿದೆ ಗಂದಿರ್ ಒಂದು ಆಕ್ಚುಲಿ ಉಲ್ಲ ಬಿಡ್ರೆ ಇತ್ತ ಇನಿ ಎಕ್ಸ್ಪೆರಿಮೆಂಟ್ ಆಗಲ್ಲ ಪಿದೆ ತುಲೆ. ಸುದೇಶ್ ರೈ, ಹಾಯ್ ಶ್ರವಣ್, ಹಾಯ್ ಹಾಯ್ ಸುದೇಶ್. ಅನನ್ಯ ಶೆಟ್ಟಿ, ಅಪೂರ್ವ ಅಕ್ಕ ಮಸ್ತ್ ಶೋಕ್ ತೋಜುವೇರು, ಬ್ಯೂಟಿ ಸೀಕ್ರೆಟ್ ದಾದಾ? ತಾಲಿಗಿ. ಶಶಿಕಾಂತಿ ಶೆಟ್ಟಿ, she, same ಈರ್ ಲೆಕ್ಕನೆ ಜೋಕುಲ್ ಅಂದೆ. Thank you, thank you, thank you ಶಶಿಕಾಂತಿ ಅಕ್ಕ, thank you. ಗೊತ್ತು ಜಿಂಕ ಅಕ್ಕನ ಅಂದು. ಎನ್ನ ಫ್ರೆಂಡ್ಗೆ ಈರಡ ಕ್ರಶ್ಗೆ. ಪೋಂಡು. ಎರೆಗಿ ಏರ್ನ ಮಿತ್ತು ಕ್ರಶ್? ಪೋಂಡು. ಇರನ ಲಾಗ್ಡ್ ಫ್ಯಾಮಿಲಿಗೆ ಎಡ್ಡೆ ಮೆಸೇಜ್ ಇಪ್ಪುಂಡು. Nice, keep it up. Thank you, thank you Sudeesh. ಮಾಮ ಕೊರಡ ಪಿರ. ಸುಜಾತ, ಈರ್ನ ವೈಫ್ ಹಾಯ್ ಮಲ್ಪರೆ ಪಲ್ಲೆಗೆ. ಹಾಯ್. ಇತ್ತು ಇತ್ತದ. ಲಗಡಿ ದೆಪ್ಪು ಹೇಳ್ತಿದ್ದಾವೆ. ಯಾಂದ ಈಯತ ಕೊರ್ನಿ. ಈ ವಿನೋದ ಶೆಟ್ಟಿ, ಹಾಯ್ ಶ್ರವಣ ಪೂರ್ವ, ಎಂಚ ಉಲ್ಲರು? ಸೌಖ್ಯ. ಜೋಕುಲು ಎಂಚ ಉಲ್ಲೇರು? ಮಸ್ತ್ ಎಂಜಾಯ್ ಮಲ್ಪೊನಿಗೆನ ಲಾಗ್ಸ್ ತೂದು ತೆಲ್ ತೆಲ್ತ್ ಸಾಕಾಪುಂಡು. ಜೋಕುಲು ಮಸ್ತ್ cute. Thank you, thank you so much ವಿನೋದ ಶೆಟ್ರೆ. ಕೇಂದ್ರ ಖುಷಿ ಆಂಡ್. ಮಸ್ತ್ ಇಂಚಿನ ಸಪೋರ್ಟ್ ಮಲ್ತೊಂದು ಪ್ಲೇ ನಿಖಿಲ್. ನಿಖಿಲ್ ಅಂಚ ಎಂಕ್ ಮಸ್ತ್ ನಿಖಿಲ್ ಕೆಲವರು ಕಮೆಂಟ್ ಪಾಡೋರದ ಅವೇನು ಪೂರ ತೂದು ನಮಕ್ಲಂತೆ ಖುಷಿ ಆಪುಂಡು. ನಮ್ಮ ಒಂಜಿ ಲಾಗ್ ಮಲ್ತದ್ದು ಎಡಿಟ್ ಮಲ್ತು ಪಾಡ್ನೆ ಒಂಜಿ ಸಾರ್ಥಕ ಅಂದೇನು. Thank you, thank you so much. Vidya Praveen Poojary, ಎಂಕ್ ಅಪೂರ್ವ ಅಕ್ಕ ತೂಯರೆ ಖುಷಿ ಆಪುಂಡು, ಪಾಸಿಟಿವ್ ಆದುಲ್ಲೇರು. ಓ ದೇವರೇ, ಪಾಸಿಟಿವ್ ಆದ ಲಾಗ್ಡ್ ಮಾತ್ರ. ಮಾತ್ರ ಕನ್ನಡ. ಲಾಗ್ಡ್ ಮಾತ್ರ ಪಾಸಿಟಿವ್ ಆದ ಪುನಃ. ಕನ್ನಡ ವಿಷಯ ಪಾಸಿಟಿವ್ ಏನ್ ಇಜ್ಜನಾ? ಹಾ, ಉಲ್ಲ ಉಲ್ಲ, ಜಾಸ್ತಿ ನೆಗೆಟಿವ್ ಇನ್ನಲ್ಲ ಅಂಚ ಪನ್ನ. ಹಾ, ಅಪೂರ್ವನ ಬ್ಯೂಟಿ ಸೀಕ್ರೆಟ್ ಶ್ರವಣ್ ಶೆಟ್ಟಿ. ಆ ಒಂದು ಪಾತಿರವನ್ನ ಅಮೀನ್ ಸಿಕೆ ಕರೆಕ್ಟ್ ವಂಡರ್. ಈರನ್ನ ಲಾಗ್ ಕಂಟಿನ್ಯೂ ದೂಪಾರ ಅಂದೆ. ನಾನು ಎದೆಲ್ಲ ಡೈಲಾಗ್ ಬಿಡು ದುಪ್ಪೆವು. ಅನುಷಾ ದೇವಾಡಿಗ, ಹಾಯ್ ಅಕ್ಕ ಅಣ್ಣ, ಹಾಯ್ ಹಾಯ್. ಹಾಯ್ ಸುಜಾತ. ಚಾಂಡೆ ದಾದ ಚಾಗು ಚಾ ಆಂಡ್ ಚಾಕದಾಲ ಇತ್ತುಜಿ. ಎನ್ನ ಮಾಮಿ ಇನ್ನ ಓಲೆ ಚಾಪರ್ ನೀನಿ ಮಂಚಗಲ್ಡ್. ಸಜ್ಜಿಗೆ ರೊಟ್ಟಿ ಕೊಡ್ತಾರೆ ಇದಕ್ಕೆ. ಹೆಂಗ್ ಕೊರ್ತುಜಿ? ಸತ್ಯ ಉಂಡ ಹೆಂಗ್ ಕೊರ್ತುಜಿ? ಬಾಳೆ. ಇಜ್ಜಿ ಇಜ್ಜಿ ಗಾಯ್ಸ್, ಎಂಕ್ ಬೋಡ ಅಂತಿಜಿ. ಯಾಪನ್ನ ಬಂಜಿ ಆಲ್ರೆಡಿ ಫುಲ್ ಇತ್ತಂದೆ. ಶೀ ಶೀ ಶೀ. ಅಪ್ಪೋ, ಟಯರ್ ಪೋಪು ನನ್ನ ಗಾಡಿ ಉಲೈ ಬಿಡ್ರಿ ಅಪ್ಪುಜಿ. ಪೋಂಡು ನನ್ನ ತನಿಷ್ ಕೊರ್ಪೆ ನಾವು. ಅವು ಗಾಡಿ ಉಲೈ ಬಿಡ್ರಿ ಅಪ್ಪುಜಿ. ಅನುಷಾ ದೇವಾಡಿಗ, ಹಾಯ್ ಅಕ್ಕಣ್ಣ, ಹಾಯ್ ಹಾಯ್. ಅವ ಅಣ್ಣದ ಸಾರಿ ಆಂಡತಾವ್. ಎಂಚಲ ಜೋಕುಲು ಮಸ್ತ್ ಕ್ಯೂಟ್ ಉಲ್ಲೇರು. Jovi D'Souza, thank you so much Jovi ಡಿಸೋಜರೆ. ಬಕದಾದೆ ನನ್ನ ಏರ್ ಉಲ್ಲರದಲ್ಲ ಪನ್ರೆ ಬೇ ಬೇ ಪಲ್ನಿ. ರಕ್ಷಾ ಶೆಟ್ಟಿ, ಈರ್ನ ಮೆಸೇಜ್ ಸಾರಿ ಇದಾನ ಬರೋಂದಿಜ್ಜಿ ಎಂಕ್ ಕಮೆಂಟ್ಸ್ ಬಂದ್ ಮಲ್ತೀರ ಅಂದಾರ್ ಬರೋಂದಿಜ್ಜಿ ಬಂದ್. ದಾದಾಂಡ ಕಿಮ್ಮುಡೆ. ಡಾಕ್ಟರ್ ಕ್ಲಿನಿಕ್ ಏಪರ್ ಓಪನ್? ಮರ್ಯಾದ ಬಿಸಿ ಅತ್ತೆ. ಜೋಜ ಇರ್ ಮೂಲ್ ಬುಡ್ಲೆ. ಓ ಏನೇ ಪಂಡರ್ ಡ್ಯಾನ್ ಅರ್ಥ ಆಯ್ತು ಎಂಕ್. ಡಾಕ್ಟರ್ ಕ್ಲಿನಿಕ್. ಡಾಕ್ಟರ್. ಕ್ಲಿನಿಕ್ ಏಪರ್ದು ಓಪನ್? ಮರ್ಯಾದ ಬಿಸಿ ಅತ್ತೆ. ಪರ್ಪಿನ ನಾವು ಏಪಲ್ ಓಪನ್ ಉಪ್ಪುಂಡು. ಓ ಬಾರ, ನಮ್ಮ ವೀಕೆಂಡ್ ಉಪ್ಪುಂಡು, ನಮ್ಮ ವೀಕೆಂಡ್ ಪಾರ್ಟಿ ಉಪ್ಪುಂಡು. ದೀಕ್ಷಿತ್ ಆಚಾರ್ಯ, ಹಾಯ್ ನಮಸ್ಕಾರ, ಹಾಯ್ ನಮಸ್ಕಾರ ದೀಕ್ಷಿತ್. ರಕ್ಷಾ ಶೆಟ್ಟಿ, ನಾನು ಎಕ್ಕಡ నుంచి ಪಾಡೊಂದುಲ್ಲೆ, ಬರೋಂದಿಜ್ಜಿ. ಮೇ ಬಿ ಈರ ನೆಟ್ವರ್ಕ್ ಎಲ್ಲ ಇಶ್ಯೂ ಉಂಡ ಅಂದಿ. ರಕ್ಷಾ, ಚೆಕ್ ಮಲ್ಪಲೆ. ದಾರಡೇನಿಲ್ಲ ಬಿಡು. ಶಶಾಂಕ್ ಶೆಟ್ಟಿ, ಯಾನವು ಇಗ್ನೋರ್ ಮಲ್ಪೆ ಮೆಸೇಜ್ ಕಮೆಂಟ್. ಜೋಕುಲು ಅಪುರು ಅಕ್ಕ ಲೆಕ್ಕ ತೂವರೆ. ಅವು ಪಲ್ಲೆಜ್ಜಿ ಅಂಚ ಒಂಜಿ ಪಂತಿನ ಪಾತೆರ. ಅಂಚ ನೂದೆಕ್ ನೂದು ಸಮ. ಇಜ್ಜಿ, ಅಂಚ ಉಂಡದೆ ಒಂಜಿ ನೂದೆಟು ಚಪ್ಪಾಳೆ. ನೂದೆಟು ಒಂಜಿ ರಡ್ಡ್ ಬರ್ಪುಂಡು ಅತ್ತೆ. ಕಾರ್ಬೇನ ಇದಕ್ಕೆ. ನೂದೆಟು ಒಂಜಿ ರಡ್ಡ್ ಬರ್ಪುಂಡು ಅಪುರ ಕಾರ್ ಬೇನೆ ಎಂಕ್. ನೂದೆಟು ಒಂಜಿ ರಡ್ಡ್ ಅಂಚ ಪನ್ಪೇರು ಅಪುರ ಲೆಕ್ಕ ಅಂದ್ ಮಲ್ಲೆಜ್ಜಿ ನಡಪುಂಡು. ರಡ್ಡು ರಡ್ಡು ಬಂದು. ಡ್ಯಾನಿ ಡೇನಿಯಲ್, ಅಬಿ ಡಾಕ್ಟರ್, ಅಬಿ ಡಾಕ್ಟರಾ? ಆಗಲ್ಲ ವಿಡಿಯೋ. ఇంకా రెడ్. ಆ. ಬುಡ್ರೆ ಆಯ್ಜಿಲ್ಲ ಮಲ್ಲೇಜ್. ಪೋಂಡ್ ಕನಿಷ್ ಕೊರಡ ಅವಿನ ನಿನ್ನ ಡಬ್ಬ ಕಾವುಲು ಗೊಬ್ಬು ನೈಟ್ ಅವು ಕಟ್ಟಾಪುಂಡು, ಅವು ಹಾಲಾಪುಂಡು. ಮೂಲ್ ಮಿತ್ತು ಗೊಬ್ಬೋಡು, ಮೂಲ್ ಗೊಬ್ಬೋಡು. ಐಟ್ ಗೊಬ್ಬರ ಬಲ್ಲಿ, ಅವು ಕಟ್ಟಾಂಡ ಪೋಂಡು ಬೊಕ್ಕ. ಅಭಿ ಡಾಕ್ಟರ್, ಅಭಿ ಡಾಕ್ಟರ್ ಬರ್ಪೆತ್ತೆ. ಮೋಮೋಸ್ ಮನ್ಪುರ ಮಸ್ತ್ ಗಮ್ಮತ್, ತೆಲ್ ತೆಲ್ ಸಾಕಂಡು. Leela Shetty, thank you, thank you. ಐಕ್ ವರ ಸ್ವಿಚ್ ಆಫ್ ಮಲ್ತು ಆನ್ ಮಲ್ತೀನಿ ಅಂದು. ಇತ್ತೆ ಬರೋದುಂಡು ಈರ್ನ ಕಮೆಂಟ್. ಈರ್ನ ಜೋಕ್ಲೇನು ತೋಜಾಲಿ ತೋಜಾಯತ್ತಿ. ಅರೆ ಗೊಬ್ಬಂದುಲ್ಲೇರು ಮುಲೇನ ಜೋಕುಲು. ಹಾಯ್ ಮಲ್ಲೆ ಮಗ, ಹಾಯ್ ಮಲ್ಲೆ ಆರು, ಹಾಯ್ ಮಲ್ಲೆ ಮಗ. How are you ಬನ್ನಿ, how are you? ಎಂಕೆಲ್ಲ ಆರುಷ್ ಬಕ ಆಯುಷ್ ತುಲೆ ಚೇಂಜ್ ಆತೀರ್ ಅಂದು. ತುಂಬ ಹಾಕೋಣ ಅಂದತ ಇಂಚ ಬಲ ಮತ್ತೆ ವಿಡಿಯೋ. ಜುಜ ಉಮಿಲುಂಡು ಮಗ, ಉಲೈ ಪೊಲೇರು ಇಡೀಲಿ. ಅಮ್ಮ ನಡಿ ಬನ್ನಿ, ಅಮ್ಮ ನಡಿ. ಅವು ಬಚ್ಚಿ. ಐಕ್ ವರ ಸ್ವಿಚ್ ಆಫ್ ಮಲ್ದ. ಈರ್ನ ಜೋಕ್ಲೇನು ತೋಜಾಲಿ ಅಂಡತೆ. ಕೆಪಿನ ಬಾಯ್ ಫ್ರೆಂಡ್, ಕೆಪಿನ ಬಾಯ್ ಫ್ರೆಂಡ್ ಇತ್ತೆ ಇಲ್ಲಡುಲೆ ನಂದು ತೂವೊಂದುಪ್ಪೆ ಮೇ ಬಿ ಗೊತ್ತುಜ್ಜಿ. ಸೇಮ್ ಶ್ರವಣ್ ಬ್ರೋನ ಜೆರಾಕ್ಸ್ ಆಪ್ರಲೆಕ್ಕ ಅತ್ತೆ ಅತ್ತೆ. Thank you, thank you bro, thank you so much. Buses buses ಅದೇ ಮಗ, ಅದೇ ರಾಕಿ ಇಜ್ಜೆ ಮಗ. ರಾಕಿ ಕಟ್ಟಿದ್ದೀನಿ, ರಾಕಿನ ಪಿರಾಡು. ಹ್ಞೂ, ರಾಕಿನ ಮಗ ಅವು ಚಂಡಿ ಉಂಡು. ರಾಕಿನ ಗೊಬ್ಬುನನೇ ಅವು ಚಂಡಿ ಉಂಡು ಮಗ. ದೀಕ್ಷಿತ ಆಚಾರ್ಯ, ನನ್ನ ಕುವೈಟ್ಗೆ ಪೋಪು ಜರೆ. ಕುವೈಟ್ಗೆ ಪೋವಡಂದುಲ್ಲೆ ಅದು ಕುವೈಟ್ಗ ಒಡೆ ಓಪೆ ಅಂತ ಗೊತ್ತು ಜಂಕ್ ತೂಡಪ್ಪ. ಹಾಂ, ನಾನು ಮಗ ಅಂಚೆ ಗೊತ್ತೋರ್ಚಿ ಪೋಪುಂಡು. ಏಪಲ ಎಂಕ್ ಪನ್ಪುನು ಶಟ್ ನೇಪಲ ಪೋನಾಗ. ನೆಕ್ಸ್ಟ್ ಟೈಮ್ ಬತ್ತಿ ಬಕ್ಕ ತೂವೊಡು, ಲಾಗ್ ಕಂಟಿನ್ಯೂ ಮಲ್ಪೊಡು. ಲಾಗ್ ಪೂರ ಎಡ್ಡೆ ಆವೊಡು. ಐದು ಬಕ್ಕ ಲಾಗಿ ಕಂಟಿನ್ಯೂ ಅಂಡ ವಾತ್ ನಮ್ಮ ಆತು ಜನ ಅಲ್ಲ. ಅವು ಏಪ ಆಪುಂಡು ಅದಾಗ ಕಂಟಿನ್ಯೂ ಮಲ್ಪುಗ ಲಾಗ್ಡೆ. Pets fantasy Mangalore, hi hi. ಬಾರಿ ಸಮಯ ಬಕ್ಕ ಮೇರ್ನ ಯಾನ್ ಇನ್ನಿತೀನಿ. ಹಾಯ್ ಹಾಯ್, ಬಾರಿ ಸಮಯ ಬಕ್ಕ ಯಾನ್ ಲೈವ್ ಬರ್ಪಿನಿ. ಸಂಪತ್ ಶೆಟ್ಟಿ ಅಣ್ಣ, ಜೋಕುಲ್ ಶೋಕು ತೋಜುನ್. Thank you, thank you. ತೋಜುಂದುಲ್ಲ. ತೋಜೊಂದುಲ್ಲ. Thank you, thank you. Please say my name. Seema Amin, Seema Amin, Seema Amin, Seema Amin ಪನಾಪುರ ಇಲಾಂಜಿ. ಸೀಮಾ ಅಮೀನ್. ಶಶಿಕಾಂತಿ ಶೆಟ್ಟಿ. Hi hi. Amin C K ಆಯು ಆ್ಯಂಡ್ ಆರು ವಾ ಪೊರ್ಲಿಯ ಜೋಕುಲ್, ಸೇಮ್ ಅಕ್ಕನಿ ಇಂಚಿನಿ. ನಿಗನತ್ರ ಡಿಬೇಟ್ ಮಲ್ಪಡ ಅಂದಂದು. ಸಂಪತ್ ಶೆಟ್ಟಿ, ಬಾರಿ ಶೋಕ್, ನೋ ನಜರ್ on this family. Thank you, thank you so much Sampath ಶೆಟ್ರೆ. ಅನಿತಾ ಮೊಂಟೇರಿಯೋ, hi bro and sis. Hi hi hi. Hello. Sis. ಆಕಿ ಅಕೀಫ್ ಅಸಾಮ್, ಅಪೂರ್ವ ಶೀತಲಕ್ಕನ ಇಲ್ಲೇ ಪೋಪುಜಾರೆ. ಅಕೀಫ್ ಅಸಾಮ್ ಏರಿಯಾವು ಅಕೀಫ್ ಅಸಾಮ್? ಇಲ್ಲಾಗ ಪೋತುಜಿ, ಅರ್ನ ಮದ್ಮೆ ಪೋತೀನಿ ಬೊಕ್ಕ ಪೋತುಜಿ ಅನ್. ಅಪ್ಪೋ ಲಕ್ಕೆ ಲಕ್ಕೆ ಮಾ ಗುಡ್ಡು ಬಗಾರಲ ತೆನ್ನ ಪೋಲೆ ಕೈದ ಕಮಲೆ ಪೋಲೆ ನೀರು ಕೈದ ಕಲೆ ಪೋಲೆ. ಬಲೆ ಇಡಲೆ. ಅಪ್ರಲ್ಲ ಒಂಜೊಂದು ಮಲ್ಪಲ. ಪೋಂಡವೆ. ಶ ಶ ತಾರ ಅಲ್ಲೋಡಿ పోయినా. ಪೋತು ದೆಕ್ಕದ ಬರ್ಪೋದು. ಶಶಾಂಕ್ ಶೆಟ್ಟಿ ಆಂಡೆ. ಶಶಾಂಕ್ ಶೆಟ್ಟಿ. ಶೋಕ್ ಪಾತಿರ್ವೆ ಜೋಕುಲು, ಖುಷಿ ಆಪುಂಡು. ಅಂದ್ ಇತ್ತ ಇಜ್ಜಿರ್ಲ ಎಂಕ್ಲ ಖುಷಿ ಆಪುಂಡು ಏನ್ರೆ. ಕಾಂತಿ ಕಿರಣ್, ಹಾಯ್ ಅಕ್ಕ ಅಣ್ಣ ಬಾಬನಕ್ಲೆ. ಹಾಯ್ ಹಾಯ್ ಕಾಂತಿ ಕಿರಣ್ ರೇ. ರಕ್ಷಾ 10K ಆವಡ್ ಬೇಗ ಬೇಗ ಆವಡ್. ಏಟ ಆವಡ್ ಬೇಗ. ಈಗೆಲ್ಲ ಆಶೀರ್ವಾದ ಪೂರ ಇತ್ತಂಡ ಬೇಗ ಆಪುಂಡು ಐನದ್ ಬೇಗ. ಡ್ಯಾನಿ ಡೇನಿಯಲ್. ಆಂಟಿನ ಫಾರ್ಮ್ ಎಂಚ ಟೊಮೆಟೊ ಬದನೆ ಮಿನಿ? ಟೊಮೆಟೊ. ಹೌದುಲೆ, ಯಾನ್ ಉಪ್ಪುನ ಪೂರ ಎಂಚ ಉಪ್ಪುಂಡು. ಫಾರ್ಮ್ ಪೂತ ಅದು ಪೋತು. ಯಾನ್ ಇತ್ತನ ಮಾತ್ರ ಫಾರ್ಮ್ ಎಡ್ಡೆ ಉಪ್ಪುನು. ಯಾನ್ ಪೋಯ್ ಬೊಕ್ಕ ಮಣ್ಣು ಬಾರ್ದಿತ್ತೆ, ಮುಚ್ಚಿದ್ ಬಿಡ್ತೀರ್ ದಾಲ ಇಜ್ಜಿತ್ತ ಇಟ್ಟು. ಇರುಪ್ಪುನ ಬಾರಿ ಒಂದಿನ. ಯಾನ್ ಉಪ್ಪುನಾಗ ಎಂಚ ಇತ್ತನು ಗೊತ್ತ, ಎತ್ಲಾಗ ಬುಲೆ ಕೊರ್ದಿತ್ತು ಬರ್ಪಿಂದಿಲ್ಲ ಎಂಕಲ್ನ ಪೆಟ್ ಪೆಟ್ಟಿಸ್ನಗುಲ್. ಅವರಿಗೆ ವೆರಿ ಗುಡ್ ಮಗ. ಬೂರೊಚ್ಚಿ ಮೆಲ್ಲ ಮೆಲ್ಲ ಗುಬ್ಬುಲೆ. ಆ ಶೀ ಉಂಡು ಜಜ. ಕ್ಯಾಮರಾ ಪೋಯಿನ ಮಾರಿತೆ. ಬ್ರೋ ಒಡೆ ಉಂಟಾಳು. ವಿಜಯ ವಿಜ್ಜು, ಹಾಯ್ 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 ವಿಜಯ ವಿಜ್ಜು. ರೋಹನ್ ವಿಲ್ಮಡಿ ಸೌಜಾ. Hi all. Hi hi. Divya Poojary, hi hi. Hello. ವಿನೋದ ಶೆಟ್ಟಿ, ಏತ್ ಎಡ್ಡೆ ಮನಸ್ಸು ಅಪೂರ್ವನ. ಮೋಮೋಸ್ ಮಲ್ಪರೆ ಗೊತ್ತುಜಿಲ್ಲ, ಬಂಗುಡ ಅಂಡಲ ಮಲ್ತ ನಿಗಲಿಗೆ ತಿನ್ಪಾದಿರಿ, ಖುಷಿ ಆಂಡ್ ಗ್ರೇಟ್ ಅಪೂರ್ವ. ಇಂಚಿನ ನಿಗಲ್ನ ಪ್ರೀತಿ ಸದಾ ಇಪ್ಪಡಿ. Thank you, thank you, thank you. ಅವು ಎಂಕಲೆಗೆ ಮೋಕೆ ತಿನ್ಪಾದಿ ನತ್ತು ಅವಳಿಗೆ. ಎಂಕ್ ಮೋಮೋಸ್ ಪಂಡ ಇಷ್ಟ. ಪಂಡ ಮೇರ್ ಪಿದಯಿಗೆ ಲೆತ್ತೊಂಪೊಂಡಲ್ಲ ನೆರ್ಪೇರು ತಿನ್ನಾಗ ಐಕ್ ಇಲ್ಲಾಡ್ ಮಲ್ತಂಡ ಮಾತೆರ್ಗ್ಲಾ. ನೆರ್ಪೆ ಪಂಡ ಫಾಸ್ಟ್ ಫುಡ್. ನಿಂಗ್ ಮಲ್ಪರೆ ಇತ್ತನ ಇಲ್ಲ, ಟ್ರೈ ಮಲ್ಪರೆ ಇತ್ತನ. ಮಾತಲ್ಲ ನಮ್ಮ ಟ್ರೈ ಮಲ್ಪದ ಐಕ್ ಅವೆಲ್ಲ ಮಲ್ಪರೆ ಇತ್ತನ. ಸೊ ಮಲ್ಪರೆ ಸಾಕಾಗದ್ ಮೂಡ್. ಫಸ್ಟ್ ಗೆಂಚ ಬಂದಿನಿ, ಬಾರಿ ಈಸಿ ಗಾಯ್ಸ್. ಎಂಕ ಮೈದಾ ಇಂಚ ಚಪಾತಿದ ಲೆಕ್ಕನೆ ಪಂಡ ಈಸಿ ಮಲ್ಪೊಲಿ ಅಂದಿಂದಿನ. ಅವು ಟೈರ್ ಪೋಪುಂಡು ಮಗ ಪೂರ ಲಗಡಿ. ಚಲಾಟು ಆತೆ ಕಿನ್ಯಾ ಒಂದಿತ್ತು ಐಕ್ ಬೊಕ್ಕ ಬುಡ್ದಿ ಬುಡ್ದಿ ಆಡಲ ಮಲ್ದ ಕೆಲವು. ಮಲ್ದು ಮಲ್ದು, ರೆಡ್ ಆತನ, ರೆಡ್ ಆತನ, ಟೇಸ್ಟ್ ಆತನ guys. Jagadish Poojary, hi hi. Adish Poojary. Hop scotch ಇರ್ಲ ಬುಕ್ ಮಲ್ದೇರಾ? ಈ ನಾನು ಯಾನ್ ದಾಲ ಬುಕ್ ಮಲ್ದಜಿ. ಓಕೆ ಬಿಡು. ಜೋಕುಲು ಅಣ್ಣ ಲೆಕ್ಕ. Thank you, thank you ಆದೀಶರೇ. Call. Prasanna, Prasanna Kundar, hi hi. Bhavish Bayar bro, ಇರೆಗ್ payment ಬರ್ಪುಂಡಿ. ಎಂಕ್ ಬೈದನ್ ಬ್ರೋ, ಎಂಕ್ ಮೇ ಬಿ ಬೈದನ್. ನೆಡ್ದುಂ ಬೈದನ್, two R three times ಬೈದನ್. ಬೈದನ್ ಎಂಕ್ ಬೈದು ಜಿಂದಿಜ್ಜಿ, ಬೈದನ್ ಪೇಮೆಂಟ್. ದೀಕ್ಷಿತ ಆಚಾರ್ಯ, ಆಯೋ ಆರುನು ಕೇಂಡೆ ಪಲ್ಲೆ. ಆವೋ ಆಯೋ ಆರು, ಹಾಯ್ ಪಲ್ಲೆ. ನಮಸ್ತೆ ಬನ್ನಿ, ನಮಸ್ತೆ ಅಪ್ಪ, ನಮಸ್ತೆ ವಂಪುಲಿ, ನಮಸ್ತೆ. ನಮಸ್ತೆ. ಮುಟ್ಟು ಸ್ಟ್ಯಾಂಡ್ ದಾಯಗ್ ನಿನ್ನ ಮುಟ್ಟು ಓಲ್ ಪಾಡಿಯಾ ಅಲ್ಲ ಅವರತ್ತ ಮುಟ್ಟು. ಸೀಮಾ mean, thanks, I am from Maharashtra. Oh, okay, you welcome. I mean ಸಿಗೆ ಒಂದು ಜೋಕುಲು ಪೊಣ್ಣು ಪೋದು ಆಣು ಮಲ್ತಾರ ಅಂದಿ ಇತ್ತೆ ಆಣು ಲಾತೆ. ಆಣ್ ಆಣ್ ಬಾಲೆ ತೂವರೆ ಆಸೆ ಅಂಚ ಆಣ್ ಮಲ್ತು ಬಿಟ್ಟು. ಅವು ಹಾಲು ಮಲ್ದಿನಿ ಯಾನತ್ತಾವೆ ಹಾಲು ನಾವು ಪೂರ ಏನೋ ನಿಂಗೆ ಪನ್ಪಿನ ನೆರ್ಪಿನ ಬರೀತು ನಲೆ ನೆರ್ಲಿ. ಕೊನಲೆ ಪೋಲೇರು ಪೋಲೇರು. ಸೀಮಾ ಪೂಜಾರಿ, ಹಾಯ್. ಎಂಚ ಉಲ್ಲೇರು ನಿಗುಲು ಜೋಕುಲು? ಎಂಚ ಉಲ್ಲೇರು? ಅಲ್ಲ, ಜೋಕುಲು ಎಂಚ ಉಲ್ಲೇರು? ಪೋಕಿರಿಲು ಎಂಕುಲು ಸೂಪರ್ ಉಲ್ಲ. ಕೌಶಿಕ್ ಅನುಪ್ರಭಾಕರಡ ಕೇಂದ್ರ ಅಮ್ಮೇರ ಎಂಕುಲು ಉಂಡದೆ ಲಾಗ್ ಮಲ್ಪ ಬಕ್ಕ ಅದನ್ನ ಎಂಕುಲು ಗೂಗಲ್ ಮಲ್ ತೂತ ಐತ ಬಗ್ಗೆ ಎಂಕೊಂಜಿ ದಾಲಂಜಿ ಕಮ್ಮಿ ಕಮ್ಮಿ ಒಂಜಿ 10 12 ರೀಲ್ಸ್ ಬೈದಂಡು. ಅನುಪ್ರಭಾಕರ್ನ ಒಂಜಿ ಅವ ಒಂಜಿ ಇಂಟರ್ವ್ಯೂ ಮಲ್ಪುನ ಪಾಡ್ಕಾಸ್ಟ್ ಮಾತಿರ್ಲೆ ಮಸ್ತನ ಎನ್ನುದಿರಿ ಯಾನ್ ಒರಿಯತ್ ಗೊತ್ತಾಂಡೆ ಅಲ್ಲಿ ಅವು ಒಂಜಿ ಪಂಡ್ರೆ ಇತ್ತು. ಮಸ್ತನ ಕನ್ಫ್ಯೂಷನ್ ಇತ್ತು ನಾವು ಅದಾಂಡೆ. ವರ ಮುಟ್ಟುಕನ ವರ ಗಾಡಿಕನ ವರ ಎನ್ನ ಪಪ್ಪನ್ಲ ಕನ ಅನ್ಪಿರುತ್ತೆ. ಸೊ ಅವೇ ಅವು ಮಸ್ತ್ ಮಸ್ತ್ ಹೆಂಗೆ ವಿಡಿಯೋ ಕಡಬಿಡಿತ್ತಾರೆ ಇನ್ಸ್ಟಾಡ್ ಪೂರ ಅನುಪ್ರಭಾಕರ್ನ ಪಾಡ್ಕಾಸ್ಟ್ದ. ಐದು ದುಮ್ಮೆ ಅಂತ ತೂತೆ ಗೊತ್ತಾಯ್ತು ನಿಂಗೆ, ಸಾರಿ. ರಕ್ಷಾ ಶೆಟ್ಟಿ. ಬಕ್ಕ ನಿಖಿಲಿಗೆ ಒಂಜಿ ಸರ್ಪ್ರೈಸ್. ಓ ತಾದೇ ಸರ್ಪ್ರೈಸ್ ಮಾರ? ಹದಿನೆಂಟ. ಕೇಂದೆ ಪನ್ಲೆ ಅಕ್ಕನು. ಜೈ. ಅಪ್ಪ, ಈಗ ಕಾರ್ ಕಾರ್ದ ಮಿತ್ತ ಕೈ ಜೋ ಏನಪ್ಪ. ಸೂರ್ಯ ಹಾಕೊಂಡ್ರಲ್ಲಿ ವೆರಿ ಹ್ಞೂ. ಬೇರೆ ಕತೆ. ಅನಿತಾ ಮೊಂಟೇರಿಯೋ, ಮಸ್ತ್ ಖುಷಿ ಆಪುಂಡು ಈರನ ಲಾಗ್ ತೂಯರೆ bro. Thank you, thank you sis. Vidya Kotian, love love to watch your vlogs. ನಿಕ್ಲಿಗ್ ಮಸ್ತ್ ತಿಕ್ಕಡು. Thank you, thank you Vidya, thank you so much. Dan Daniel ಅಕ್ಕ ದಾದ ಮಲ್ತೀನಿ ಈತು ತಿನ್ನ ಅಣ್ಣ ಹಿತ್ತಿಜೇರು ಅಪ್ಪಗ ವ್ಲಾಗ್ಸ್ ಡೈಲಿ ಪಾದಜ ರಡ್ಡ್ ಪಾಡಿ ಒಕ್ಕ. ರಡ್ಡು. ರಡ್ಡ್ ಪಾಡಿ ಒಕ್ಕ. ಆ ರಡ್ಡು ದಾದ ಮಗ ಕಾರಡು ಚುರ್ಚಿ ಆತಲಿ ಅಲ್ಲ ಮೊಲೆ ಒಂಜಿ ಎಂಚಿನ ಒಂಜಿ ಉಂದು ಮಾರೈತಿ. ಮುಟ್ಟು ಬಾಳ ಬೋರ. ಒಂಜಿ ಉರು ಉಂಡದೆ ಅಲೆಗೆ ಗಿಂಜಲೆಗೆ ಭಯಂಕರ ಅವಳ್ಳೆ ಕೇಳಲಿ ಗಾಯ್ಸ್ ದಾನಿ ಲಾಗ್ ಪಾಡ್ದು. ಯಾ ಮಲ್ದೆ ಅವು ಒಂಜಿ ಬೊಕ್ಕೊಂಜಿಲ ಮಲ್ದಿತ್ತೆ ಅರೆಗ್ ಇಷ್ಟ ಆದಿತ್ತು ಜವ್ ವಿಡಿಯೋ ಮಲ್ದಿನ ಬೊಕ್ಕ ಬೊಕ್ಕ ಅರೆಗ್ ಎಡಿಟ್ ಮಲ್ಪರೆ. ರೋ ಅಂದ್ ಒಂಜಿ ವಿಡಿಯೋ ಮಲ್ದಿನಿ ಅವಲಬ್ಬ. ಡೈನ ನಿಜ್ಜಿತೆ. Rohan Wilma D'Souza, convey my regards to mom. ಜುಟ್ಟು ಬುಡಿ. ಅಪ್ಪ ದಾದಕ್ ಮಾರ ಪಾಪ ಅಮ್ಮದ ಅನ್ನ ಅಲ್ಪನು ಓ ದೇವೆರ್ನ. ಡಯಾನಾ ಅಂಡ್ ರೋಮಾ ಪಾಡ್ಲಿ ಪಪ್ಪ. ಈ ಈ ವದನ ಯಾ ಯಾ ಪಾಡ್ದು. ಅಲೆಗ್ ಪಾತೆರ್ ನಾಪನ್ ನಾಪುಜಿ. Okay okay Rohan, Rohan Wilma D'Souza, I will convey your ಎಂಚಿನ ಡಯಟ್ ಯಾಲ ಡಯಟ್ ಪಂಡ ನಿಕಲ್ ಸೀಕ್ರೆಟ್ ಅತ್ತೆ ಕೂಡ ನಿಕಲ್ನ ಡಬಲ್ ಆವು ಫಿಗರ್. ಅಲ್ಲೇಗ್ ಸಮ ಅಂದಾವಡು ಏನನ್ ಪೇರು ಈ ಫಾಸ್ಟ್ ಫುಡ್ಡು ಬೊಕ್ಕ ಈ ಚಾಟ್ಸ್ ಪೂರ ಉಂಡತೆ ಈ ಏನನ್ ಪೇರು ಪಾನಿಪುರಿ ಅವು ಪೂರ ಭಯಂಕರ ಆಸೆ ಅಲೆಗ್. ಅನ್ನ ಡೈಲಿ ಲಾಗ್ ಪಾಡೊಂದಿಪ್ಪುಲೆ. ಕಿಯಾರಗ್ ಮಸ್ತ್ ಫೇವರೇಟ್ ಆ your she daily ತುಪ್ಪ. Lots of love from Australia. Okay, thank you, thank you ಅನ್ನ ಶೆಟ್ರೆ. ಪಾಡುವ ಪಾಡುವ ಎಂಕುಲು ಡೈಲಿ ಲಾಗ್ ಪಾಡ್ರೆ ಯಾನ್ ಆಯ್ನಾತ್ ಟ್ರೈ ಮಲ್ತೊಂದುಲ್ಲೆ ಇತ್ತೆ ಪಾಡೊಂದುಲ್ಲೆ. ಮೇ ಬಿ ಒಂಜಿ R 1 or 2 days miss ಆತ ನನಗೆ ಗೊತ್ತುಜ್ಜಿ, ಒಂದಿನ ನಾನು ಮಿಸ್ ಆತೀನಿ. ಶಶಿ ಉಡುಪಿ, ಕೆನ್ನಿಲ್ನ ದಾದಾಗೆ ಕಿರಿಕಿರಿ ಅಗಲಗಿತ್ತೆ. ಡಯಾನ ಆ್ಯಂಡ್ ರೋಮಂಡತೆ ಅಗಲ್ನ ಒಂಜಿ ಮಣ್ಣೆ ಕೇಕ್ ತುದುಪ್ಪರ್ ನಿಕಲ್ ಐಕೆ ಅಗಲಿಗೆ ಅವೇ ಕೇಕ್ ಬೋರ್ಡ್ ಬಂದು ಅವೇ ಕೇಕ್ ಆರ್ಡರ್ ಮಲ್ದಿನಿ. ಸೊ ಅವೇನೈತೆ ಟಿ ವಿಡ್ ಪಾಡೋಡಿಗೆ ಕಲಿ ಅವೇ ಕಿರಿಕಿರಿ ಆಗಲ್ಲ. Naveen Bangera, hi bro. Hi hi Naveen. Vijetha Shetty, hi. ಎಂಚ ಉಲ್ಲರ್ ಪೂರ? ಪೂರ ಸೂಪರ್. ಈರ್ ಈರ್ನ ಅಮ್ಮನ ಮೋಕೆ ಮಲ್ಪನ ತೂನಗ ಮಸ್ತ್ ಖುಷಿ ಆಪುಂಡು. ಈ ಪಲ ಅಮ್ಮನ ಇಂಚನೆ ಮೋಕೆ ಮಲ್ಪಲೆ, ಅಮ್ಮನ ಮಸ್ತ್ ಪ್ರೀತಿ ತೂಲೆ buses. Thank you, thank you. ನಿಗುಲ್ಲ ಆತೆ ಎನ್ನ ಅಮ್ಮನೆಲ್ಲ ಎನ್ನೆಲ್ಲ ಲಡಾಯಿ ಮಸ್ತ್ ಆಪುಂಡು, ಬಟ್ ಮೋಕೆ ಉಪ್ಪುಂಡು ಏಪಲ. ಅವು ನಿಗುಲಾತೆ ಏರ್ಲಾವಡ್ ಅಮ್ಮನಗಲಿನ ಐನತ್ ಮೋಕೆ ಮಲ್ಪಲೆ. ಕಟ್ಟದ ಕೋರಿ ಉಂಡ ಯಶುಬಾಯಿ ಡಾಕಿ. ಯಶುಬಾಯಿ ಇತ್ತೆ ಮೂಲಿಜ್ಜೇರಿ. ಯಶುಬಾಯಿ ಇಂಡಿಯಾ ಸೈಡ್ ಪೋತೀರ್, ನನ್ನ ತೂಡಾರ ಬತ್ತಿ ಬಕ್ಕ. ದೀಕ್ಷಿತ ಆಚೆ, ನನ್ನ ಡೈಲಿ ಲೈವ್ ಬಲೆ ಅವಿ. ಡೈಲಿ ಲೈವ್ ಬರ್ರೆ ಆಪುಜಿ ಸಿಸ್. ಮ್ಯಾಕ್ಸಿಮಮ್ ಎಂಕುಲು ವೀಕ್ಲಿ ಇವರ ಟ್ರೈ ಮಲ್ಪೋನೆ, ಸಂಡೇ ಜಾಸ್ತಿ. ಅದೇ ಪನ್ನ ಮಾತಿರ್ಲ ರಜೆ ಒಪ್ಪುವೆರ್, ಐಕೋಸ್ಕರ. ಏ ಏರಿಯಾ. ಸ್ಮಿತಾ ಶೆಟ್ಟಿ, ಹಾಯ್ ಹಾಯ್. ಜೋಕುಲು ಒಲ್ಲೇರು ಬಗ ಈರ್ನ ಅಮ್ಮ ವೈಫ್ ಒಲ್ಲೇರು? ಶ್ರೀನಿವಾಸ ದೇವಾಡಿಗ, ಜೋಕುಲು ಒಲೆ ಟಿ ತೂವೊಂದುಲ್ಲೆರ್. ಎನ್ನ ಅಮ್ಮ ಆಲ್ರೆಡಿ ಪಂಡೆ, ನಮ್ಮ ಮೂಲು ಮಾರಿ ಟೆಂಪಲ್ ಉಂಡು, ಐತ ಕ್ಲೀನಿಂಗ್ ಆಪುಂಡು ಐತಾರ ಐತಾರ. ಸೊ ಅಗಲ್ನ ಸಂಘ ಉಂಡು, ಒಂಜಿ ಗ್ರೂಪ್ ಉಂಡು. ಅಗಲ್ನ ಗ್ರೂಪುಡು ಕ್ಲೀನಿಂಗ್ ಮಲ್ಪುವೆರ್. ಇತ್ತೆ ಪೋತೀರ್. ಮೇಡಮ್ ಬತ್ತಿರಲ್ಲ, ಎನ್ನ ಮೇಡಮ್ ಬತ್ತುಲು. ಮೇಡಮ್ ಒಲ್ಲೆರ್ ಎನ್ನ ವೈಫ್. ದಾದಾ ಅಂಡಿಗೆ ಈ ಹಾಪ್ ಸ್ಕಾಚಾ? ಹಲೋ, ಆಮಲ್ಲೆ ನಮ್ಮನೆ ವೈಟ್ ಮಾಲ್ದಿನ ಆರ್ಡ್ರ್. ಏ ಅಪುರ ದಾಲ ಇನ್ನು ಆರ್ಡ್ರ್ ಇತ್ತನಾ? ಹಾಂ, ಬಲೆ ಮುಲು ಇಲ್ಲ ಬಲೆ. ಮಾರಿಗುಡಿ, ಮಾರಿಗುಡಿ, ಮಾರಿಗುಡಿ ತೀರ್ಥ చెప్పాలి. ಹಾಂ, ಒಂದು ಒಯ್ತಾನ ಅಡ್ರೆಸ್. ಹಲೋ, ಆ ಮೂಲು ಕ್ರೀಮ್ ಕಲರ್ದು ಇಲ್ಲುಂಡತೆ, ಮಾರಿಗುಡಿ ಡೌನು. ಆಯ್ತಾ, ಇನ್ಸೈಡ್ ಇರು. ಇಂಚು ಬರ್ತಾರತೆ ಅವು ಇಲ್ಲತ್ತು, ಕ್ರೀಮ್ ಕಲರ್ದು ಇಲ್ಲತ್ತು. ದೀಪಕ್ ಬ್ರೋ ಏಪ ಬರ್ಪೇರು? ನವೀನ್ ಬಂಗ್ಯಾರ, ದೀಪಕ್ ಬ್ರೋ ಸದ್ಯ ಬರ್ಪುಜಿ ಬ್ರೋ. ದೀಕ್ಷಿತ್, ದೀಕ್ಷಿತ್ ಬರ್ಪೆ ಡಿಸೆಂಬರ್ಗೆ ನಮ್ಮ ಇಲ್ಲ ಅಡ್ಕೊಲ. ಸೊ ಮೇ ಬಿ ದೀಕ್ಷಿತ್ ಬರುವೆ ಈ ಸರ್ತಿಲ. ಯಾನ್ ದೀಕ್ಷಿತ್ ದಿಕ್ಕುನ ಗೊತ್ತು, ಯಾನ್ ದೀಕ್ಷಿತ್ ದಿಕ್ಕಂದೆ. I guess ಏತ್ ಇಯರ್ಸ್ ಆಂಡಿಯಾ? ಮೂಜ ಮೂಜರ three three 3.5 4 years ಮುಟ್ಟ ಮುಟ್ಟ ಅವ ಬತ್ತಂಡು. ದೀಕ್ಷಿತ್ ದಿಕ್ಕಂದೆ ಯಾನ್ ಪೇಣ್ ಮಲ್ಪು. ಅಪುರ ಕಮೆಂಟ್ ಗಾಯ್ಸ್, ಎನ್ನ ನಿಗಲ್ನ ಕಮೆಂಟ್ ಪೂರ ಎನ್ನ ಇಂಗ್ಲೀಷ್ ಕನ್ವರ್ಟ್ ಆವೊಂದುಂಡು. I don't know ಎಂಚ. ಏನಣ್ಣ, ಬರ್ತೀರಾ? ಒಂದು ಇಂಚಿನ ಮಾರೆ. ಗಾಯ್ಸ್, ಒನ್ ಸೆಕೆಂಡ್, ಕಮೆಂಟ್ ನಿಗಲ್ನ ಓದರೆ ಎಂಕ ಆವೊಂದಿಜ್ಜೆ ನೆಟ್. ಅಪೂರ್ವ ವರುಡು. ಅವ್ವಾಂಡ್ ಅವ್ವಾಂಡ್. ಅವು ಕಾಂಕ್ರೀಟ್ ರೋಡ್ ಎಂಡ್ ಆನಾಗ ಲೆಫ್ಟ್ ಸೈಡ್ ಇಲ್ಲಿ ಬನ್ನು ಆತಿ. ಇಜ್ಜಾ ಇನ್ನಡಿಜ್ಜ ಮಲ್ಪ ಕೊರ್ಪೇನ್ ನಾಟಕ ಆಲ್ತಿನ. ತುಲೆ ತುಲೆ ತುಲೆ, ಇತ್ತೆ ಅಲ್ಲಿ ಆರ್ಡರ್ ಒಯ್ದುಂಡು. ನಾಟಕ ಅಲ್ಪ ನೋಡ್ತಿ. ಪೇಮೆಂಟ್ ಪೇಮೆಂಟ್ ಏನಲ್ಲ ಲೆಪ್ಪುನು ಉಂಡು ತನ್ನಡ ಅಲ್ಲ ಕನ್ನಡ ಮೆಲ್ಲ ವಸೂಲಿ ಮಲ್ಪುಗ ಅಂದ್. ಎಂಚಿನ ಮಾರ್ರೆ, ಈಗ ಕಮೆಂಟ್ ಪೂರ ದ್ಯಾಗ ಎಂಕ್ ಇಂಗ್ಲೀಷ್ ಬರೋದುಂಡ ಏನಾವೊಂದುಂಡ ನಿಂಗೆ ಗೊತ್ತಾವೊಂದಿಜ್ಜಿ. ಏನೇನ ಟ್ರಾನ್ಸ್ಲೇಷನ್ ಆವೊಂದುಂಡವು. ಎಂಚಿನ ಕರ್ಮನ ಮಾರ್ರೆ. ಅಲ್ಲ ಗಾಯ್ಸ್, ಅಪೂರ್ವನ ಪಲಯಲ ಬತ್ತೆ. ಅಲ್ಲೇ. ದಾದಾ ಮಗ, ಓ ಅಮ್ಮ ಜೋಶು. ಪಲಿ ಮಗ ಪಲಿ. ದಾದೇವು ದಾದೆ ಒಂದು. ಓ ಒಂದು ಒಂದು ಬಂದಾಗ ಅಮ್ಮ ಅಮ್ಮನೊಟ್ಟಿಗೆ ಬರ್ತೀನಿ, ಅಮ್ಮನೊಟ್ಟಿಗೆ ಬರ್ತೀನಿ ನಾವು. ಅಲ್ಲೇ ಗೈಸ್, ಅಲ್ಲಿ ಅಲ್ಲಿ ಅಡೆ ಮುಂಟ ನಡ್ತಾಂಬೋಲಿ, ಇಡೆ ಮಣ್ಣ ಬೈಕ್ ಬರ್ತಲ್ಲಿ. ಬೇರೆ ಬೇಗ ಕಮೆಂಟ್ ಓದೋದು ಜಿ. तू चाहिए, तू चाहिए, शाम सुबह तू ಎಷ್ಟು ಗಂಟೆ ಬರ್ಲಿಕ್ಕೆ चाहिए. ಹೇಳಿದ್ದ ನಿಂಗೆ? ಆ, ಕೊಟ್ಟದ ಕೋರಿಯಾಂಡಿ ನನ್ನ ಡೈಲಿ ಜಾಸ್ತಿ ಆಯ್ತಲ್ಲ? ದೀಕ್ಷಿತ್. ಮಾಮ ಪೋಡಿಗೆ ಅಟ್ಟೋನಾಗಲ್ಲ. ಬತ್ತು ಮಗ. Okay guys, comment ರೀ ಓದ್ವೆನಿಗಲ್ಲ. ಪಿಲ್ಲೋ ಕವರ್ ಅವು, pillow cover. Sujata Shetty, hi hi. Deepak bro ಪಾರ್ಪೇರ್ ಪಂಡೆ ಆಲ್ರೆಡಿ. ಸುಜಾತ ಹಾಯ್. ಬ್ಯಾಂಗ್ಳೂರ್ ಏಪ ಬರ್ರ? ಯಾನ್ ಏರ್ಪೋರ್ಟ್ ದೌಲು ಇಪ್ಪು ನಿತ್ತೆ. ಓ ಅಂದ, ಎಂಕುಲು ಗೊತ್ತುಜಿ ಬ್ರೋ ಏಪ ಅಂದ್. Exactly date fix ಆತಜಿ and soon. ಗೆದ್ದಿಲ್ಲ ಒಳ್ಳೆದಿಲ್ಲ. May be. ತಿತ್ತು ಪಾಡಚ್ಚಿ. May be next week R ಅಂದತ next week ಅಂದ, next week, may be next week. ಏನೇ? ಬ್ಯಾಂಗ್ಳೂರ್ ಓಪಿನ್. ಪಂಡರ ಇದು. ಅದು ಗೊತ್ತುಜಿ ಯಾನ್ ಏಪ ಓಪನ್ ಅಂದ್. May be next week ಜನ ಐತ, ನೆಕ್ಸ್ಟ್ ವೀಕ್ ಗೊತ್ತುಜಿ. ಬೆದ್ರಾಡ್ ಶಿಫ್ಟ್, ಬೆದ್ರಾಡ್ ಶಿಫ್ಟಾ? ನೀರು. ಬೆದ್ರಾಡ್ ಬಂದಾಗ ಅರ್ಥ ಆಯ್ತು ಇಂಕ್. ಬೆದ್ರಾದ ಶಿಫ್ಟಾ? ಸುದೇಶ್ ರೈ, ಎನ್ನ ಹೋಟೆಲ್ದ ಮೊಮೋಸ್ the ಶೆಫ್ನು ಕೋಡ ಯಾನ್ ಟ್ರೈನಿಂಗ್ ನೇಪಾಳ ಕಡಬುಡಿಯೆ because ಅಪೂರ್ವ ಸಿಸ್ಟರ್ನ ರೆಸಿಪಿ. ಓ ಅಂದ, ಎಡ್ಡ ಕಡಬುಡಿ. Pillow cover. Cute babies and beautiful family vlogs ವರೆ ಖುಷಿ ಆಪುಂಡು ಅಮ್ಮ ಕೇಂಡೆ ಪಲ್ಲೆ. ಮಾಲತಿ ಸನಿಲ್, okay, sure sure ಸಿಸ್. ಪನ್ಪೆ ಕೇಂಡೆ ಕೇಂಡ್ಯಾರಂದು. ವಿಜೇತ ಶೆಟ್ಟಿ, ಇನಿ ದಾದೆ ಸ್ಪೆಷಲ್ ಒಣಸಗು? ಇನಿ ಎಂಕಲಗೆ ಫಿಶ್ ಇತ್ತದು. ಚಿಕ್ಕಮಗಳೂರು ಎಡ್ಡೆ ಉಂಡೆ, ಯಾನ್ ಪೋತು ಜಿತ್ತೆ ನೆಟ್ಟ ನೆಕ್ಸ್ಟ್ ವೀಕ್ ಪೋಡ ಯಾನು ಉಲ್ಲ. ಏ ಚಿಕ್ಕಮಗಳೂರು ಬೆಸ್ಟ್ ಪ್ಲೇಸ್ ಇದೆ ಅದೇ. ಎಂಕಲು ಏತ್ಸಲ ಪೋತ ನಮ್ಮ ಇಲ್ಲಿ ಲಾಗ್ ಬರ್ದು ಉದುಪ್ಪರು ಅಂಡ ಲಾಗ್ ಮಲ್ಪೊಡು ದುಂಬಲ್ ನಮ್ಮ ಪೋತ. ಆ್ಯಕ್ಚುಲಿ ನಮ್ಮ ದುಂಬು ಟ್ರೆಕ್ಕಿಂಗ್ ಪೋನಿತ್ತ, ಪ್ರತಿ ವರ್ಷ ಪೋನಿತ್ತ. ಬಟ್ ಇತ್ತೆ ಅವನಿಜ್ಜಿ. ಈ ಸರ್ತಿ ಮಾತ್ರ ಪೋಪ ಪೋಡಂದುಲ್ಲ, ಗೊತ್ತುಜ್ಜಿ ನನ್ನ ಪೋಪ ನಿಜ ಅಂದು. ಪ್ರಜಲ್ ರಾಜ್, hi bro. Hi hi Prajal. वसूली करने का स्टाइल थोड़ा कैजुअल, वो तो कैजुअल ही रहेगा हमेशा. ಸ್ಕೂಬಿ ಡುಬಿ ಜೋಕುಲು ಅಲ್ಲಿ ಜೋಕುಲು ಇತ್ತೆ ಬತ್ತು ಪೋಯಿರು. ಅಬಿಬಾ ಇತ್ತಂಡ ಸೆಲುಂಡು ಅಮ್ಮೆರ್ನ ಬಿಸ್ನೆಸ್ ಡಮಾರ್. ಏ ಅಬೆ, ಅಬೆ ಬಲ, ಏ ಪಾತಿರ ಬಲ, ಲೈವ್ ಪಾತಿರ ಬಲ. ಅಲ್ಲ, ಐಟ್ ಬರಂದುಲ್ಲ. ಅಬಿ ಬಾಯ್ ಇತ್ತಂಡ ಸೆಲುಂಡು ಅಮ್ಮೆರ್ನ ಬಿಸ್ನೆಸ್ ಡಮಾರ್ಗೆ. ಅಯ್ಯೋ ದೇವ. ಶ್ರೀನಿವಾಸ್ ದೇವಾಡಿಗ ಅಲ್ಲಿ ಮರಣಿ ಪೋಯಿದೆ ಸೆಲೂನ್ ಕೂಡ ಕೋಡೆ ಪೋದು ಕಟ್ಟಿಗೆ ಮಲ್ತ ಅಲ್ಲಿ. ಅಪೂರ್ವ ಅಕ್ಕನ skin care routine next vlog ಮನ್ಪುಲೆ. ಅಲ್ಲ, ಸ್ಕಿನ್ ಕೇರ್ ದಾಲ ಇಜ್ಜಿ ಅಲ್ಲಿ, ಮಲ್ಪುಜಲು ದಾದ ಮಲ್ಪೋಲ ಅಲ್ಲ, ಅಲ್ಲಿ ನ್ಯಾಚುರಲ್ ಬ್ಯೂಟಿ. ಅಪರೂಪಗೆ ಏಪಾಂಡಲ ಅವೇ ಪಂಡತೆ ಕಡಾಲ ಟೊಮೆಟೊ ಬೊಕ ಈ ಶುಗರ್ ಪೂರ ಪಾಡ್ದು ಸ್ಕ್ರಬ್ ಮಲ್ಪೋಲು ಆತಿ ಬೊಕದಲ್ಲಿ. ಹಾಂ, ಹಾಯ್ ಎರಡು ಜನಕ್ಲ. ರಕ್ಷ ಶೆಟ್ಟಿ, hi hi hi. ಆರು ಓಲ್ಲಿರು ಉಲಾಯಿಲ್ಲೇರಿ ಗೊಬ್ಬೊಂದುಲ್ಲೇರಿ. ರಕ್ಷ ಶೆಟ್ಟಿ ಹಾಯ್. ಅಮ್ಮ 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 ಪಂಡ್ಯಾನ ಆಲ್ರೆಡಿ. ಅಮ್ಮ ಮೂಲು ಟೆಂಪಲ್ ಪೋತೇರು ಕ್ಲೀನಿಂಗ್ ಮಲ್ಪರೆ. 10K ಆಯ್ ಬಕ್ಕ ಒಂಜಿ ಸರ್ಪ್ರೈಸ್. ಅವೇ ಸರ್ಪ್ರೈಸ್ ಈರ್ ಉಂಡು ಬಂಡರ್ ಏನು ಸರ್ಪ್ರೈಸ್ ಅವು ಬಲ್ನೆ. ಶಶಾಂಕ್ ಶೆಟ್ಟಿ, ಅಭಿ ಅಣ್ಣಗೆ ಏಪ ಮದ್ಮೆಗೆ? ಶಶಾಂಕ್ ಶೆಟ್ಟಿ ಪನ್ಪಿನಾರ್ಗೆ ಏನೊಂದುಲ್ಲೇರು ಗಾಯ್ಸ್. ಆಯ್ ಮದ್ಮೆ ಆಪುಜಿ ಸನ್ ಆಯ್ ಸನ್ಯಾಸಿ ಆಪೆಗೆ. ಮಂಚಕಲ್ದ ಪೋಲ್ಟ್ರಿ ದನಿ ಒಲ್ಲೇರು? ಪೋಲ್ಟ್ರಿ ದನಿ ಕೋಡೆ ಇತ್ತೇರು, ಇನಿಜ್ಜೆ ಕೋಡೆ ಬತ್ತಿತ್ತೇರು. ನಮ್ಮ ಒಂಜಿ ಎಲ್ಲೆ ಮಾಡಿದ ಪಾರ್ಟಿ ಮಲ್ದಿತ್ತ ಇನಿಜ್ಜೆದಾರ್. ಹುಡುಗಿ ಕೊಟ್ರೆ ಮದುವೆ ಆಗುದೇ ಅವಿ. ಶಶಿಕಾಂತಿ ಶೆಟ್ಟಿ, ಕರ್ನಾಟಕ ಬ್ಯಾಂಕ್ ತಿಕ್ಕಿನಿ ಮರಣಿ. ಓ ಅಂದೆ. ಓ ಗೊತ್ತಾ, ಗೊತ್ತಾಣ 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 ಅತ್ತಾರು ಕರ್ನಾಟಕ ಬ್ಯಾಂಕ್ ಮಾಡಿ ತೆಗೆದಿತ್ತೀರ ಪಂಡದ. ಬಾಲೆನ್ ಕೇಂಡೇರ. ಆರೆ ಆರೆ ಸರ್ಪ್ರೈಸ್ ಅವು ಇತ್ತನೆ ಪಂಡ ಎಂಚವು ಸರ್ಪ್ರೈಸ್ ಅಪ್ಪ ನೀರು ಪಣ್ಣಿದೆ ಸೂರಿಗೆ ಪಂಡ್ರೆ ಬಲ್ಲಿತ್ತು ನೀರು. ಹೆಂಗ್ ಗೊತ್ತುಂಡು ಇದೇ ಮದ್ಮೆ ಫಿಕ್ಸ್ ಆತನ್, ಅವೇ ಸರ್ಪ್ರೈಸ್. ಅಭಿ ಅಣ್ಣ ಪೊರ್ಲುಲಿರುವ. ರಕ್ಷಾ ಶೆಟ್ಟಿ, ಅಭಿ ಅಣ್ಣ ಪೊರ್ಲುಲಿರಿಗೆ. ಅಣ್ಣ ಅಣ್ಣ ಅಂಡೇರ, ಅಣ್ಣ ಅಂಡೇರ. ಅಲ್ಲೇ ಇನಿ ಜಪ್ಪುಜಿ, ಇನಿ ರಾತ್ರಿ ಇಡೀ ಜಪ್ಪುದೆ. ಎಂಗೆ ನನ್ನ ಮೆಸೇಜ್ ಮಲ್ತಿಗೆ ಏನೊಂದು ಪೆಶ ಏನ್ ಆತ್ ಪೊರ್ಲುಲೇನ ಏನಾತ್. ಅಭಿ ಬ್ರೋ. ಎಂದು ಪೂರ ಪಕ್ಕಡ ಅಂಚಿಕೆ. ಅಭಿ ಬ್ರೋ ಲೆಪ್ಪುಲಿ ಲೈವ್ ಅರೆ ಲೆತ್ತೆ ಆಯನೆ. ಅಭಿ ಬಲ ಬಲ. ಏ ಬಾರ್ಲೆ. ಉಡುಗಿ ಇಜ್ಜ ಅಭಿ ಅನ್ನಡ ಶಶಾಂಕ್ ಶೆಟ್ಟಿ. ಅವೇ ಒಂಜಿ ಕೊರತೆ ಉಪ್ಪುನ. ಆ ಹುಡುಗಿ ಒಂಜಿ ಏರಾಣಲ ಒಂಜಿ ಪೊಣ್ಣು ಇತ್ತರ ಒಂಜಿ ಪಲ್ಲೆ ಅಭಿಗೆ ಯಾಕೆ ಒಂಜಿ ಪೊಣ್ಣು ಅವಡು. ಡೀಸೆಂಟ್ ಪೊಣ್ಣು. ಆಡತಾ. ಆ, ನವೀನ್ ಬಂಗೇರ ಅನು ಪ್ರಭಾಕರ್ನ ಅಮ್ಮೆ ಟೈಗರ್ ಪ್ರಭಾಕರ್ ಪಂಡದ ಅದಾಗ ಅಪೂರ್ವ ಅಕ್ಕನ ಸ್ಮೈಲ್ ತೂದು ಫುಲ್ ಅಲ್ಲೆಗೆ ಅಂಚನೆ ಗಡಿ ಗಡಿ ಮೈಟ್ ಬರೊಂದು ಪುಂಡು ಅಲ್ಲಿ ಇತ್ತಲ್ಲ ಬತ್ತೆ ನಾನು ಕಂಡ್ರ ಬಂತು ರಪ್ಪಕ್ಕ. ಅಯ್ಯೋ ದೇವರೇ. ಅಕ್ಕನ ಫ್ರೆಂಡ್ ಏರ್ಲ ಇಜ್ಜರ ಅಬಿಗ್ ಸೆಟ್ ಮಲ್ಪರೆ. ಅಲ್ಲ ಫ್ರೆಂಡ್ ಸುಖೇಜ್ಜಿ ಮಾರೆ ಪೂರ ಕಜಲ್ ಗೊತ್ತಿಲ್ಲ. ಏ. ಪನ್ನ ಕದಿರ್ ಬದಲ್ ಬಂದಾಗ ಆಗ ಸೆಟ್ ಮಲ್ತಿಜರ ಐಕ ಬೇಜಾರು ಅನ್ಪಿನ್. ಏ ನನ್ನ ನಿನ್ನ ಫ್ರೆಂಡ್ ನಕುಲು ಉಪ್ಪಿರಲ್ಲ. ಪನ್ಪೆ ಅನ್ನ ಫ್ರೆಂಡ್ ಡಾ. ವೀಣಾ ಪೂಜಾರಿ ಹಾಯ್ ಎಂಚೋಲರ್ ಅಮ್ಮ ಒಲಿರ್ ಲಾಗ್ ತೂವರೆ ಖುಷಿ ಆಪ. ಅಮ್ಮ ಸಂಘ ಪೋತಿರಿತೆ. ಅಮ್ಮ ಸಂಘ ಪೋತಿರಿ. ರಕ್ಷ ಶೆಟ್ಟಿ ಮದ್ಮೆ ಅತ್ತಿ ಈರ್ನ ಮಂಡೆ ಎನ್ನ ಮಂಡೆ ಅವ ಸರ್ಪ್ರೈಸ್ ಏನ ಮಂಡೆ. ಅಪೂರ್ವ ಅಕ್ಕ ಸೋ ಕ್ಯೂಟ್ ಶ್ರೀನಿವಾಸ ದೇವಡಿಗೆ. Thank you. ಒಂಚಿನ ಪೊಣ್ಣು ಬೋಡಿ ರಕ್ಷ ಶೆಟ್ಟಿಗೆ ಏನೊಂದುಲ್ಲೇರು ಅಭಿ ಒಂಚಿನ ಪೊಣ್ಣು ಬೋಡಿಗೆ. ಇಂಚ ಅಪ್ಪು ಗೊತ್ತುಂಡು ಅಪ್ಪು ಬಂತು. ದಾದೆ ಮಗ. ಜ್ಯೂಸ್ ಇಜ್ಜಿ ಅಬೆ ಅವಳಿಗೆ ಚೂರು ಜ್ಯೂಸ್ ಕೊಡ, ಫ್ರಿಜ್ ಅಲ್ಲಿ ಇದ್ದದ್ದು ಚೂರು ಕೊಡ ಆಯ್ತಾ? ಮೊಬೈಲ್ the ಇಲ್ಲ ಪೆಟ್ಟು ತಿನ್ನೊಂದುಲ್ಲ. ಬೋಡಾ ಕೋಂಡು ಜುಜಾ ಫ್ರೆಂಡ್ ಮದ್ಮೆ ಅಭಿ ಆ ಎಂಚ ಪೊಣ್ಣು ಎಂಚ ಒಪ್ಪೋಡು ಕೇಂಡಿರಾ ಎಂಚ? ಅಬ್ಬಿಗೆ ಪೊಣ್ಣು ಎಂಚಪ್ಪೊಡು ಅಬ್ಬಿಗೆ ಪೊಣ್ಣು. ಅಲೆ. Decent ಉಪ್ಪೊಡು. ಮೆಗ್ದಿ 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 ನಾಡ್ನು ಅನ್ನಾಗಿತ್ತೆ. ಡೀಸೆಂಟ್ ಉಪ್ಪೊಡ ಕೊಟ್ರಾಶಿ. ಒಲ್ತ ಪೊಣ್ಣು ಬೋಡುಗೆ ಅಭಿ ಅಣ್ಣಾಗಿ ಒಲ್ತ ಲಾಪುಂಡಿ ಒಂಜಿ ಪೊಣ್ಣ ಅಣ್ಣನ್. ಅಪೂರ್ವಕ್ಕ ನಂಚಿನ ಆವು ಅಭಿ ಬಾಯ್ ಕೌಶಿಕ್. ಆಕ್ಚುಲಿ ಆಯಲ ಪನ್ಪಿನ ಅಂಚನೆ ಎಂಗೆಲ ಅಪೂರ್ಲಕ್ಕನ ಒಂಜಿ ಪೊಣ್ಣು ಬೋಡು ಪನ್ನ ಎಡ್ಡೆ ಅಟಿಲ್ ಮಲ್ತ್ ಪಾಡೋಲು ಎಡ್ಡೆ ಕ್ಯಾರ್ ಮಲ್ಪೋಲು ಅಂಚೆ ಲಡಾಯಿ ಮಲ್ಪೋಲು ಅವು ತೂಪುಜಿ. ಲಡೆ ಕಾಮನ್ ಲಡೆ ಆಯ್ಬೇಕು ಸಮಾಪೆತ ಇತ್ತೆಲ್ಲ ಬಂದಾಗ ಲಡೆ ಆಂಡ ಸಮಾತ. ಯಾನೆನ್ ನೀನು ಲೈವ್ ಬರ್ರೆ ಆಪುಜಿ ಗಾಯ್ಸ್. ಯಾ ಒರ್ತಿ ಧಮಕಿ ಬಾರ್ದಾತನು ಬರ್ನಾಗ ಉಡುಪಿಡು ಇನಿ ಲೈವ್ ಈರು ಒರಿಯ ಮಲ್ಪಲೆ ಯಾ ಬರ್ಪುಜಿ ಲೈವ್ ದಾನಿ ಆಂಡಲ ಬಕ ಸಮಯವಲು ದಾನಿಯಪ್ಪ ಯಾನ್ ಎನ್ನೆ ಒಂದು ಸಮ ಆಪುಜಿ ನಿಂದು ಯಾನಿಗೆಲೆ ಕೂಡ ಇನ್ನು ಅಪ್ಡೇಟ್ ಮಾಡಿ ನಡೀತೆ guys due to bad weather condition WiFi ಇಜ್ಜಿ ಅಂತ ಲೈವ್ ಬರ್ರೆ ಆತುಜಿ ಬಂದು. ಅಪೂರ್ವಕ್ಕ ಬಗ್ಗ ಅಭಿ ಅಣ್ಣ ಟ್ವಿನ್ಸಾ ಇಜ್ಜಿ ಅಪೂರ್ವ ಅಕ್ಕ ಬಕ್ಕ ಅಭಿ ಅಣ್ಣ ಟ್ವಿನ್ಸಾ. ಅಕ್ಕ ಯಾನ್ ಮಿಗ್ ಅಕ್ಕ ಒಂದು ಗೂಂಜಿ. ಅಕ್ಕ ಲೆಕ್ಕನೆ ತೋಜು. ಎನ್ನ ಮದುಮೆಗೆ ಬತ್ತಿನೇ ಇಜ್ಜಿ ಅತೆ ಅಪೂರ್ವ ಅಕ್ಕ ಕಾರ್ಡ್ ಪಾಡ್ದಿತ್ತ ಇರು ರಿಪ್ಲೈನೇ ಮಲ್ದಿಜಾರ. ಯಾನ್ ತೂತಿನಿ ಯಾನ್ ಬೊಕ್ಕ ತೂತಿನಿ ಆ ಮೇರಡ ಪಂಡೆ ಇಂಕ ಏರ ಸಬ್ಸ್ಕ್ರೈಬರ್ ಇಂಕಲಿಗ್ ಇನ್ವಿಟೇಷನ್ ಕಾರ್ಡ್ ಪುಡ್ದಿರಂದು. ಸಾರಿ ಸಾರಿ ಸಿಸ್ ಬೇಜಾರ್ ಮಲ್ಪೊಡ್ಚಿ. ಸಾರಿ ಸಾರಿ. ಇರ್ನ ಬಾಯ್ಕೆ ಬರ್ಕ ಬಾಯ್ಕೆಗೆ. ನೀ ಕಾಣಲ್ವೋ ಬಾರ್ಲೆ ಇಲ್ಲಿ. ನೀ ಫ್ರೇಮ್ ಬಲ ಫ್ರೇಮ್ ಬಲ ಅಭಿ. ನೀವು ಇಲ್ಲಿ ಬಾ. ಬಲ ಬಲ. ಬಾರ್ಲೆ. Channel channel face. ದಾಲಾಪುಚಿ. I ಮಸ್ತ್. ಪೊಣ್ಣು ಪನ್ನಾಗ ಫುಲ್ಲು ಶೈ ಅಂಚಿನ ಅಕ್ಕುಲು ಸೆಟ್ ಮಲ್ದ್ ದೀದಿಪ್ಪೇರು. ಪೊಣ್ಣು ಪನ್ನಾಗ ಫುಲ್ಲು ಶೈ ಅಂಚಿನ ಅಕ್ಕುಲು ಸೆಟ್ ಮಲ್ ಆ ಅವೇ ಅವೇ ಕರೆಕ್ಟ್ ಪಂಡರ್ ಇರು ಪೊಣ್ಣುದ ವಿಷಯವನ್ನಾಗ ಶೈಲಕ್ಕ ಮಲ್ಪೇರು ಅಗುಲು ಪೊಣ್ಣು ಸೆಟ್ ಮಲ್ ದೀದುಪ್ಪೇರು. ಸೆಟ್ ಇಜ್ಜಿ ಸೆಟ್ ಆನ ಪಂತ್ವೆ ಏನಡ ಯಾನ್ ಓಪನ್ ಆದ ಪಂತ್ವೆ ಸೆಟ್ ಇಜ್ಜಿ ಆತಜಿ ನಂದ ಓಲ ಫಿಕ್ಸ್ ಆವಂದಿಜ್ಜವು. ನೀರು ಪಲ್ಲೆಕ್ಕ ಯಾನು ಉಲ್ಲ ಡೀಸೆಂಟ್. ಆಹಾ. ಅಲಯ ರಕ್ಷ ಶೆಟ್ಟಿ ಅಲಯ ಬೇರಿದ್ದೆ ಲೈನ್ ಉಂಟು ಬೇರೆ ಅಂದು ಈರು ಪಲ್ಲೆಕ್ಕ ಯಾನು ಉಲ್ಲ ಡೀಸೆಂಟ್ಗೆ ರಕ್ಷ. ಆ ಇರಾವ್. ರಕ್ಷ ಶೆಟ್ಟಿ. ತೋರಿಸ್ತೇನೆ ಮತ್ತೆ. ಶಶಾಂಕ್ ಶೆಟ್ಟಿ ಏತು ಮೋಕೆ ಅಭಿ ಅಣ್ಣಾಗ ಅಪುರಕ್ಕನ ಮಿತ್ತು ಅಂದಿ ಮಸ್ತ್ ಮಸ್ತ್ ಮೋಕೆ. ಓಕೆ ಹರಾಮಿ ಅವು ಹರಾಮಿ. ಶ್ರೀನಿವಾಸ ದೇವಡಿಗೆ ಅಪುರಕ್ಕ ನಡೆದ ಅಭಿ ಅಣ್ಣೆ ಶೋಕು. ಅಂದ ಅಂದ್ ಎನ್ನ ಅಣ್ಣೆ ಶೋಕಿದ್ದೀರಲ್ಲ. ಅಭಿ ಅವು ಯಾ ಪನ್ಕ ಖುಷಿ ಆಪಣ. ಇರು ಇಟ್ಟು ಈ ರಾಯಗುಂಡತ. ಅಭಿ ಅಲ್ಲ ಅಪುರ ಅಕ್ಕಡ್ದ ಅಭಿ ಅಭಿ ಅಣ್ಣೆ ಕೊಲ್ಲೆಗೆ. ಅಪುರ ಅಕ್ಕಡ್ದ ಅಭಿ ಅಣ್ಣೆ ಶೋಕುಲ್ಲೇರಿ. ಅಭಿ ಸಾಕು ಜ್ವರ ಅಭಿ ನೀರ ಅಭಿ. ನೀರಾ. ಜ್ಯೂಸ್ ಒಂದು ಕೊರದಿಲ್ಲ. ಮಲ್ಲೆ ಮಲ್ಲೆ ಮಲ್ಲೆ, ಅವಿನ ಅವಿನ ಕೊರು, ಮನೆ ಬಿಡಿ, ಅವಿನ ಕೊರು ಮನೆ. ಏನ ಕೋಲ್ಡ್ ನೀರವು? ಮತ್ತೆ ಜ್ಯೂಸ್ ಲ ಕೋಲ್ಡ್ ಆಯ್ತಾ? ಅಭಿ, ಇನ್ ಕೊಡ್ಬೇಡ ಅಭಿ. ಇದು ನೀರಾ? ರಕ್ಷಾ ಶೆಟ್ಟಿ ತೆಲ್ತ ಒಂದು. ಏ, ಇದಾ ನೀರೆಂತ? ಸ್ಪ್ರೈಟಾ? ಸ್ಪ್ರೈಟ್. ಅಲ್ಲೇ ಕಾಪುಜಿ ಅಲ್ಲಿ ಪಕ್ಕಡೆ ಅಲ್ಲಿ ತೇಲ್ತೇನೆ ಬತ್ತೀನಿ ಖಾಲಿ. ಯಾನ್ ಯಾನ್ ಪರ್ದಿತ್ತೆ ಅವು ಕೊಂಜ ಅಂದಪ್ಪಡಿ. ನಿಕ್ಕ ಅವು ಕೂಡ ಪರ್ದಿತ್ತದ ಅಂಜ ನಿಕ್ಕ ಅವು ಗೊತ್ತಾಪುಜಿ. ತೆಲ್ಕೆ ಬೈತಿ. ಮಲ್ಲ ಜಂಗ್ ಬತ್ತೀನಿ ಎದುರು ತಗಲೇ ಬೈತು ನಿಮಗೆ. ಅಪೂರ್ವ ಅಕ್ಕ ಬಿಗ್ ಬಾಸ್ ಕಡೆ ಬಿಡ್ಲಿ. ಅಪೂರ್ವ ಅಕ್ಕನ ಬಿಗ್ ಬಾಸ್ ಕಡೆ ನಡತೆ. ಯಾವತ್ತೆ? ಬಿಗ್ ಬಾಸ್ ಸೆಟ್ ಧ್ವಂಸ ಅವು ಅವಳು ಬೋದು. ಈ ಅಂಚದಲ್ಲ ಅಪ್ಪು ಜಾವಿ ಯಾ ಮನೆ ಪಂದುಪ್ಪೆ. ಈ ಮನೆ ಬಂದ್ರೆ ಪುಂಡು. ಏನ ಸುದ್ದಿ ಬಂತು ನೋಡ್ರ. ಶಶಾಂಕ್ ಶೆಟ್ಟಿ ಏತ್ ಏಜ್ ಡಿಫರೆನ್ಸ್ ಅಭಿ ಅಣ್ಣಗ್ಲ ಅಪೂರ್ವ ಅಕ್ಕಗ್ಲ? One only one. One ಇಯರಾ? ಆಯ 98, ಯಾ 99. ಅಮ್ಮೇರು ಬಾರಿ ಸ್ಪೀಡ್ ಇತ್ತೀರ ತಾಂಡೆ ಎಂಚ ಅದಾಗ ಪುರ್ಸೋತಿರಿ. ಕೀರ್ತಿ ಇಲ್ಲ ಏನ? ಅಭಿ, ನಿಂಗೆ ಫ್ರೇಮ್ ಅಲ್ಲಿ ಬರ್ಲಿಕ್ಕೆ ಉಂಟು ನಂಗೆ ಗೊತ್ತುಂಟು. ಮುಚ್ಕೊಂಡು ಇಲ್ಲಿ ಬಂದು ಕೂತ್ಕೋ. ಕೀರ್ತಿ ಲಾಸ್ಯ, ಹಾಯ್ ಹಾಯ್. ಇಲ್ಲಿ ಬಾ. ತ್ರಿಷಾ ಚಾನೆಲ್. ಇಲ್ಲಿ ಬಾ ಅಭಿ, ಅಭಿ ಬಾ ಮುಚ್ಕೊಂಡು. ತ್ರಿಷಾ ಚಾನೆಲ್ ಹಾಯ್. ಎಂಚ ಉಲ್ಲರ್ ಎಂಕುಲ್ ಸೂಪರ್, ಎಂಚ ಉಲ್ಲರ್? ರಕ್ಷಾ ಶೆಟ್ಟಿ ಶ್ರವಣನ ಫ್ಯಾನ್ಸ್ ನಮ್ಮ. ಓ thank you, thank you fans, thank you ಎನ್ನ ಫ್ಯಾಮಿಲಿ. ಅಭಿನ ಲುಕ್ ಬರೋದುಂಟು ಇಂಚ. Mostly Abhi bro live live ಜೋಡಿ ಸಿಗ್ತದಾ ಅಂತ. ಎಸ್, ಹಾಗೆ ಕಾಣಿಸ್ತಾ ಉಂಟು. ಅರಣ್ಯ ಶೆಟ್ಟಿ ಒಂಜಿ ಬಂಡೆ ಅದ ರಕ್ಷೆ. ಸಮ್ಮಿಲನ. ರಕ್ಷ ಶೆಟ್ಟಿ ಪಣೊಂದುಲ್ಲೇರದ ಯಾನಾವ ತೂಕ ಅಭಿನ ಸೈಡ್ ಎಂಕುಲು ತಾಂಬೂಲ ಬರ ತಂಬರ್. ಸಿಪ್ಪುಡು ಸಿಪ್ಪುಡುಪ್ಪುನು ಬೇಲೆ ಬೇಲೆ ಸಿಪ್ಪುಡುಪ್ಪುನು. ಬೇಲದ ಮಟ್ಟಿಗೆ ಟೆನ್ಷನ್ ಇಜ್ಜಿ, ಹೈಟ್ ಎಲ್ಲ ಎಡ್ಡೆ ಉಲ್ಲೆ. 5'11 ಸಿಕ್ಸಾ? 5'11. ಅಲ್ಲೇ 5'11 ಉಲ್ಲೆ ತುಲೆ, ಹೈಟ್ ಎಡ್ಡೆ ಉಲ್ಲೆ. ಇಲ್ಲಿ ಫ್ಯೂಚರ್ ಕಟ್ಟುವೆ. ಪೂರ ಪನ್ನು, ಪೂರ ಪನ್ನು. ಪೂರ ಬನ್ನಿ ಮದ್ಮೆ ಮದ್ಮೆ ಬಾಕ ಜೋಕುಲ ಮಲ್ತು ಕೊರ್ಪಿ ಅವಲ ಬರ್. ಅವ್ ಮಲ್ತ್ ಕೊರ್ಪೇರು ಇರ್ದಲ ಪಂದರ ಮಲ್ತ್ ಕೊರ್ತಾರೆ. ಅದು ಬಕದ ಆತಿಗೆ. ಅಬಿಗ್ ನಾಚಿಗೆ ಅಂತಲೇ. ಅಬಿಗ್ ನಾಚಿಗೆ. ಭಯಂಕರ ಶೈ ಪರ್ಸನ್ I. Most ಕನ್ನಡಿದವರೆಗೆ ಹೋಯ್ನೈ. ಡ್ಯಾನ್ ಡೇನಿಯಲ್ ಓ ಅಕ್ಕಲ ವಿಜಯ್ ಮಲ್ಯನ ಇನ್ವೆಸ್ಟರಾ ಅಂದಿ. ಅಲ್ಲ ಅಲ್ಲ, ಭಯಂಕರ ಇನ್ವೆಸ್ಟ್ಮೆಂಟ್ ಉಂಡಾಯ್ತು. ಇದು ಕಾಸು ಪಾಡ್ಲಿತ್ತೆ ಅವು ಎಕಡ ನೆನಪ. ಅಪೂರ್ವ ಅಕ್ಕಗ್ ಮೂವೀಸ್ ಆಕ್ಟ್ ಮನ್ಪುಲಿ ಯಾರು ಶೋಕ್ ಅತ್ತಿ ಈ ಮಾರ ಈತ ಪುಗಾರ್ ಒಂದುಲ್ಲ ರೀ. ನೀ ನೀನು ಅಪೂರ್ವ ಪೇಯ್ಡ್ ಪೂರ ನಿನ್ನ ಪೇಯ್ಡ್ ಕಮೆಂಟ್ಸ್ ಪೂರ ಪಾಡ್ಪ ಒಂದುಲ್ಲ, ನನಗೆ ಗೊತ್ತಾ ಒಂದಿಜ್ಜಿ. ಅಲ್ಲ. ಮಹೇಶ್ ಅಣ್ಣ ಓಲೇರಿ ನವೀನ್ ಭಂಗೀರಕ್ಕೆ ಏನೊಂದುಲ್ಲೇರಿ ಮಹೇಶ್ ಅಣ್ಣೆ? ಅಣ್ಣ ಕೋಡೆ. ಮೇ ಬಿ ಕ್ರಿಕೆಟ್ ಗೊಬ್ಬೊಂದು ಪೇರ್ ಗೊತ್ತುಚ್ಚಿ. ಡ್ಯಾನ್ ಡೇನಿಯಲ್ ಅಭಿನ ಸ್ಟೈಲ್ ಸಖತ್ತುಂಡು, ಫುಲ್ ಸಿಗ್ಮಾ. ಈಗ ಗಡಿಡೆ ಪುಗಾರ್ ಒಂದು ಗಡಿಡೆ ಉಲೇಬೋದು ಕನ್ನಡ ಬರೋದು. ಇಲ್ಲಿ ಉಡೇರ್ ಮಾರ್. ಕೂಡ ಡ್ಯಾನ್ ಡೇನಿಯಲ್ ಅಭಿನ ಸ್ಟೈಲ್ ಸಖತ್ತುಂಡು, ಫುಲ್ ಸಿಗ್ಮಾಗೆ. Sigma sigma boy, sigma boy. Kaushik ಆರು ಅಂಡ ಒನ್ ಇಯರ್ ಗ್ಯಾಪ್ ಕೊಡ್ತೀರಿ ಈರು ಅವಲ ಇಜ್ಜಿ ಏರಿ ಆ ಯಾನು ಒಟ್ಟಿಗೆ ಮಲ್ತೆ ಈಗ. ಆರು ಭಯಂಕರದ. ಆಯು. ಅದೇ. ಅದು ಏರೇ ಬನ್ನಿ ಭಯಂಕರ ನಿಂಗೆ ಬನ್ನಿ ಅಮ್ಮೇಲೆ ಬನ್ನಿ. ಲೈವ್ ಸೆಟ್ ಆಪುಣ ಅಂದ್ ಅಭಿ ಅಣ್ಣಗಿ ಇತ್ತೆ ಅಭಿ ಅಣ್ಣಗಿ ಯಪ್ಪ ಇತ್ತೆ ಸೆಟ್ ಆಪುಣ ಅಂದ್ ಆಲ್ರೆಡಿ ಅವನುಂಡು ಸೆಟ್ ತೂಕ. ಅಭಿ ಇಜ್ಜಿರದ ಭಯಂಕರ. ಅಭಿ ಬ್ರೋ ಶಯ್ಯ ಒಂದುಲ್ಲೆ ರಂದಿ ಆಯ್ ಶಯ್ಯ ಒಂದಿತ್ತೆ ಪೋತು ಗಡಿ ಕನ್ನಡಿ ಪೋತು ಒಂದು ಬರೋದು. ಗ್ಯಾರಂಟಿ. ರಕ್ಷಿತಾ ಸಾಲಿಯನ್ ವೆಯ್ಟ್ ಮಲ್ತೊಂದಿತ್ತೆ ನಿಕಲ್ನ ಡೈಲಿ ಲಾಗ್ ಏಪ ಸ್ಟಾರ್ಟ್ ಆಪುಂಡು ಬಂದು. ಫೈನಲಿ ಡೈಲಿ ಲಾಗ್ ಬರೊಂದುಂಡಿತ್ತೆ. Thank you. ಬರ್ಪು ಬರ್ಪುಂಡು ಬರ್ಪುಂಡು. ರಕ್ಷಿತಾ ಸಾಲಿಯನರೇ thank you. ಅಭಿಗ್ ಜೋಕುಲು ಮಲ್ಪುನಿ ಪನ್ನಾಗ ಬಲ್ತಿರ್ಮ ಎಂತ ನಾಸಿಗೆ ಆಗಿ. ನಾಚಿಕೆ. ಪ್ರತೀಕ್ಷ್ ಅಗುಲು ದಾಯಕ ಕನ್ನಡ ಪಾತಿಯರ್ ನೋಡೋಣ. ಅಗುಲು ಪನ್ನಾಗ ಮೂಲತಃ ಮೂಲತಃ ಅಗುಲು ಕುಂದಾಪುರದ ಅಗುಲು. ಕುಂದಾಪುರ ಬನ್ನ ಅಗುಲು ಕುಂದಾಪುರ ಅಗುಲು ಅಲ್ಲ, ಅಮ್ಮ ಕುಂದಾಪುರ ಅಲ್ಲ, ಕುಂದಾಪುರ ಅಮ್ಮನ ಇಲ್ಲಿ ಕುಂದಾಪುರ. ಸೊ ಅಮ್ಮ ಕನ್ನಡ ಪಾತಿರ್ನು ಅಗಲ್ ಇಲ್ಲಾಡ್ಲ ಅಂಚನೆ ಅಗುಲು ಪೂರ ಅಗುಲ ಅಲ್ಲ, ಪಪ್ಪ ಆವಡು ಅಮ್ಮ ಆವಡು ಮೊಗುಲ ಆವಡು ಪೂರ ಒಟ್ಟು ಕನ್ನಡೋಡೆ ಪಾತಿರ್ನು. ಸೊ ಅಂಚ ಕನ್ನಡ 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 ಅದು ಬೋತುಂಡು. ಮಾಲತಿ ಸನಿಲ್ ಹಾಯ್ ಅಭಿ ಬ್ರೋ ಎಂಚ ಉಲ್ಲರು? ಅಭಿ ಬ್ರೋ ಸರುಲೇರು. ಅಭಿ, ಅಭಿಷೇಕ್, ಏ ಕೋಚಪ್ಪ, ಇಲ್ಬಾ ಇಲ್ಬಾ ಇಲ್ಬಾ. Big fan, big fan bro, big fan, big fan. ಅಲ್ಲ ಪೂರ ಅಭಿನ ಭಯಂಕರ ಫ್ಯಾನ್ಸ್ ನಗುಲ್ ಮಾರೇ ಇಲ್ಲಿ ನೀ. ಕುತ್ಕೊಳ್ಳ, ನೀನೊಂದು ಫ್ಯಾನಿಗೆ ಒಂದು ಮರ್ಯಾದೆ. ಹಾಯ್ ಅಭಿ ಅಲ್ಲ ಅಭಿ ಅಣ್ಣ cute handsome boy Srinivas Devadiga. ಮಂಡಟ. ಅಕುಲು ದಾಯಕ ಅವಾಂಡತ. ಹಾಯ್ ಅಭಿ ಎಂಚೊಲ್ಲರ್? ಹಾಯ್ ಅಭಿ ಬ್ರೋ ಎಂಚೊಲ್ಲರ್? ಮಾಲತಿ ಸನಿಲ್ ಏನೊಂದುಲ್ಲೇರು. ಪನ್. ಪನ್. ಯಾನ್ ಹುಷಾರುಲ್ಲೆ. ತುಳು ಬರ್ಪುಜಾ? ಆ, ಕುಂದಾಪುರ ಪಂಡ ಪಂದ್ ಪಂದ್ ಸಾಕಾಂಡ್ ಶ್ರವಣನಾಗ ಅಂದಿ. ಎಂಕ್ ಪಂದ್ ಪಂದ್ ಸಾಕಾಂಡ ಅದಲ್ಪ. ಕುಂದಾಪುರ ಗೀ ರೋಸ್ಟ್ ವರ್ಸಸ್ ಮ್ಯಾಂಗ್ಳೂರ್ ಕೋರಿ ರೊಟ್ಟಿ. ಹ್ಞೂ ಅತ್ತು. ರಡ್ಲ ಮಂದದ. ನಿಕ್ಕೋ ಇಷ್ಟವು ನಿಕ್? ಇಂಕ್ ಇನಿ ತಿಂತಿನ ಪ್ರಾನ್ಸ್ ಗೀ ರೋಸ್ಟ್. ಪ್ರಾನ್ಸ್ ಅತ್ತು, ಪ್ರಾನ್ಸ್ ಅತ್ತು. ಅತ್ತತ್ತು. ದೆಂಜಿ ದೆಂಜಿ. ಕ್ರಾಬ್. ಗಾಯ್ಸ್, ಇನಿ ಕ್ರ್ಯಾಬ್ ಗೀ ರೋಸ್ಟ್ ತಿಂದ ಎಂಕುಲು ಮಸ್ಲಿಡಿ. ಏನ ಸಾಕತ್ ಟೇಸ್ಟ್. ಹೆಂಗ್ ಗೊತ್ತು ನಾವಾ ಇದ್ರೆ ಕ್ರಾಬ್ ಅಂದ ಇವನ್ ಪ್ಯಾನ್. ರೇಖಾ ಪೂಜಾರಿ, ಮಸ್ತ್ ಲಾಯ್ಕ್ ಆಪುಂಡು ನಿಗಲ್ನ ಲಾಗ್, ಅಮ್ಮಡ ಜೋಕುಳ ಜಾಸ್ತಿ ಪಾತಿರ್ಪಾಲೆ. ಓಕೆ ಓಕೆ ರೇಖಕ್ಕ, ಪಾತಿರ್ಪಾವ. ಅಭಿ ಅರಣ ಎಜುಕೇಶನ್ ದಾದಿ? ಓ ಅಭಿ, ಅಭಿಗಿತ್ತ ಪೊಣ್ಣು ಸೆಟ್ ಆಪುಂಡಿಯಾ? ಅಭಿ 10th ಅದು 10th ಆಯ್ಬೊಕ್ಕ ಪಿಯುಸಿ ಸೈನ್ಸ್ ಸೇರಿ, ಸೈನ್ಸ್ ಆಯ್ಬೊಕ್ಕ ಆಯ್ ಸೀದಾ ಡೈರೆಕ್ಟ್ ಆಯ್ ಆಯೊಂಜಿ ಶಿಪ್ ಜಾಯ್ನ್ ಆಯ್. ಆಗ ಡೈರೆಕ್ಟ್ ಆಫರ್ ಲೆಟರ್ ಬರ್ತಾನೆ ಶಿಪ್. ನಾದ್ಯಾರ ಶಿಪ್. ಡೈರೆಕ್ಟ್ ಶಿಪ್ ಪೋಯ್ ಶಿಪ್ ಎಡ್ಡೆ ಜಾಬ್ ಉಲ್ಲೆ. ಜಾಬ್. ಆಸಕ್ತ ಆ, ಹುಡುಗಿಯರು ಕಾಂಟ್ಯಾಕ್ಟ್ ಮಾಡಬೇಕಾಗಿ ವಿನಂತಿ. ಆಯನ ಅಕೌಂಟ್ ನಮ್ಮ ಮೆನ್ಷನ್ ಮಲ್ಪ. ನೆಕ್ಸ್ಟ್ ಲಾಗ್ ಮೆನ್ಷನ್ ಮಲ್ಪೆ. ನೀವು ಏರನಲ್ಲ ಅಭಿನ ಪೂರ ಕ್ರಶ್ ಇತ್ತು, ಅಭಿನವ್ ಇತ್ತು. ಮಲ್ಲೆ ಜೊತೆ ಮೆಸೇಜ್ ಮಲ್ಪೊಲೆತಾ? ಮೆಸೇಜ್ ಪಾಡಚ್ಚಿ ಅಂತೂ ಪ್ಯಾವೇನು. ಮೂಲಿ ಎರ್ನೆಲ್ಲ ಬಿಟ್ಪುಜೋಲ್. ಅಂದು ಮಾರೆ. ಚೈತ್ರ ಬೇಕಲ್, ಹಾಯ್ ಅಣ್ಣ, ಸಿಸ್, ಆಂಟಿ, ಕಿನ್ನಿಲು ಪೂರ ಎಂಚೊಲ್ಲೇರು? ಪೂರ ಹುಷಾರುಲ್ಲೇರು ಚೈತ್ರ. ಈರೆಂಚೊಲ್ಲರು? ಇಲ್ಲ ಪನ್ನಿಯ, ಹುಷಾರಿಲ್ಲ ನಿನ್ನ ನಿಕ್ಲಕ್ಕೆ. ಹುಷಾರಿಲ್ಲ ಈರೆನ್ ಚೊಲ್ಲರು. ಅಭಿಗ ಕುಂದಾಪುರದ ಆವಡ? ಊರ್ದ ಊರ್ದಲ ಊರ್ದಲವ್, ನಮ್ಮ ಊರ್ದಲವ್ ಅಂದಿಯೇ. ಮಸ್ತ್ ಪೊರ್ಲುಲ್ಲೇರ್ ಅಭಿ. ದೀಕ್ಷಿತಾ ಬಿರುವ ಸೊಲೆ ಕುಡೊಂಜನ ಬತ್ತಿರಲ್ಲ. ಅಯ್ಯಯ್ಯೋ ಅಯ್ಯೋ. Thank you, thank you ಬನ್ನಿ ಅಭಿ. ದಾದಂದೆ thank you Dikshit ಅಣತ. ತ್ರಿಷಾ channel, ಅಮ್ಮ ಎಂಚೊಲ್ಲೇರು? ಅಮ್ಮ ಹುಷಾರುಲ್ಲೇರು. ಶಿಪ್ಪುಡು ಸೆಟ್ ಮಲ್ಪಲೆ ಮಾರ, ಸಖತ್ ಆಪುಂಡು. ಏರೇನು ಮೀನೇನು? ಅಂದು ಮಾರೆ. ఆయన ಶಿಪ್ಪುಡು. ಪೊಣ್ಣುಲಿಜ್ಜೇರು. ఆయన ಕ್ರೂಸ್ ಅತ್ತು ಶಿಪ್. ఆయన ಉಂದು ಏನನ್ ಪೇರು, tankers. Oil tankers. Oil tankers. Abhi ಅಣ್ಣಗ್ ಗರ್ಲ್ ಫ್ರೆಂಡ್ ಉಪ್ಪಿರ? ಆರು ಆತು ಶೋಕು ಉಲ್ಲೇರು. ಅವೇ ಬಾರಿ ಮಲ್ಲ ಸಮಸ್ಯೆ ಅದು. ಅಂಚೆ ಎಣ್ಣೆದು ಎಣ್ಣೆ ದೇರ್ಲ. ಮಾತಿರ್ಲ ಗರ್ಲ್ ಫ್ರೆಂಡ್ ಉಲ್ಲೇರು ಉಲ್ಲೇರು ಅಂದ್ ಎನ್ನದು ಆಗ ಏರ್ಲ ಪಾಪ ಗರ್ಲ್ ಫ್ರೆಂಡ್ ಇಜ್ಜೇರು. ಕುಡೊಂಜಿ ಏರ್ ಬತ್ತೀನಿ. ಶಶಾಂಕ್ ಶೆಟ್ಟಿ ಅತ್ತು. ಚೈತ್ರ ಬೇಕಲ್, ಅಭಿ ಬ್ರೋ ಮಸ್ತ್ ಹ್ಯಾಂಡ್ಸಮ್ ಆದುಲ್ಲೇರು. ಅವು ನಿಜನೇ, 100% ನಿಜನೇ. ಮಗು. ఆయన ಆಸಿಗೆ ಕೆಂಪಾಯ ಮಾರಲ್ಲಿ. ಅದು ರಶ ಒಂದು. ನಾಚಿ ನೀರಾದೆ ನಾನು. ಅಪೂರ್ವನ ಮಾತ್ರ ಫೋನ್ ಅದೈತೆ. ಅಂದು ಮಾರ, ಪೂರ ಅಂದು ಮಾರ, ಆಲ್ರೆಡಿ ಇತ್ತಾರೆ ಪೂರ ಇತ್ತೆ. ಅಭಿನ ಬಿರಾಡ್ ಉಲ್ಲೇರು. ವಲ್ಲೆಜ್ಜಿ ನಿನ್ನ ಬಿರಾಡ್ ಪೂರಾಡ್ ಇಂಕ್ ಮದ್ಮೆ ಅದು ಜೋಕುಲಾಂಡ ನಿಕ್ಕ ಅವಡತಾ. ಇತ್ತೆ ಕಾಂಪಿಟೇಷನ್ ಉಂಡಾ ಅಂದ್ ಅಭಿ ಅಣ್ಣಗೋಸ್ಕರ. ಅಂದು ಮಾರೆ, ಕಾಂಪಿಟೇಷನ್ ಪೂರ ಬೂರೊಂದುಲ್ಲೇರಾ ಅಂದ್. ರೇಖಾ ಪೂಜಾರಿ, ಅಮ್ಮ ಜೋಕುಲು ಒಲ್ಲೇರು? ಅಮ್ಮ ಅಲ್ಲೇ ಜೋಕುಲು ಮುಲ್ಲೇರು. ಮಾಮ. ಅಮ್ಮ ಪಂಡ್ಯಾನ್. ಅಯ್ಯೋ ದೇವರೇ, ಒಂಜಿ ಯೂಟ್ಯೂಬ್ ಒಂಜಿ ಬರೆ ರೈತದೋಡು. ಅಮ್ಮ ಟೆಂಪಲ್ ಪೋದು ಕ್ಲೀನಿಂಗ್ ಮಲ್ತೊಂದುಲ್ಲೇರು. ಅಗಲ್ನ ಸಂಡೇ ಸಂಡೇ ಅಗಲ್ನ ಬೈಯಾಗ್ ಗ್ರೂಪ್ದ ಪರವಾದ್ ಮಾರಿವಿಡಿ ಟೆಂಪಲ್ ಕ್ಲೀನ್ ಮಲ್ಪುನ ಅಭಿಯಾನ ಉಂಡು. ಸೊ ಅಡೆ ಪೋತಿರಾರ್. ಬುಯ್ಯ ಪೋಯ್ ಬುಯ್ಯ ಬುಚ್ಚ. ಅಬಿಲ ಟ್ಯಾಂಕರ್ ಲೆಕ್ಕ ಉಲ್ಲೇರ್ ಮಾರೆ, ಗರ್ಲ್ ಫ್ರೆಂಡ್ ಉಪ್ಪುಡು ಬನ್, ಗರ್ಲ್ ಫ್ರೆಂಡ್ ಉಪ್ಪುಡು ಪನ್ಪುಜೆ. ಟ್ಯಾಂಕರ್ ಶನಿವಾರ ಶನಿವಾರ ಮೈತೊಂದು. ಏನ ಟ್ಯಾಂಕರ್? ಅಬಿಲ ಅತ್ಯ ಅಬಿಲ ಟ್ಯಾಂಕರ್ ಲೆಕ್ಕ ಉಲ್ಲೇರು ಮಾರ್ರೆ, ಗರ್ಲ್ ಫ್ರೆಂಡ್ ಉಪ್ಪುಡು ಪನ್ಪುಜೇರು. ಅರ್ಥ ಆಯ್ತು ಇಂಕಿ ಏನಂದವು. ಅಭಿ ಅಣ್ಣ ರಕ್ಷ ಶೆಟ್ಟಿ, ಅಭಿನ ಅಣ್ಣ ಮಲ್ತೀನಿ ರಕ್ಷ ಶೆಟ್ಟಿ. ಅಯ್ಯೇ. ಮಲ್ಲೆಜ್ಜವು ಸುರು ಸುರು ಅಣ್ಣನೇ ಆಪಿನವು. ಕೃಷ್ಣವೇಣಿ. ಲಂಚನೆ ಆತೀನಿ. ಇಜ್ಜಿ ಜನ ಅಣ್ಣ ಬಂತ ಜನ. ಅಣ್ಣ ಬಂತ ಜನ ಮಾತ್ರ. ಬಂತಲ್ ಬಂತಲ್. ಅಂದ. ಅಭಿನಯ್ ಅಭಿನಯ್ ದುಡ್ಡು ಬಂತೆ, ಅಭಿನಯ್ ದುಡ್ಡು ಅಣ್ಣ ಬಂತೆ. ಬಟ್ ಮೇರೆ ದುಡ್ಡು ತಿಕ್ಕನಗಾನ ಶ್ರವಣ ಅಣ್ಣ ಬಲೆ ಅವಪರ ಬಂತದ್ಯಾನ ಬಂತೆ ನಾನು ಇಜ್ಜಿ ಇಜ್ಜಿ. ಅಂಚ ಪನ್ಪೆ. ಓ ಬಲ. ಆ ಅಂಚ ಇಜ್ಜಿ ಅವಪುರ ಬಿಡು ಆತಿಜ್ಜಿ. ಓಯ್. ಆತಿಜ್ಜಿ ಯಾನದ ಎಂತ ಇತ್ತು ಇಂದ ಏರಿಯಾ ಗಾರ್. ಕೆಲವು ಪೊಣ್ಣು ಇದ್ರ ಬಿಡ್ದು. ಅಯ್ಯೋ ದೇವರ. ಚಾಣು ಎಂಕಲ ಬುರ್ದೇರು. ಅಲ್ಲ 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 ಅಲ್ಲಿ ಪೋತಿಂತಲ್ಲ ಅಲ್ಲಿ. ಆಣುಲು ಏರ್ಲ ಬಿಡ್ದು ಜನ ಮಲ್ಲ ಹೆಂಗ್ ಗೊತ್ತುಜ. ನಿಕ್ಕುಂದು. ಕೃಷ್ಣವೇಣಿ, ಹಾಯ್ ಹಾಯ್ ಹಾಯ್. ರಕ್ಷ ಶೆಟ್ಟಿ, ನಮಕ್ ಪೂರ ಮದ್ಮೆ ಪನ್ಲಿ. ಹಾ ಶೋರ್ ಶೋರ್ ಪನ್ಪ, ಮದ್ಮೆ ಪನ್ಪ. ಪುಣ್ಯ. ಉಂಡು. ಒಂದು ಫ್ಯಾಮಿಲಿ ಸೀಕ್ರೆಟ್ ದಾದ ಮಾರೆ ಅಭಿ ಅಂಡ್ ಅಪೂರ್ವ ಅಕ್ಕ? ಪಣ್ಣ ಏನೇ ಅರ್ಥ ಆಯ್ತು ಜಿಂಕ್. ಒಂದು ಫ್ಯಾಮಿಲಿ ಸೀಕ್ರೆಟ್ ದಾದ ಮಾರೆ ಅಭಿ ಅಂಡ್ ಅಪೂರ್ವಕ್ಕ? ಅಭಿ ಬ್ರೋಗ್ ಇನ್ನು ನಿದ್ರೆ ಪೂರ ನೀನು ಪೂರು ಜಿಜ್ಜಿಲ್ಲ ನಿದ್ರೆ. ನಿಬೂರುಜಿ ನನ್ನ ಲೈವ್. ವಿಜಯ ವಿಜು. ಬರ್ಪಿ. ಪ್ರತಿ Loki, hi sis and bro, ಜೋಕುಲು ಎಂಚೋಲೇರು? ಅಮ್ಮ ಎಂಚೋಲೇರು? ಪೂರ ಸೂಪರ್ ಲೇರು. ಈರೆಂಚೋಲರು? ಶೋಕ್ ತೋಜುನಾ? ಆ ಅಂಚ ಕೇನ್ಯಾರ್ ನಿಕಲ್ನ ಫ್ಯಾಮಿಲಿ ಸಿಗದ ಮಾರೆ. ಅಭಿ ಅಂಡ್ ಅಪೂರ್ವಕ್ಕ ಶೋಕ್ ತೋಜಿ ಬರ ತಾಯ್ಕ್. ಅವು ಪೊಪ್ಪ ಅಮ್ಮ ಶೋಕುಲ್ಲೇರು. ಅಭಿ ಬ್ರೋಗಿನಿ ಲೈವ್ ಡೇ ಸೆಟ್ ಆಪನ ಲಕ್ಷಣ ಉಂಡು. ಎಸ್, ತೋಜೊಂದುಂಡು ಅಂಚನೆ ಎಂಕಲ. ಇದು ಕೂಡ ಬರ್ಪದಿಲ್ಲ. ಇನ್ ಲೈವ್ ಡೇ ಆಪನ ಲಕ್ಷಣ ಉಂಡು. ಅಭಿಗ್ ಏಪ ಗೊತ್ತಾಯ ನಿಕಲ್ನ ಲವ್? ಅಬ್ಬಿಗ್ ಆ್ಯಕ್ಚುಲಿ ಏನೋ ಗೊತ್ತುಂಡೆ, ಅವು ಯಾನ್ ವೀಡಿಯೋ ಮಂತ್ ಪಾವಡ ಪನೋಡೈತೆ ಪನ. ಯಾನ್ ಆ್ಯಕ್ಚುಲಿ ಅಬಿಗೆ ಸುರಿಗೆ ಬಂತೆ ಗೊತ್ತಾನೆ ಹಿಂಗ ಲವ್ ಪುನ ಅಬ್ಬಿಡ. ಯಾನ್ ಅಬ್ಬಿನೊಂಜಿ ಜೆಂಟಲ್ಮ್ಯಾನ್, ಜೆಂಟಲ್ಮ್ಯಾನ್. ಹೋಟೆಲಲ್ಲಿ ಸಂಪೋದು ಒಂಜಿ ಚಾ ಪರ್ಪಾದು ಅಂದ. ಒಂಜಿ ಕುಲ್ಲಾದು ಒಂದ್ ಅವಳು ಪಂಡ್ಯಾನಿ ಇಂಚ ಇಂಚ ಯಾನ್ ಇನ್ನ ಮೆಗ್ದಿನಿ ಲವ್ ಮಲ್ತೊಂದುಲ್ಲೆ. ಒಕ್ಕಡೆ ದೇಪನ್ನ ಎನ್ನಡ ಸದಾಗಲ್ನ ಫ್ರೆಂಡ್ಶಿಪ್ ಆಳರ ಬಲ್ಲಿ, ಎನ್ನ ಮೆಗ್ಗೆನಗಲ್ನ ಫ್ರೆಂಡ್ ಆಯ್. ಅಂಚ ಫ್ರೆಂಡ್ಶಿಪ್ ಆಳರ ಬಲ್ಲಿ ಐಕ್ಯಾನ ಕುಲ್ಲಾದ ಹೊಂದಿತ್ತೆ. ಇಂಚ ಇಂಚ ನಮ್ಮ ಏಪ ಸೆಟ್ಟಪ್ಪ ಇಡ್ವಕ್ಕೆ ಮದ್ಮೆ ಪ್ಯಾಲಿನಿ ಅಂದು. ಸೊ ಅವಿ ಅದಕ್ಕೆ ಸುರುಕೆ ಮಂತೆ ಅಬಿಗ್. ಶ್ರೀನಿವಾಸ ದೇವಾಡಿಗೆ ಅಭಿ ಅಣ್ಣನ್ ಸರಿ ತೋಪಾಲೆ. ಅಭಿ ಮಗ. ಅಭಿ, ಅಭಿನ ನಿಗುಲು ದಾದ ಮಾರೆ, ಅಭಿನ ತಿನ್ಪಾರ ಅಂದ್ ಪೂರ ಸೇರ್ಬಾದ್. ರೇಖಾ ಪೂಜಾರಿ, ನಿಗಲ್ಲ ಜೋಡಿ ಸೂಪರ್ ಅಂದೆ. Thank you, thank you, thank you. War ಎಂಕಲ್ನ OG subscriber ಬರ್ತೀರಿ Sujyothi Sangeetha. Hey guys, hi hi hi. Hello. ಓಲಿ ಬಾರಿ ಲೇಟ್ ಬರ್ತಾರೆ, ಬಾರಿ ಬೇ ಅತ್ ಬೇಗ ಬರ್ತಾರೆ ಬಾರಿ. ಅದು ಬೇರೆ ಹಿಡಿತೀರ. ಯಾನ್ ಏಪಲ ಲಾಗ್ ಲೈವ್ ಎಂಡ್ ಮಲ್ಪನಾಗ ಬರ್ಪಿನಿ. ಐಕ್ ಬತ್ತದ ಕುಲ್ದಿನಿ. ರಕ್ಷಾ ರಕ್ಷಾ ಶೆಟ್ಟಿಗೆ ಕಾಪುನ ತೋಜೋಡಿಯ ಪಾಪ. ಆದಿಪ್ಪು. ರಕ್ಷಿತ ಸಾಲಿಯನ್, ನನ್ನ ಎವ್ರಿ ಲೈವ್ ಅಭಿ ಪ್ರೆಸೆಂಟ್ ಉಪ್ಪೇರಾ ಅಂತ. ಅಭಿ. ನಾನಾ ಬೇಗ ಬಲ್ತ ಮಲ್ಪೆ. ಇಜ್ಜಿ ಇಜ್ಜಿ, ಲೇಟ್ ಅಂಡ ಅಭಿ. ನನ್ನ ಪೋಪಿನ ಟೈಮ್ ಬರ್ತಂಡೆ. ಶಶಿಧರ ಶೆಟ್ಟಿ, ಶ್ರವಣನ್ನಾರ್ದು ಅಪುರಕ್ಕ ಪೊರ್ಲು. ಅವು ಆಬ್ವಿಯಸ್ಲಿ ಪೊರ್ಲು ಉಲ್ಲಲ್ಲ, ಏರಿಜಿ ಬಂದೆ. ಶ್ರವಣನ್ನೆಲ್ಲ ಪೊರ್ಲಿ. ಇಚ್ಚಿ ಇಚ್ಚಿ, ಏನಾರ್ದು ಆಕ್ಚುಲಿ ಆಗಲಿ ಪೊರ್ಲು ಇಚ್ಚಿ ಬಂತು. ಅಯ್ಯೋ, ಇಜ್ಜಿ. ಇಜ್ಜಾ, ಪೊರ್ಲು. Geetha K, hi sis and bro. Hi hi Geetha ಅಕ್ಕ. ನವೀನ್ ಬಂಗೇರ, ಅಭಿ ಬ್ರೋ ಕ್ರೂಸ್ ಶಿಪ್ ಉಪ್ಪುನೆ? ಇಜ್ಜಿ, ಯಾರು ಆಯಿಲ್ ಆಯಿಲ್ ಶಿಪ್ ಉಪ್ಪುನು. ಅಭಿ ನನ್ನ ಫ್ಲೆಕ್ಸ್ ಮಲ್ಪೆರೆಗ್ ಪಲ್ನೆ, ಒಂಜಿ ಸ್ಕ್ರೀನ್ ಶಾಟ್ ಮಲ್ತ ಕಡ ಬುಡುಗ ಪುಂಡು. ನಿಗುಲ ಅಭಿನ ಇನ್ಸ್ಟಾಗ್ರಾಮ್. ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಚೆಕ್ ಮಲ್ಪಲೆ, ಅಭಿನ ಫೋಟೋ ಬರ ದಿಕ್ಕು ನಿಗಲಿಗೆ. ಅಂದೆ ಯಾನ್ ಒಂತೆ ಲಕ್ಕಿನಿ ಲೇಟ್ ಆಂಡ್ ಬರ್ಸಾತೆ ಅಂಚ ಅಂದ. ನಮ್ಮಲ್ಪ ಬರ್ಸ ನಿಜ್ಜಿ ಮಾರೆ, ಅಂಚಿ ಬರ್ಸ ಉಂಡ. ತಿರಿ. ಕರಿಯದೆ ಬಂದ ಅತಿಥಿ ಅಂದರೆ ಇವನಿ. ಶ್ರೀನಿವಾಸ ದೇವಾಡಿಗ, ಅಪುರಕ್ಕ ಮೋನೆಗೆ ದಾಲ ಪಾಡುಜೇರೆ? ಮೋನಿಗೆ ಯಾನ್ ಕೋಡೆತ್ತು ಮುರಾಣಿ ಎತ್ತು ಮುರಾಣಿ ಒಂಜಿ ಟೊಮೆಟೊ ಬೊಕ್ಕ ಸಕ್ಕರೆ ಬಾಡ್ದು ತೇತಿದೆ, ಸ್ಕ್ರಬ್ ಮಲ್ದೆ ಆತಿ ಬೊಕ್ಕದಲ್ಲಿ. ಅವಳ ಮನಸ್ಸ ಏ ಪಾಡಲ್ಲ, ಮೇರ್ ಬತ್ತಿ ಬೊಕ್ಕನೆ ಮಲ್ಪು ಜಾಸ್ತಿ. ಹಾಯ್ ಶ್ರವು ಅಣ್ಣ ಬೋ ಮುಷ್ ಮುಷ್ರತ್ ಬಾನು, ಮುಷ್ರತ್ ಬಾನು, ಓಕೆ ಮುಷ್ರತ್ ಬಾನು. ಹಾಯ್ ಶ್ರವಣ್ಣ ಅಂಡ್ ಅಪ್ಪು ಅಕ್ಕ. ಹಾಯ್ ಹಾಯ್ ಮುಷ್ರತ್ ಬಾನು. ಎಂಚೋಲರು? ಸಾರಿ ಸಾರಿ ಗಾಯ್ಸ್, ಒಂಜಿ network issue and sorry sorry sorry, really sorry. WiFi ಪೋದಿತ್ತಂಡು. ಸುಮಿತ್ C ಗಾಣಿಗೆ ಈರ್ ಕೋಯಡ್ ಇತ್ತದ ತಿಕ್ಕ ಜರತ್ತೆ. ಸಾರಿ ಬ್ರೋ, ಎಂಕ ತಿಕ್ಕರಾಜಿ. ದಾನಿ? ಯಾನ್ ಬಿಸಿತ್ತೆ ಬೇಲೆಡ್. ಇಜ್ಜಿ, ಯಾನ್ ಎಂಕುಲು ಗ್ರೌಂಡ್ ಶುಕ್ರವಾರ ಉಪ್ಪುನಾಗ, ಕೆಲವು ರಜೆ ಉಪ್ಪುನಾಗ ಎಂಕುಲು ಗೊಬ್ಬರ ಬರ ಫೋನ್ ಇತ್ತ, ಕ್ರಿಕೆಟ್ ಗೊಬ್ಬರ ಬರ ಫೋನ್ ಇತ್ತ. ಮಲ್ಲಿ ಸತೀಶ್, ನಮಸ್ತೆ, ಎನ್ನ ಬಂಗಾರಿನಕ್ಲೇನು ತೋಜಾಲೆ. ಇರ್ನ ಬಂಗಾರಿನ ಕುಲಿ ಜಸ್ಟ್ ಇತ್ತೆ ಮಾಮನೊಟ್ಟು ವಾಕಿಂಗ್ ಪೋಯರು. ತಮ್ನೇಲ್ ಸೂಪರ್ ಉಂಡು. ಲಾಕ್ಸ್ ದ ಏ ಯೂಸ್ ಮಲ್ತಿನ? ಎಸ್ ಎಸ್ ಬ್ರೋ, ಇತ್ತೆ ನಾನು ಚೂರು ಸುಧಾರ್ನಿ ಒಂದು ಇನ್ವೆನ್ಷನ್ ಮಲ್ತೀನಿ ದಾರಣ ಮಲ್ಪುಗ ಅಂದ್. ಅಂಚ ಇತ್ತೆ ತಮ್ನೇಲ್ ಪೂರ ಬೇತೆ ಮಲ್ತಿ. ಅಪೂರ್ವಕ್ಕ ಫುಲ್ ಜಾಲಿ ಅತ್ತೆ. Yes yes, full jolly, full jolly. ಅವು ರಕ್ಷ ಬೇತೆ ಯಾನ್ ಬೇತೆ. ಓ ಅಂದ, ಬೇತೆ ಬೇತೆನಾ? ಓಕೆ ಓಕೆ. ಅಪ್ಪಂಡ ಈರ್ ಅಣ್ಣ ಬಂತು ಜರ ಐಕಿ ಇರುತ್ತೆ ಬನ್ನಿ ಗೊತ್ತಾಂಡ್. ಓಕೆ, ಯಾನು ಸೌದಿ ಅರೇಬಿಯಾ ರಿಯಾದ್ ತೂವೊಂದುಲ್ಲೆ ಮಲ್ಲಿ ಸತೀಶ್ ಅಂದೆ. Thank you, thank you bro. Sumit C Ganiga. ಒಲ್ಪ ಮಾಬುಲಾಡ ಕ್ರಿಕೆಟ್ ಗೊಬ್ಬನ? ಎಸ್, ಬೀಚ್ ಸೈಡ್ ಗೊಬ್ಬೊಂದಿತ್ತೆ ಎಂಕುಲು ಕ್ರಿಕೆಟ್, ಬೀಚ್ ಸೈಡ್. ನನ್ನ ದಾಲ ಉಂಡೆ ಏರಂಡಲ ದಾಲ ಪನ್ರೆ ಉಂಡೆ ಬೇಬೆ ಪನ್ಲೆ. ನನ್ನ ಯಾನ್ ಎಣ್ ಮಲ್ಪೆ ಆಂಡ್ 1 ಗಂಟೆ ಆಲ್ರೆಡಿ ಕರಿಂಡ್ ಲೈವ್ ಬರ್ತದೆ. ಯಾನ್ ನನ್ನ ಬರ್ರೆ ಇಜ್ಜ ಕುವೈಟ್ಗೆ ಗೊತ್ತುಜಿ ಬ್ರೋ. ಏನೊಂದು ಬರ್ರೆ ಆ್ಯಕ್ಚುಲಿ ಉಂಡು ಪನ್ನ ಸೆಪ್ಟೆಂಬರ್ ಅವಳು ವರ ಜಾಬ್ ಉಂಡು ಎಂಕಲೆಗ್. ಅಡೆಗೆ ಬರ್ಪೇನ ಆತು ಬೇತೆ ಕಡೆಗೆ ಪೋಪೇನ ಹೆಂಗೆ ಗೊತ್ತುಜ್ಜಿ, ತೂವೋಡು. ಉಂಡು. ಬರ್ಸ ಉಂಡೆ ಶಿರ್ವಾಡು ಶೈಲೇಶ್ ಮಾಡಿವಾಳ್. ಬರ್ಸ ಇಜ್ಜಿ ಆತು. ಕಾಂಡೆ ಇತ್ತಂడి ಇತ್ತೆಜ್ಜಿ. ಇತ್ತೆ ಇಜ್ಜಿ. ಕಾಂಡೆ ಪೋನ ಇತ್ತುಜ. ಬಕ್ಕ ವಿಶೇಷ ಮಾತಾ ಸಂಡೇ ಸ್ಪೆಷಲ್ ದಾದೆ ಇನಿ ಸುಜ್ಯೋತಿ ಸಂಗೀತ? ನೀ ಕೊಕ್ಕ. ಇನಿ ಕೋರಿ ಇಲ್ಲಡು ಕೋರಿ ನಮ್ಮ ಪಿದ ಇತ್ತ ಉಡುಪಿಡಿತ್ತ ಇನಿ ಎಂಕುಲು ಅವಳು ಮೀನ್ ತಿಂದ. ಬೇತದಾಲ ಬೇತದಾಲ ಉಂಡೆ ಪಂಡ್ರೆ. ಏ ಅಭಿ ಇತ್ತೆ ಅವು ರೀಲ್ಸ್ ಬಂದವು ಇತ್ತೆ ನಿತ್ತೆ ಅಭಿ ವೀಡಿಯೋ ಅದು ಇಂಚದು. ರೀಲ್ಸ್? ಅವು ಕಡ್ದೋಜೇನು ಮಲ್ಪಗನೆ ಎಲ್ಲೇ ಮಲ್ಪ ನಾನು ದೀಲೆ. Sujatha Shetty, hi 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 hi. ಅಮ್ಮನ ಫ್ರೆಂಡ್ ಲಕ್ಕ ತೂವೊಂದುಲ್ಲ ಎಂಕ್ ಬಾರಿ ಖುಷಿ ಆಂಡ್ ಅಂದೆ. Thank you, thank you. ಜೋಕುಲೆನ ತೋಪಾಲೆ ಬ್ರೋ, ಜೋಕುಲು? ವಾಕಿಂಗ್ ಪೋಯಿ. ವಾಕಿಂಗ್ ಪೋಯರು. ಸಾರಿ ಸಾರಿ ಚೈತ್ರ ಬೇಕಲ್ರೆ ಆಯ್ಜಿ, ಸಾರಿ ತೋಜಪಾರೆ. ಶಶಾಂಕ್ ಶೆಟ್ಟಿ, ದಾಲ ಟ್ರಿಪ್ ಪ್ಲಾನ್ ಉಂಡೆ ಫ್ಯಾಮಿಲಿ ನಟ್ಟುಗು? ಫ್ಯಾಮಿಲಿ ತೇಲಂಜಿ ಏಪ ಮಂಗಳೂರು ಪೋಯಾ? ನೋಡಿ ಅಂದು ಹೆಂಗ್ ಶೃಂಗೇರಿ ಪೋಂದುಲ್ಲ ಪನ್ಲೆಕ್ಕನೆ. ಶೃಂಗೇರಿಗೆ ಪೋಂದುಲ್ಲ. ಮೇ ಬಿ ಮಂಗಳವಾರನ ಬುಧವಾರನ ಗೊತ್ತುಜ್ಜಿ, ಫಿಕ್ಸ್ ಆತುಜಿ, ತೂವೊಡೆಯಪ್ಪ ಅಂದು. ಐಡ್ ಬೊಕ್ಕ ಗೊತ್ತುಜ್ಜಿ. ಆ ಐಡ್ ಬೊಕ್ಕ ಎಂಗಲ ಟ್ರೆಕ್ಕಿಂಗ್ ಎಂಗಲ್ ಪೋಡ ಎನ್ನೊಂದಿತ್ತ ಎನ್ನೊಂದುಲ್ಲ ಪೂರ ಆ ಪುಣಜ ಗೊತ್ತುಜ್ಜಿ. ಆವೋ ಡೇ. ಅನಿಮೆ ತೂಪರ ಇರು ಟ್ಯಾಟೂ ಜಪಾನೀಸ್ ಮಲ್ದಾರ್? Yes bro, yes yes, I am anime fan. Rekha Shetty, hi Appu. Hello. Aunty momos ಕನರೆ ಪೋದಿಪ್ಪೋಡು ಮಸ್ತ್ ತಿಂತೆರ. ಮೋಮೋಸ್ ಇಜ್ಜಿ, ಆ ಮೂಲು ಇಜ್ಜಿ ಮೋಮೋಸ್. ಮೂಲಿತ್ತೆ ಸಂಘ ಪೋತೆ ಮೀಟಿಂಗ್ ಪೋತೀರ್. Hi cuties, Nireeksha Poojary, hi hi Nireeksha. ವಾರ್ ಎಂಚ ಇತ್ತಂಡ ಮಿಸೈಲ್ ಮಿನಿ ತೀಯರ? ಹೌದು, ತೂಪೇನೆ ಎನ್ನ ಮಿತ್ರ ನಮ್ಮ ಮಿತ್ರ. ನಮ್ಮ ಯಾನ್ ಕೇನ್ನಗ ಏನೇ ಚೊರೆ ಮುಲ್ ದಾಲ ಇಜ್ಜಿಯಾ ಏರ್ ಬಂತೀನಿ ಗಲೆ ಬೊಕ್ಕ ತುನಗ ಲಾಸ್ಟ್ ಗೆ ಇಂಕ್ ವಿಡಿಯೋ ಕಡಪಡೋದಿಲ್ಲೇರು. ಹಾಯ್ ಶ್ರವಣ್ ಬ್ರೋ, ಅಮ್ಮನೊಟ್ಟಿಗೆ ಒಂಜಿ ಪ್ರ್ಯಾಂಕ್ ವಿಡಿಯೋ ಮನ್ಪುಲೆ, ಗಣೇಶ್ ಶೆಟ್ಟಿ. ಕೇತಂಡೆ. ಅರ್ರೊಟ್ಟು ಮಲ್ತನೆಂಕ್ ಯಾನ್ ಪೂರ ಬೀಪ್ ಆಡೋ ವೀಡಿಯೋಡು ಬರಂದಿ ಬಾಯ್ಡ್ ಬರುವಾರ್ನ ಅವೇನು ಪೂರ ಬೀಪ್ ಬೀಪ್ ಮಲ್ತದ ಎಡಿಟ್ ಮಲ್ತ ಪಾಡವು. ಅಪುರ ಅಕ್ಕ ಟ್ರೆಕ್ಕಿಂಗ್ ಹುಷಾರಡತ್ತಿ ಬಾ. ಶಶಾಂಕ್ ಶೆಟ್ಟಿ ಒಂದು ಎಂಕಲ್ನ ಕರೆಕ್ಟ್ ಒಂಜಿ ವೀಡಿಯೋ ತಗೊಂಡಿತ್ತಿನಾಗಲೇ ಗೊತ್ತುಂಡು. ಅಪುರ ಓಜಿ ಟ್ರೆಕ್ಕರ್ ಬಂದು ಟ್ರೆಕ್ಕಿಂಗ್ ಪೋಪಿನ ಬಾರಿ ಒಂಜಿ ಉಮ್ಮೇದು ಪೋನ ಮುಟ್ಟ. ಅಯ್ಯೋ ಅಯ್ಯೋ ದಾನೆ ಅವ್ರು ಪೋ ನಾಲ್ ಸ್ಟೆಪ್ ದಿನಾಗ ಏನಾಡ್ದ ಆಪುಜಿ. ഞാനിത്തെ ಈ ಸಪುರ ವೆಂಡರ್ ತೀರ್ದೇರ್ತಂಬೋಲಿ. ಪಂಡ ಟ್ರೆಕ್ಕಿಂಗ್ ಬರ್ಪಿ ಇಲ್ಲ. ನಿಶ್ಮಿತಾ ವಿಡಿಯೋ ಕಾಲ್. ನಿಶ್ಮಿತಾ ಈ ಲೈವ್ ಒಂತಡ ಒಂತೆ ಪೊರ್ತು ಪಕ್ಕ ಮಲ್ಪ ಎಂಕುಲು ಕಾಲ್, ಸಾರಿ ಪನ್ನಗ ಎನ್ನಟ್ ಕಮೆಂಟ್ ಹೋದರೆ ಒಂದು ಇಜ್ಜಿ. அப்புறம் ஃபேனு ಅಪ್ಪ ಕಾರ್ದಿ ಡೇನ ಡೇನ ಪಿರಾ ಕುವೈಟ್ ಪಾಡ್ದಿರ್ಗೆ ಮಿಸೈಲ್ ಅಂದು ಅಂಕುಲು ಬತ್ತದುನ್ನದೆ ಬತ್ತದ ರಡ್ಡು ದಿನೊಟ್ಟೆ ಮಿಸೈಲ್ ಏರ್ಪೋರ್ಟ್ಗೆ ಅಟ್ಯಾಕ್ ಮಲ್ದೇರ್. ಅವು ಏರ್ಪೋರ್ಟ್ಗೆ ಅಟ್ಯಾಕ್ ಮಾಡಿ ನಿಕುಲು ಪೂರ ವೀಡಿಯೋ ತೂದುಪ್ಪಾರು. ನಾನು ಬತ್ತದ ರಡ್ಡು ದಿನೋಟು ಅವು ಮಿಸೈಲ್ ಬೂರ್ದಿನಿ. ಮಾತಿರ್ಲ ಮೆಸೇಜ್ ಮಲ್ತ್ ಪಂಡೊಂತೀರ್ ಬ್ರೋ ಈ ರೆಂಚ್ ನಿಕುಲು ಪೋಯಿನ ಬಕ್ಕ ಕೂಡ ಮೂಲ ಅಟ್ಯಾಕ್ ಮಲ್ತೀರಿ ಪಂದ್. ಎಂಕ್ ಇಷ್ಟ ಇಜ್ಜಾರ್ ಕೂಡ ಗೋವೆಡ್ ಪೋಪಿನ. ಬಲೆ ಬಲೆ ನನರ ತುಕ್ಕ ಮಿಸೈಲ್ ನಮ್ಮ ಸುಮಿತ್ ನಮ್ಮ ತೂಲಿ ನಮ್ಮ ತೂತತೆ ಯಾವ ತೂತಿ ನಾವು ನನ್ಗೆ ಗೊತ್ತುಜಿ ಬರ್ಪೇನೆ ಇಜ್ಜ ಮೇ ಬಿ ಬರುವೆ ಅದ ಮುಟ್ಟ ಮುಗಿದು ಪೂರ. ಫ್ಯಾಮಿಲಿ ಸಂಪೋರಿಜ್ಜಾ. ಬರ್ಸಿದೆ ಪೂರ ಮಿಸೈಲ್ ಒಟ್ಟು ಪೋಯಿಂದ ಬುರ್ಚಿ ನಿಗುಲು ಪುರಿ ಉರುಡು ಈನ ಲಾಗ್ ಎಡ್ಡೆ ಇಪ್ಪುಂಡು ಟೈಮ್ ಎಡ್ಡೆ ಪೋಪುಂಡು. ಕೀರ್ತಿ ಲಹಸ್ಯ, thank you, thank you ಕೀರ್ತಿ. ಈ ಎಡ್ಡೆ ಟೈಮ್ ಊರು ಪೋಯರ್ ವೆಕೇಶನ್ ಅಂದಿ ಬ್ರೋ. ಎಡ್ಡೆ ಟೈಮ್ ಬತ್ತೆ ಅನ್. ಗೀತಾಕಿ ಅಣ್ಣ ಈರ್ನ ಲಾಗ್ ಮಸ್ತ್ ಶೋಕ್ ಆಪುಂಡು. Thank you, thank you ಗೀತಕ್ಕ, thank you so much. ಅವೇನ ಮೆಗ್ದೆ ಆದಿತ್ತು ನಮಗೆ. ಅವೇರ್ಲ ಮಲ್ಲೇಜ್ ಅಕ್ಕ is a respectful word, so ಮಲ್ಲೇಜ್. ನಮ್ಮ ಜೋಕುಲತ್ತದ ಅತ್. ಬಾವಲಿ ಮರ ಅಭಿ ಊರಿಗೆ ಪೋಯಿ ನಾಡೆ ಮುಟ. ನಾ ಪೋಪೆ. ಸೀಮಾ ನೀಮಾ, ಸೀಮಾ ನೀಮಾ ಮೇ ಮೊಗುಲ ಟ್ವಿನ್ಸ್ ಅಂದದೆ ಪನ್ನಾಗ ಮೊಗುಲು ಏನು I guess ನಾನು ಇನ್ಸ್ಟಾಟ್ ತೂತೆ ಮೊಗುಲೇನು. ಹಾಯ್ ಹಾಯ್ ಸೀಮಾ ನೀಮಾ. ಶಶಾಂಕ್ ಶೆಟ್ಟಿ, ಪಾಪ ಅಪೂರ್ವಕ್ಕ ವೈಕ್ ಪಾಪಾಲ್. ಪ್ರ್ಯಾಂಕ್ ಆನ್ ಅಕ್ಕ ಮಲ್ಪುಲಿ? ಮೇ ಬಿ ವೆರಿ ಸೂನ್ ಮಲ್ಪುವೆ. ಏನ? ಪನ್ರೆ ಬಲ್ಲಿ ನಿಗಲ್ ಪನ್ರೆ ಅವರ ನಿಗಲ್ ಪಿಂಚ ಪನ್ರೆ ಅಲ್ಲಿ ಮಲ್ಪಂಡ ಎನ್ನದೆ ಗೊತ್ತುಚ್ಚಿ. ರೀಲ್ಸ್ ಕೆಲವು ತೂತ ಮಾರೆ ಮಲ್ಪಡು ಮಲ್ಪಡು ಬಂದು ಒಂಜಿನ ಮಲ್ಪರೆ ಒಂದಿಚ್ಚಿ. ಉಪ್ಪು ನೆಜ್ಜಿರ ಮೇರ್ ಇಲ್ಲಾಡು. ಕುವೈಟೆಡ್ ಒಣಸ್ ಪೂರ ದಾದಾ ಮಲ್ತಿಂದಿತ್ತೀನಿ? ಜಾಸ್ತಿ ಪಿದಾಯ್ಬೋದು ಉನ್ಯಾರ್. ಅವ್ಲು ಸತ್ಯ ನೋಡೋಣ, ಎಂಕಲೆಗ್ ಸೆಟ್ ಆವೊಂದಿತ್ತಿಜಿ ಒಣಸ್. ಅವು ಪಾರ್ಸೆಲ್ ಅದು ಬರ್ಪಿನಿ. ಯಾನ್ around 7 to 8 kg drop ಆಯೆ. ಬೊಕ್ಕ ಐಕ್ ಎಂಕುಲು ಜಾಸ್ತಿ ಪಿದಾಯಿ ತಿನ್ನೊಂದಿತ್ತ. ಅಂಡ್ ಕುವೈಟೆಡ್ ಗೊತ್ತಿತ್ತಿಲಕ್ಕ ಮಾತಿರಕ್ಲ ಕಾಸ್ಟ್ಲಿ. ನಮಕ್ ಇಂಡಿಯಾದ ಕರೆನ್ಸಿ ಕಂಪೇರ್ ಮಲ್ತಂಡ ಕುವೈಟೆಡ್ ಮಸ್ತ್ ಕಾಸ್ಟ್ಲಿ. ಬೇತೆ ಸೌದಿಗೆ, ಯಾನ್ ಸೌದಿಡ್ಲ ಇತ್ತೆ. ಅಂಡ್ ಸೌದಿಡ್ ನಮ್ಮ ಅಂಚ ಎಕ್ಸ್ಪೆನ್ಸ್ ಆವೊಂದಿತ್ತಿಜಿ. ಕುವೈಟೆಡ್ ಹೆವಿ ಎಕ್ಸ್ಪೆನ್ಸ್. ಏನಪ್ಪ ಫೋರಾ? ಓಕೆ ಗಾಯ್ಸ್, ನನ್ನ ಲಾಗ್ ಅತ್ತು ಲೈವ್ ಲೈವ್ ಎಂಡ್ ಮಲ್ಪುಗನ ಪಂದ್ ಮಾತಾಡಲಿ. ನೀ ಮಸ್ತ್ ಮಸ್ತ್ ಫಸ್ಟ್ ಪಾತೆರಿಯ, ನಿಗುಲ್ಲ ಪಾತೆರಿಯ ಅಂದ್ ಎನ್ನುವೆ. ಪೆದ್ದಾಲ ನಿಗಲೆ ಕ್ವಶನ್ಸ್ ಇತ್ತಂಡ ಕೇನ್ಲಿ. ಏನು ಮಲ್ಪುಗನಾ? ಹ್ಮ್. ಮಾಲತಿ ಸನಿಲ್ ಬಾಂಬೆಗೆ ಬರ್ರೆ ಉಂಡೆ? ಬಾಂಬೆಗೆ? ಬಾಂಬೆಗ್ ಬರ್ರೆ, ಪೂನಗ್ ಬರ್ರೆ ಇತ್ತುಂಡು, ಅಲ್ತ ಬಾಂಬೆಗ್ಲ ಬರ್ರೆ ಇತ್ತುಂಡು. ಅಂಕಲ್ ನೈ ಸತ್ತಿ. ಸತ್ಯ ಆಯ್ಜಿ. ಆ ಪೂಜಾ ಅಂದಿನ್ನುಂಡು. ನೆಕ್ಸ್ಟ್ ಅಭಿಮಿಜಿ ಬರ್ಪಿನ ಟೈಮ್ ಡಾಣ ಪೋಲಿ. ರೇಖಾ ಶೆಟ್ಟಿ ಸೇಯಿಂಗ್ ಎಷ್ಟು ಅಪೂರ್ವಕ್ಕ ಮನ್ಪಿ ಅಣ್ಣ ಅಣ್ಣ. ಪೂರಲ ಕಾಂಡೆಡ್ ಬೈ ಮುಟ್ಟ ಪೂರ ಇರೇನ ಪನ್ಪರ ಯಾನ್ ಎಸ್ಪ ನೋಡು. ಅತ್ತು ಯಾನ್. ನಾವೇನ್ ಮಲ್ಪೊಡು ಯಾನ್? ಎತ್ತಿ ಸೇಯಿಂಗ್ ಎಷ್ಟು ಅಪೂರ್ವಕ್ಕ ಯಾನಿಕ್ಕೆ ಎಸ್ಪ ನೋಡಿಗೆ ಪಂಡ ಯಾನು ಆವ್ ಪನ್ಕ ಮಲ್ಪುಗ. ಶಾ ಈತ್ ಬೇಗ ಬೋಪಿನ, ಈತ್ ಬೇಗ ಅತ್ತು, ಈರ್ ಬತ್ತಿನ ಲೇಟ್. ಬೇಗ ಒಡೆ ಓಪನ್ ಏತ್ ಪೊರ್ತಾನ್ ತೂಲೆ ಬತ್ತದ ಎಂಕುಲು. ಅಡಿಗೆ ಕೊಂಡು ಶ್ರವಣಣ್ಣನೇ ಜಾಸ್ತಿ ಇಪ್ಪುವೆರ್ ಅಕ್ಕ ನೆಡ್ದು. ಅವು ಅಕ್ಕ ಲೆಪ್ಪಿನೆ ಲೆಪ್ಪುನೆ ಕಾರ್ ಬರ್ಪಿ ಗೊತ್ತಾಂಡೆ. ಹ್ಮ್ ಅವಂತ ಅವಂತ ಧನು ಡಾಕ್ಟರ್ ಲೆಪ್ಪುಲಿ ಲಾಕ್ಸಿಡ್. ಧನು ಡಾಕ್ಟರ್. ಧನು ಬಾರಿ ಬ್ಯುಸಿ ಆಯ್. ಮತ್ತೆ ಲೆಪ್ಪುಡ ಏನು ಬರ್ಪ ಹೊಡಿತೆ. ಗಾಯ್ಸ್, ನನ್ನ ನಮ್ಮ ಲೈವ್ನ ಎಂಡ್ ಮಲ್ಪುಗನ ಅಂದತೆ. ಉಯಿಲುಂಡು ಗಾಯ್ಸ್. ಮಿಲ್ಲುಂಡು ಜೋಕುಲಂಚಿ ಹೋತಿರು ವಾಕಿಂಗ್. ನನ್ನ ಎಂಕುಲು ಅಂಚಿ ಪೋಪ. Thank you ಮಾತೆರೆಗ್ಲ. ಏರ್ ಪೂರ ಪಾರ್ಟಿಸಿಪೇಟ್ ಮಲ್ತಾರೆ ನಮ್ಮ ಲೈವ್ಡ್ ಅಗಲೆ ಮಾತೆರೆಗ್ಲ ನಮ್ಮ ತುಂಬು ಹೃದಯದ ಧನ್ಯವಾದಗಳು ಪನೊಂದು ನಮ್ಮ ಇಲ್ಲಿಗೆ ಇವತ್ತಿನ ಇನ್ನಿತ್ತ ಈ ಲೈವ್ ಸೆಷನ್ ಎಂಡ್ ಮಲ್ಪುವ. ನನ್ನ ಸಿಕ್ಕಗ ನಮ್ಮ next live session may be Until then. Next Sunday. Until then, stay safe. ಅಪನ ಅಪನ ಡೈಲಾಗ್ ಬನ ಬಕ್ಕೆ ಮನ್ಪ. ನೆಕ್ಸ್ಟ್ ಸಂಡೇ ತುಕ. ನೆಕ್ಸ್ಟ್ ಸಂಡೇ ತೂಕ, I don't know, may be. ತುಕ ಅವಲಿತನ ತುಕ. ಗೊತ್ತು ಬರ್ಪನ ಇಜ್ಜಾಂದು. ಅದೇ ಮುಟ್ಟ ಮಾತಿರ್ಲ ಖುಷಿ ಪ್ಲೇ ತೆಲ್ಪೊಂದು ಪ್ಲೇ ತೆಲ್ಪ ಒಂದು ಪ್ಲೇ ಮಾತಿರ್ಲ. ಡೈಲಾಗ್ ಡೈಲಾಗ್. ಬಕ್ಕದ ದೇವನ್ ಪಿನ್ಯಾನು ಖುಷಿ ಪುಲೆ ಆತಿ. ಬರ್ಸೋಗ್ ಪೋಡಿ ಮಲ್ತಿನ್ಲೆ. ಬರ್ಸೋಗು ಬೆಚ್ಚ ಬೆಚ್ಚದಲ್ಲ ಪೋಡಿ ಮಲ್ತಿನ್ಲೆ ಪನಂದು ನಮ್ಮ ಈ ಲೈವ್ ಏನು ಮಲ್ತೊಂದುಲ್ಲೆ. Bye bye guys, stay safe, bye bye. Bye bye. ಯಾ ಪೊಕ್ಕಡೆ ಬಿಟ್ಟಿನಿ ಮಾರೆ ಅಲ್ಲ.